की श्री सोमनाथ गणपति गोविंद गोविंद। ಸಮಾಜ ಸಂಘಟನೆ ಒಂದು ಗುರುಗಳ ಭಜನರ ಸ್ಥಾಪನೆ ತಪ್ಪಾಗಿ ಸರ್ವ ಹಿರಿಯ ಸದಸ್ಯರಿಂದ ಈ ಸಂದರ್ಭ ಸ್ಮರಣೆ ಮಾಡುವ ಹಿರಿಯ ಸದಸ್ಯರು ಮಂದಿನ ಪರಿಶ್ರಮದ ಪರವಾದ ಈ ಬೃಹತ್ತಾಕಾರವಾಗಿ ನೆಚ್ಚಿನ ಈ ಸಂಸ್ಥೆ ಒಂದು ಸ್ಥಾಪನೆ ನಮ್ಮ ಮಾತರಿಗಳ ಈ ಸಂದರ್ಭಗಳು ಮನಮಂತೊಂದು ಮುದ್ದೇವರು ಪ್ರಾರ್ಥನೆ ಮಾಡಿಕೊಂಡ ನಮ್ಮ ಸಮಾಜ ಸಂಘಟನೆ ಬಲವಾದವರನ್ನ ಪ್ರತಿಯೊಂದು ಜನಗಳ ಮನಸ್ಸಿಲ್ಲ ನಮ್ಮ ಒಂದು ಭಾವನೆ ಪ್ರತಿಯೊಂದು ಮೂಡೋದು ರಾಜಕೀಯ ಜೀವನವಾಡು ಸಾಮಾಜಿಕ ಜೀವನವಾಡು ಧಾರ್ಮಿಕ ಕಾರ್ಯಕ್ರಮಗಳು ನಮ್ಮ ಅಖಂಡ ಭಾರತಗಳು ಹಿಂದೂ ಸಮಾಜಗಳು ಇಲ್ಲವ ಸಮಾಜದಲ್ಲಿ ಒಂದು ಬರೀರೆ ನಮಗೆ ಸಂತೋಷ ಆಗೋದು ಹೂವೇ ಸಂದರ್ಭಗಳ ನಮ್ಮ ಸಮಾಜ ನಾವು ಹುಡುಕಲು ಸಾಧ್ಯತೆ ಪ್ರತಿಯೊರಿಗೆಲ್ಲ ನಮ್ಮ ವರ್ಗದ ಭಾವನೆ ಒಂದು ಹೆಚ್ಚಿನ ಭಾವನೆ ಗುರುದೇವರ ಮಾತೆರೆಗಳ ಅನುಗ್ರಹಿಸಣೆ ಹೂವೇ ಸಂದರ್ಭಗಳ ನಮ್ಮ ಸಮಾಜ ಹುಡುಗರಂತೆ ಪ್ರತಿ ಸಂದರ್ಭಗಳ ನಮ್ಮ ವರ್ಗದ ಭಾವನೆ ಒಂದು ಪ್ರತಿಯೊಂದು ಎಡ್ಡೆ ಮನಸ್ಸು ಭಾವನೆಗಳು ಗುರುದೇವರ ಮಾತೆರೆಗಳ ಎಡ್ಡೆ ಬುದ್ಧಿಯನ್ನು ಅನ್ವಯಿಸುವುದು ಸಕಲ ಐದ ಬಂಧವೆಲ್ಲ ಸಕಲ ಇಷ್ಟಾರ್ಥ ಕೈಗೊಳ್ಳಲು ಸುಖ ಶಾಂತಿ ಸಂಬಂಧ ಅನ್ವಯಿಸುವುದು ನನ್ನ ತುಂಬ ತಿರುಳು ನಮ್ಮ ಮಹಾಮಲ್ಲ ಯೋಜನೆ ಉಂಟು ದಾನ ಕೆಲಸ ಪ್ರಾರಂಭ ದೀಪಕ್ಕೆ ಉದ್ದೇಶಕ್ಕೂ ಮಾದರಿ ಸೇರಿಕೊಂಡ ನಮ್ಮ ಜಾಗೃತಿ ಸಾಲನೆ ಸಂಪೂರ್ಣ ಸಂದಾಯ ಆತಿಗೆ ಅವು ಸಾಲ ಸಂದಾಯ ಇನ್ಬೇಕ ಸಮಾಜದ ಸಮಸ್ತ ಬಂಧುಗಳ ಸಹಕಾರವಾರಿಯಿಂದ ಆ ರೀತಿಯಲ್ಲಿ ನಮ್ಮ ಬಿಲ್ಲ ಭವನ ನಿರ್ಮಾಣ ಬಂದರೆ ಈ ಗುರು ಸಾನ್ನಿಧ್ಯ ನಮ್ಮ ಪಡೆಯಲು ಅಧ್ಯಕ್ಷರು ಪ್ರತಿಯೊಂದು ಬಂಧುಲ್ಲ ನಮ್ಮ ಸರ್ವ ಕಾರ್ಯಗಳ ಬಗ್ಗೆ ಭಾಗವಹಿಸುವುದು ಹನುಮನ ಧನಾದಿ ಕುರಿತು ಸರ್ವ ಕಾರ್ಯಗಳ ಯಶಸ್ವಿ ರೀತಿ ಮತ್ತು ಕೊಟ್ಟಂತಿನ ಏನನ್ನು ಗುರುವರಿಯರಾಗಿ ಅನ್ವಯಿಸಲು ಈ ಶುಭ ಸಂದರ್ಭಗಳು ನಮ್ಮ ಗುರುವರಿಯ ಪ್ರಾರ್ಥನೆ ಸಗವೆಲ್ಲ ಸಕಲ ಪ್ರಾರ್ಥನೆ ಸುಖ ಶಾಂತಿ ಓಂ ಶ್ರೀ ಗುರುಭ್ಯೋ ನಮೋ ಓಂ ಸರ್ವೇಶಾಯ ಸರ್ವಯುಕ್ತಾಯ ಪ್ರಕೋಪಾಯ ನಮೋ ಜಡಬೋಧಾಯ ನಮೋ ಸರ್ವಯುಕ್ತಾಯ ಓಂ ತ್ರಿಕಾಲಜ್ಞಾಯ ನಮಃ ನಾನಾವಿಧಾನಿ ಮಂತ್ರಾಣಿ ಫಲಪುಷ್ಪಂ ಸಮರ್ಪಯಾಮಿ.
ಕೋಟೆಕಾರ ಪಟ್ಟಣ ಪಂಚಾಯತ್ ಅಂಚನೆ ನನೋರಿ ಮಲ್ಲವಿನ್ಯಾದ ಶ್ರೀ ಭಾಸ್ಕರ್ ತೊಕ್ಕೋಟು ಅಂತಾರಾಷ್ಟ್ರೀಯ ದೇಹದಾಡ್ಯಪಟು ಏಕಲವ್ಯ ಪ್ರಶಸ್ತಿ ಪುರಸ್ಕೃತರು ಅಂಚನೆ ಮಲ್ಲವಿನ್ಯರಾದ ಶ್ರೀ ಮಹೇಶ್ ಪ್ರಸಾದ್ ಸದಸ್ಯರ ಅಭಿವೃದ್ಧಿ ಸಮಿತಿ ಸೂರ್ಯನಾರಾಯಣ ದೇವಸ್ಥಾನ ಮರೋಳಿ ಅವೇಲಕನೆ ಕುಡೂರಿ ಮಲ್ಲಬಿನ್ನೆ ಶ್ರೀ ಮನೋಹರ ವಕೀಲರು ತೊಕ್ಕೋಟು ಅಂಚನೆ ಮಲ್ಲಬಿನ್ನೆರು ಶ್ರೀ ಬಿ ಹರಿಪ್ರಸಾದ್ ಗುರುಕಾರರು ಬಿಲ್ಲವ ಸಂಘ ರಿಜಿಸ್ಟರ್ಡ್ ಉರ್ವ ಅಶೋಕ್ ನಗರ ಅಂಚನೆ ಕುಡೂರಿ ಮಲ್ಲಬಿನ್ನೆ ಶ್ರೀ ಲೋಕೇಶ್ವರ್ನ ಉದ್ಯಮಿಲು ಕುಡ್ಲ ಅಂಚನೆ ಮಲ್ಲಬಿನ್ನೆರಾದ ಶ್ರೀ ಗಣೇಶ್ ಕೊಲ್ಯ ಉದ್ಯಮಿಲು ಕೊಲ್ಯ ಮುಕುಲ್ ಮಾತೇರ್ಲ ನಮ್ಮೊಟ್ಟಿಗೂ ಈ ಮಿತ್ತ ಚಾವಡಿ ನಿಂತದು ಇತ್ತೆ ಸಭೆಲೇಸ್ ನಡಪೆರೊಂಡು ಬೈದಿಂಚಿ ಮಾತ ನಮ್ಮ ಸಮಾಜ ಬಾಂಧವ್ಯರೇನು ಈ ಪೊರ್ತುಡು ನಮ್ಮ ಮೋಕೆಡು ಈ ಒಂಜಿ ಚಾವಡಿದ ಎದುರುಗೂ ಎದುಕೊನೊಂದುಲ್ಲ ಬಂದುಲೆ ಬಿಲ್ಲವ ಸಮಾಜ ಇಂದು ಕರಿನ 47 ವರ್ಷ ಈ ಸಮಾಜಡ್ ಈ ಒಂಜಿ ಭಾಗಡ್ ಕೋಟೆಕಾರ ಕಿನ್ಯ ತಲಪಾಡಿ ಪೆರ್ಮನ್ನೂರು ಮುನ್ನೂರು ಉಳ್ಳಾಲ ಸೋಮೇಶ್ವರ ಈ ವ್ಯಾಪ್ತಿಡ್ ಸಮಾಜದ ಚಾಕಿರಿ ಮಲ್ತೊಂದು ಬೈತನ ಚಿಂತನ ಈ 7 ಗ್ರಾಮಗೂ ಮಲ್ಲ ದೇಕಿಡ್ ಈ ಒಂಜಿ ರಾಜಮಾರ್ಗದ ಬರಿಟ್ ತೋಜುನಂತಿಂತನ ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ನೆತ ಆಶ್ರಯಡೆ ಬಿಲ್ಲವ ಸೇವಾ ಸಮಾಜ ಕೊಲ್ಯ ನೆತ 47ನೇ ವಾರ್ಷಿಕ ಉಚ್ಚಯದ ಈ ಸಭೆಲೇಸಿಗೆ ಬೈದನ ಚಿಂತನ ನಮ್ಮ ಇನಿತ ಮಲ್ಲ ಬಿನ್ನೆರಾಯನ ಚಿಂತನ ಉದಿಪನದ ಬಿನ್ನೆರು ಶ್ರೀ ದಿನೇಶ್ ಅವರ ಟ್ರಸ್ಟಿಲು ಶ್ರೀ ಉಮಾಮಹೇಶ್ವರಿ ದೇವಸ್ಥಾನ ಕಾಪಿಕಾಡ್ ಅಂಚನೆ ಗುರುಕಾರ್ಮನ್ ವಹಿಸೋನ ಚಿಂತನ ಶ್ರೀ ಪ್ರಮೋದ್ ಕುಮಾರ್ ಮಾಜಿ ಅಧ್ಯಕ್ಷರು APMC ಕುಡ್ಲ ಅಂಚನೆ ನಮ್ಮೊಟ್ಟಿಗೆ ಬಿನ್ನೆರಾದ ಬೈದನ ಚಿಂತನ ಶ್ರೀ ಕೇಶವ ಪೂಜಾರಿ ಉಪನ್ಯಾಸಕರು ಸರ್ಕಾರಿ ಪದವಿ ಪೂರ್ವ ಕಾಲೇಜು ಪದವಿ ಶಕ್ತಿನಗರ ಶ್ರೀ ಪ್ರವೀಣ್ ಐ ಬಗಂಬಿಲ ಒತ್ತು ಗುರುಕಾರರು ಕೋಟೆಕಾರ ಪಟ್ಟಣ ಪಂಚಾಯತ್ ಅಂಚನೆ ಏಕಲವ್ಯ ಪ್ರಶಸ್ತಿ ಪುರಸ್ಕೃತರೆ ಅಂತಾರಾಷ್ಟ್ರೀಯ ದೇಹದಾಡ್ಯಪಟು ಶ್ರೀ ಭಾಸ್ಕರ್ ತೊಕ್ಕೋಟು ಅಂಚನೆ ಶ್ರೀ ಮಹೇಶ್ ಪ್ರಸಾದ್ ಸದಸ್ಯರು ಅಭಿವೃದ್ಧಿ ಸಮಿತಿ ಸೂರ್ಯನಾರಾಯಣ ದೇವಸ್ಥಾನ ಮರೋಳಿ ಅಂಚನೆ ಶ್ರೀ ಮನೋಹರ್ ವಕೀಲರು ತೊಕ್ಕೋಟು ಅಂಚನೆ ಬಿನ್ನೆರಾದ ಶ್ರೀ ಬಿ ಹರಿಪ್ರಸಾದ್ ಗುರುಕಾರರು ಬಿಲ್ಲವ ಸಂಘ ರಿಜಿಸ್ಟರ್ಡ್ ಉರ್ವ ಅಶೋಕ್ ನಗರ ಅಂಚನೆ ಶ್ರೀ ಲೋಕೇಶ್ವರ್ನ ಉದ್ಯಮಿ ಕುಡ್ಲ ಅಂಚನೆ ಶ್ರೀಯುತ ಗಣೇಶ್ ಕೊಲ್ಯ ಉದ್ಯಮಿಲು ಕುಡ್ಲ ಈ ಮಾತ ಬಿನ್ನೆರೆಲ್ಲ ನಮ್ಮ ಟ್ರಸ್ಟ್ದ ಗುರುಕಾರ್ಲ ಅಂಚಿನ ಶ್ರೀ ವೇಣುಗೋಪಾಲ್ ಕೊಲ್ಯ ಅಂಚನೆ ಸಂಘದ ಗುರುಕಾರ್ಲ ಅಂಚಿನ ಶ್ರೀ ಹರೀಶ್ ಮುಂಡೋಳಿ ಅಂಚನೆ ಶ್ರೀ ನಾರಾಯಣ ಗುರು ಮಹಿಳಾ ಮಂಡಳದ ಗುರುಕಾರರು ಶ್ರೀಮತಿ ರೇವತಿ ವಿಶ್ವನಾಥ್ ಅಂಚನೆ ಯು ವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕದ ಗುರುಕಾರಲ ಅಂಚಿನ ಶ್ರೀಮತಿ ಸುಧಾ ಸುರೇಶ್ ಮುಕುಲ್ ಮಾತ ಈ ಮಲ್ಲ ಬಿನ್ನೆರೇನು ಮಿತ್ತ ಚಾವಾಟಿಗೆ ಈ ಪೊರ್ತುಡು ಎದುಕೊನೊಂದು ಅಕ್ಲೇನು ಮಿತ್ತ ಚಾ ಮಲ್ಪೊಡು ಪಂಡದು ಭಿನ್ನಯ ಮಲ್ತೊಂದಿಲ್ಲ ಮುಕ್ಲ ಸದಸ್ಯ ನೀಡಿದ ದೇವರನ ಸುಗಿಪುದೊಟ್ಟಿಗೆ ಈ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊರಡು ಬಂದ ಅಕಲ್ಡ ಭಿನ್ನಯ ಮಂತೊಂದಿಲ್ಲ ವಂದನಾ ವಿಘ್ನ ವಿನಾಶ ಸಿಂಧೂರವದನ ವಿನಾಯಕ ಪ್ರಥಮ ವಂದನಾ ವಿಘ್ನ ವಿನಾಶ ಸಿಂಧೂರವದನ ವಿನಾಯಕ ಓಂಕಾರ ರೂಪ ಸಿದ್ಧಿ ವಿನಾಯಕ ಚಾಮರ ಕರ್ಣ ಲಂಬೋದರ ಚರಣ ಸಿಂಧೂರವದನ ವಿನಾಯಕ ಪಾಪ ವಿದೂರ ಪಾವನ ಚರಣ ಸಿಂಧೂರವದನ ವಿನಾಯಕ ಪ್ರಥಮ ವಂದನಾ ವಿಘ್ನ ವಿನಾಶ ಸಿಂಧೂರವದನ ವಿನಾಯಕ ಪರಬ್ರಹ್ಮ ರೂಪ ಬುದ್ಧಿಬದಾಯಕ ಭಕ್ತಜನ ಗಣನಾಯಕ ಪರಬ್ರಹ್ಮ ರೂಪ ಬುದ್ಧಿಬದಾಯಕ ಭಕ್ತಜನ ಗಣನಾಯಕ ನಾಗಾಭರಣ ಮೂಷಿಕ ವಾಹನ ಸಿಂಧೂರವದನ ವಿನಾಯಕ
ಪ್ರಥಮ ವಂದನ ವಿಘ್ನ ವಿನಾಶ ಸಿಂಧೂರ ವದನ ವಿನಾಯಕ ಪ್ರಥಮ ವಂದನ ವಿಘ್ನ ವಿನಾಶ ಸಿಂಧೂರ ವದನ ವಿನಾಯಕ ಸಿಂಧೂರ ವದನ ವಿನಾಯಕ ಸಿಂಧೂರ ವದನ ವಿನಾಯಕ ಸೋಲ್ಮೇಲು ದುಂಬಗ್ ಮಿತ್ತ ಚಾವಡ್ಡು ಓಲಗಾದುಪ್ಪುನ ಮಲ್ಲ ಬಿನ್ನೆರೆನು ಅಂಚನೆ ಸಬೆಟ್ಟು ಓಲಗಾದುಪ್ಪುನ ಬಂದುಲೇನು ಅರ್ತಿ ಪಿರ್ತಿಡು ಎದುಕೊನೆರೆ ಬರಂದುಲ್ಲೇರು ನಮ್ಮ ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ಡ್ ಕೊಲ್ಯ ನೇತ ಗುರುಕಾರ್ಲಾಯನ ಶ್ರೀಯುತ ಹರೀಶ್ ಮುಂಡೋಳಿ. ಮಹಾಗಣಪತಿ ದೇವಿಯರನ್ನು ಪ್ರಾರ್ಥನೆ ಮಂತು ಗ್ರಾಮದ ಒಡೆ ಸೋಮನಾಥ ದೇವಿಯರನ್ನು ಪ್ರಾರ್ಥನೆ ಮಲ್ತದು ಅಂಚನೆ ಅಪ್ಪೆ ಮಲಯಾಳಿ ಚಾಮುಂಡಿನ ಅಡ್ಡ ಬರೊಂದು ಸ್ಥಳ ಸಾನ್ಯ ದೇವರ ನೆಲೆಯನ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳನ್ನು ಪ್ರಾರ್ಥನೆ ಮಲ್ತಂದು ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ ಕೊಲ್ಯ ಸೋಮೇಶ್ವರ ನೇತ 47ನೇ ವರ್ಷದ ವಾರ್ಷಿಕೋತ್ಸವ ಸಮಾರಂಭದ ಸಭೆಯಲ್ಲಿಸಿದ ಚಾವಡ್ಡಿನುಳ್ಳ ಬಂದುಲೆ ಗುರಿ ತೋಜ್ಪಾಯಿನ ಗುರುವಾದ ಜಗತ್ತಿಗೆ ಶಿಕ್ಷಣ ಬಕ್ಕ ಸಂಘಟನೆದ ಅರಿವನ್ನು ಮೂಡಿಸಂಚಿನ ಶ್ರೇಷ್ಠ ಚಿಂತಕೆ ದಾರ್ಶನಿಕೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್. ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲನ ತತ್ವನು ದುಂಬುದಿ ಒಂದು ಸಮಾಜಡು ಶಿಕ್ಷಣ ಸಂಘಟನೆ ಸಮಾಜ ಸೇವೆ ಪನ್ಪುನ ಮೂಜಿ ಮುಖ್ಯ ಉದ್ದೇಶನದಿ ಒಂದು ಬಿಲ್ಲವ ಸೇವಾ ಸಮಾಜ ಕೊಲ್ಯ ಒಂದು ಸ್ಥಾಪನೆ ಅದು ನಿರಂತರ 47 ವರ್ಷದಿಂದ ಸಾಮಾಜಿಕವಾದ ಶೈಕ್ಷಣಿಕವಾದ ಧಾರ್ಮಿಕವಾದ ಒಂಜಾತ್ ಸಮಾಜಮುಖಿ ಕೆಲಸವನ್ನು ಮಲ್ಪೆರೆ ಎಂಗ್ಲಿಗೆ ಸಾಧ್ಯ ಆಯ್ತು. ನಿರಂತರ 45 ವರ್ಷ ಕರೆದು ಇನಿ ಸಂಘಗೂ 47ನೇ ಪುಟ್ಟು ಬರ್ಬದ ಈ ಒಂಜಿ ಶುಭ ಸಂದರ್ಭಡು ಕೋಡೆ ಕಾಣಿದಾನಿ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲನ ಭಜನಾ ಸಂಕೀರ್ಣದ ರಂಚನೆ ಕಾಣಿಡ್ದು ಬಯ್ಯಮುಟ್ಟ ಈ ಒಂಜಿ ಕಾರ್ಯಕ್ರಮ ಯಶಸ್ವಿಯಾದ ನಡತನು ಇನಿ 47ನೇ ಪುಟ್ಟು ಬರ್ಬದ ಈ ಒಂಜಿ ಸಭೆಯಲ್ಲಿ ಎಸದ ನಮ್ಮ ವೇದಿಕೆಯಲ್ಲಿ ಬಂದರು. ಇನ್ನಿತ ಕಾರ್ಯಕ್ರಮನು ಉದ್ದೀಪನ ಮಲ್ಪೆರೆ ನಮ್ಮೊಟ್ಟಿಗೆಲ್ಲರು ಶ್ರೀ ದಿನೇಶ್ ಅತ್ತವರ್ ಟ್ರಸ್ಟಿ ಉಮಾಮಹೇಶ್ವರಿ ದೇವಸ್ಥಾನ ಕಾಪಿಗಾಡ್ ಅಂಚನೆ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆದ ಗೌರವ ಸಲಹೆಗಾರರು ಅಖಿಲ ಭಾರತ ಬಿಲ್ಲವರವಿನಿಂದ ಪದಾಧಿಕಾರಿಯಾದ ಯಶಸ್ವಿ ಉದ್ಯಮಿಯಾದ ಸಾಮಾಜಿಕವಾದ ಶೈಕ್ಷಣಿಕವಾದ ಧಾರ್ಮಿಕವಾದ ಒಂಜಾತ್ ಕೆಲಸವನ್ನು ಮಲ್ತದ್ದು ಈ ಭಾಗದ ಒಂಜಿ ಸಮಾಜ ಸೇವೆಗೆ ಪನ್ಪುನ ಒಂಜಿ ಪುದಾರ್ಕದ ಪಾತೆಂದದಂಚನಂಚನ ಶ್ರೀ ದಿನೇಶ್ ಅತ್ತವರ್ ನಮ್ಮ ಒಂಜಿ ಸಭೆಯಲ್ಲಿಸಿದ ಈ ಒಂಜಿ ಕಾರ್ಯಕ್ರಮವನ್ನು ಉದುಪನ ಬೈದಿರ್ ಅರಿಣ ಬಿಲ್ಲವ ಸೇವಾ ಸಮಾಜ ಅಂಚನೆ ಬಿಲ್ಲವ ಸೇವಾ ಟ್ರಸ್ಟ್ ಅಂಚನೆ ನಾರಾಯಣಗುರು ಮಹಿಳಾ ಮಂಡಲ ಅಂಚನೆ ಯುವಾಯಿಂದ ಪರವಾದ ಮೋಕೆಡಿ ಅನೇದಿಕೋನು ಉಪಾಧ್ಯಕ್ಷರಾಯನ ಚಿಂತನ ಶ್ರೀ ಸೇಸಪ್ಪ ಬೈದೆಮನೆ ಮೇರು ಪುಗ್ಯಲ್ಗೊಂಜಿ ಶಾಲ್ ಅಂಚನೆ ಪುರ್ಪನ್ ಕೊರ್ದು ಮೋಕೆಡು ಎದುಕೊನೋಡು ಪನ್ನದ ಭಿನ್ನಾಯ ಮಲ್ತೊಂದುಲ್ಲ. ಇನ್ನಿತ ಈ ಒಂಜಿ ಸಮಾರಂಭದ ಗುರುಕಾರ್ಯನ್ನು ವಹಿಸರೆ ವೇದಿಕೆಯ ಆಸೀನರತಿರು ಎಂಗ್ಲರಾಂಚಿನ ಶ್ರೀ ಪ್ರಮೋದ್ ಕುಮಾರ್ ಮಾಜಿ ಗುರುಕಾರರೇ APMC ಮಂಗಳೂರು ಒಂಜಾತ್ ಸಾಮಾಜಿಕವಾದ ಶೈಕ್ಷಣಿಕವಾದ ಧಾರ್ಮಿಕವಾದ ಕೆಲಸವಂತ ನಂಚಿನ ಪ್ರಮೋದ್ ಕುಮಾರ್ ನಮ್ಮ ಈ ಒಂಜಿ ಸಂದರ್ಭಡು ಈ ಒಂಜಿ ಕಾರ್ಯಕ್ರಮದ ಗುರುಕಾರನ್ನು ವಹಿಸೋಡು ಬಂದಾಡ ವಿನಂತಿ ಮಲ್ತೊಟ್ಟಿಗೆ ಅರಿನ ಈ ಸಮಾರಂಭಗೂ ಆತ್ಮೀಯವಾದ ಸ್ವಾಗತ. ಶ್ರೀಯುತ ಪ್ರಮೋದ್ ಕುಮಾರ್ ಮೇರೇನು ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ದ ಪಣವದ ಗುರುಕಾರ್ಲು ಶ್ರೀ ಸೀತಾರಾಮ್ ಕರ್ಕೇರ ಮೇರು ಪುಗ್ಯಲ್ಗೊಂಜಿ ಶಾಲು ಅಂಚನೆ ಪುರ್ಪಾನ್ ಕೊರ್ದು ಮೋಕೆಡು ಎದ್ಕೊನೋಡು ಪಣದ ಭಿನ್ನಾಯ ಮಲ್ತೊಂದಿಲ್ಲ. ಈ ಒಂಜಿ ಸಂದರ್ಭಡು ಎಂಗ್ಲಣ ಈ ಒಂಜಿ ಕಾರ್ಯಕ್ರಮಡು ಮುಖ್ಯ ಭಿನ್ನರಾದ ಎಂಗ್ಲಣ ಆತ್ಮೀಯರು ಕೋಕರ್ಣಾಥ ಕ್ಷೇತ್ರದ ಕೋಶಾಧಿಕಾರಿಯಾದ ಗುರು ಬೆಳದಿಂಗಳು ಪಂಪಿನೊಂಜಿ ಸಮಾಜ ಸಂಘಟನೆದ ಗುರಿಕಾರಾದ ಕಾಂಗ್ರೆಸ್ ಪಕ್ಷದ ನಾಯಕರಾದ ಹಲವಾರು
ಧಾರ್ಮಿಕವಾದ ಶೈಕ್ಷಣಿಕವಾದ ಒಂಜಾತ್ ಕೆಲಸನು ನಿರಂತರ ಈ ಸಮಾಜದ ಒಟ್ಟಿಗೆ ಸಮಾಜದಕ್ಕೆ ಕೊಡು ಪನ್ಪಿನ ಮಲ್ಲ ಉದ್ದೇಶದ ನಿರಂತರವಾದ ಕೆಲಸ ಮಂತದ್ದು ಪುನಂಚಿನ ನಮ್ಮ ಆತ್ಮೀಯರು ಬಹುಶಃ ಕೊಲ್ಯ ಬಿಲ್ಲವ ಸಮಾಜದ ಒಟ್ಟಿಗೆ ಆತ್ಮೀಯವಾದ ಸಂಬಂಧ ಇರ್ತದೆ. ಪ್ರತಿಯೊಂದು ಕಾರ್ಯಗಳ ಸಲಹೆ ಸಹಕಾರ ಎಂಗಳೊಟ್ಟಿಗೆ ಸ್ಫೂರ್ತಿಯಾದ ಪುನಂಚಿನ ಯುವ ನಾಯಕರು ಪದ್ಮರಾಜ್ ಆರ್ ಪೂಜಾರಿ ಎಂಕ್ಲನ ನಡುಟುಳ್ಳರು ಅವರಿಗೆ ಆತ್ಮೀಯವಾದ ಸ್ವಾಗತ ಮಾಡ್ತಾರೆ. ಶ್ರೀಯುತ ಆರ್ ಪದ್ಮರಾಜ್ ಮೇರೇನು ನಮ್ಮ ಸಭಾಗೃಹದ ನಿರ್ವಹಣೆ ರಾಯನ ಚಿಂತನ ಶ್ರೀ ರಾಮ ಪರಿಯತ್ತೂರು ಮೇರೆ ಪುಗೆಲ್ಗೊಂಜಿ ಶಾಲ್ ಅಂಚನೆ ಪುರ್ಪನ್ ಕೊಡ್ತು ಮೋಕೆಡು ಎದ್ಕೊಂಡು ಪಣದ ಭಿನ್ನಾಯ ಮಲ್ತೊಂದಿಲ್ಲ. ಈ ಸಮಾರಂಭದ ನನೋರಿ ಮುಖ್ಯ ಭಿನ್ನರಾದ ಎಂಗಳೊಟ್ಟಿಗೆ ಪಾಲ್ಗೊಂಡಿಲ್ಲರು ಶ್ರೀ ಕೇಶವ ಪೂಜಾರಿ ವೃತ್ತಿಡು ಉಪನ್ಯಾಸಕರಾದ ಸರ್ಕಾರಿ ಪದವಿ ಪೂರ್ವ ಕಾಲೇಜು ಶಕ್ತಿನಗರ ಮಂಗಳೂರು ದೆತ ಉಪನ್ಯಾಸಕರಾದ ಈ ಸಮಾಜಗೂ ಒಂಜಿ ಯುವ ಶಕ್ತಿನ ಕೊರಡು ಆ ನೆಲೆಟ್ಟು ವಿದ್ಯಾರ್ಥಿಗಳಿಗೆ ಈ ಸಮಾಜದ ವಾರಿತಿಡು ನಡಪಾಡು ಪನ್ಪುನಂಜಿ ಮಲ್ಲ ಉದ್ದೇಶದಿಂದ ಉಪನ್ಯಾಸ ವೃತ್ತಿನ ಮನ್ಪುನ ಶೀತ ಕೇಶವ ಪೂಜಾರಿ ಎಂಕ್ಲಟ್ಟುಗಲ್ಲರು ಅರಣ್ಯ ಈ ಸಂದರ್ಭ ಆತ್ಮೀಯವಾದ ಸ್ವಾಗತ ಮನ್ ಶ್ರೀಯುತ ಶ್ರೀ ಕೇಶವ ಪೂಜಾರಿ ಮೇರಿನ ಬ್ರಹ್ಮಶ್ರೀ ನಾರಾಯಣ ಗುರು ಧ್ಯಾನ ಮಂದಿರದ ಪೂಜಾ ಸಂಚಾಲಕರಾಯನ ಚಿಂತನ ಶ್ರೀಯುತ ಶಶಿಕಾಂತ್ ಪರಿಯತ್ತೂರು ಇರು ಬಿನ್ನೆರೆಗೆ ಪುಗೆಲ್ಗೊಂಜಿ ಶಾಲ್ ಅಂಚನೆ ಕೈಕೊಂಜಿ ಪುರ್ಪನ ಕೊರ್ದು ಆತ್ಮೀಯವಾದ ಎದುಕೊಂಡು ಬಣ್ಣದ ಭಿನ್ನಾಯ ಮಲ್ತೊಂದಿಲ್ಲ. ಎಂಕ್ಲನ ಈ ಒಂಜಿ ಕಾರ್ಯಕ್ರಮಡು ನನ್ನವರಿಯ ಮುಖ್ಯ ಭಿನ್ನೇರು ಪ್ರವೀಣ್ ಐ ಬಗಂಬಿಲ ಒತ್ತುಗೊರಿಕಾರರು ಕೋಟೆಕಾರ್ ಪಟ್ಟಣ ಪಂಚಾಯತ್ ಅಂಚನೆ BJPದ ನಾಯಕರಾದ ಹಲವಾರು ಸಂಘ ಸಂಸ್ಥೆಡು ಹಿರಿಯನ ಬೆನ್ನಿವಿನೊಂದು ಹಲವಾರು ಸಾಮಾಜಿಕವಾದ ಶೈಕ್ಷಣಿಕವಾದ ಧಾರ್ಮಿಕವಾದ ಯೋಜಿ ಭಾಗಡು ಹಲವಾರು ಕೆಲಸ ಕಾರ್ಯ ಮಂತ್ಪಂಚಿನ ಆತ್ಮೀಯರು ಆಯ್ನಂಚಿನ ಶ್ರೀ ಪ್ರವೀಣ್ ಐ ಬಂಗಮಿಲ ಆರು ವೇದಿಕೆ ಡುಳ್ಳರ್ ಅರೆಲ್ಲ ಯಾನಿ ಸಂದರ್ಭಡು ಆತ್ಮೀಯವಾದ ಎದುಕೊಂಡು ಶ್ರೀಯುತ ಪ್ರವೀಣ್ ಐ ಬಗಂಬಿಲ ಮೇರೆಗೆ ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ದ ಟ್ರಸ್ಟಿ ಏನ ಚಿಂತನ ಶ್ರೀಯುತ ಮುತ್ತಪ್ಪ ಪೂಜಾರಿ ಮೇರೆ ಬತ್ತದ ಶಾಲು ಅಂಚನೆ ಕೈಕೊಂಜಿ ಪುರ್ಪನ್ ಕೊಡ್ತು ಮೋಕೆಡ್ ಎದ್ಕೊಂಡು ಬಂದ ಭಿನ್ನಾಯ ಮಲ್ತೊಂದಿಲ್ಲ. ಈ ಸಂದರ್ಭಡು ನನ್ನ ಮುಖ್ಯ ಅತಿಥಿ ಶ್ರೀ ಭಾಸ್ಕರ್ ತೊಕ್ಕೋಟ್ KSRTCದ ಅಧಿಕಾರಿಯಾದ ನಿವೃತ್ತಿ ಪಡೆದು ಅಂತಾರಾಷ್ಟ್ರೀಯ ದೇಹದಾರ್ಢ್ಯ ಪಟು ಅಂಚನೆ ಏಕಲವ್ಯ ಪ್ರಶಸ್ತಿ ಪುರಸ್ಕೃತರು. ಬಹುಶಃ ಕ್ರೀಡಾರಂಗಡು ಹಲವಾರು ವರ್ಷ ನಿರಂತರವಾದ ಭಾಗವಹಿಸಿದ ಮುಖಾಂತರ ಹಲವಾರು ಪ್ರಶಸ್ತಿನ ರಾಷ್ಟ್ರೀಯವಾದ ಅಂಚನೆ ಅಂತಾರಾಷ್ಟ್ರೀಯವಾದ ಹಲವಾರು ಪ್ರಶಸ್ತಿನ ಮುಡಿಗೇರಿಸಂಚಿನ ನಮ್ಮಾರ್ಯಾಯನ ಶ್ರೀಯುತ ಭಾಸ್ಕರ್ ತೊಕ್ಕೋಟು ಎಂಗ್ಲ ಈ ವೇದಿಕೆಡು ಅದನ್ನು ಆತ್ಮೀಯವಾದಿಯನ್ನು ಎದುಕೊಂಡು ಶ್ರೀಯುತ ಭಾಸ್ಕರ್ ತೊಟ್ಕೋಟು ಮೇರೆಗೆ ಸಭಾಗೃಹ ಉಸ್ತುವಾರಿ ದಯನ ಚಿಂತನ ಗಂಗಾಧರ ಕುಜುಮಗದ್ದೆ ಇರು ಬತ್ತದ ಪುಗೆಲ್ಗೊಂಜಿ ಶಾಲ್ ಕೈಕೊಂಜಿ ಪುರ್ಪನ್ ಕೊಡ್ತು ಮೋಕೆಡ್ ಎದುಕೊಂಡು ಪಣದ ಭಿನ್ನಾಯ ಮಲ್ತೊಂದಿಲ್ಲ. ಮುಖ್ಯ ಭಿನ್ನರು ಆತ್ಮೀಯರು ಶ್ರೀ ಮಹೇಶ್ ಪ್ರಸಾದ್ ಸಮಾಜಡು ಅಲ್ಪಲ್ಪ ಧಾರ್ಮಿಕವಾದ ಕೆಲಸ ಮಂತದ್ದು ಪುನಃ ಮಹೇಶ್ ಪ್ರಸಾದ್ ಈ ಒಂದು ಭಾಗದ ಒಬ್ಬೇ ದೇವಸ್ಥಾನ ಆದಪ್ಪು ದೈವಸ್ಥಾನ ಆದಪ್ಪು ಅತ್ತಂಡ ಭೂತಸ್ಥಾನ ಆದಪ್ಪು ಒಂಜಿ ಯುವಕರನ್ನ ತಂಡನ್ನು ಕಟ್ಟದು ಮರೋಳಿದ ಭಾಗಡ್ದು ಒಂಜಾತ್ ಈ ಭಾಗದ ಮಾತ ದೇವಸ್ಥಾನಗ ಸ್ವಯಂ ಸೇವಕರಾದ ನಿತ್ಯ ನಿರಂತರವಾದ ಕೆಲಸ ಮಂತದ್ದು ಒಬ್ಬೇ ಒಂಜಿ ದೇವಸ್ಥಾನದ ಅಭಿವೃದ್ಧಿಗೆ ಅದಪ್ಪು ಅತ್ತಂಡ ಒವೇ ಒಂಜಿ ಬ್ರಹ್ಮಕಲಶೋತ್ಸವ ಸಂದರ್ಭಡು ಪ್ರಾಮಾಣಿಕವಾದ ಒವೇ ಒಂಜಿ ಪ್ರತಿಫಲ ಅಪೇಕ್ಷೆ ಮನ್ಪಂದ ನಿರಂತರವಾದ ಕೆಲಸ ಮಂದ ಮಹೇಶ್ ಪ್ರಸಾದ್ ಪ್ರಕಾರನ ತಂಡೋಣು ಆರು ಸದಸ್ಯರು ಅಭಿವೃದ್ಧಿ ಸಮಿತಿ ಸುವರ್ಣ ದೇವಸ್ಥಾನ ಅಂಚನೆ ಅಧ್ಯಕ್ಷರು
ಶ್ರೀ ಚಂಡಿಕಾ ಪರಮೇಶ್ವರಿ ಧೂಮಾವತಿ ದೇವಸ್ಥಾನ ಬೈದ್ಯಗುತ್ತು ಕೋಟೆಗಾರ್ ಅಂಚನೆ ಸಮಾಜದ ಹಲವಾರು ಧಾರ್ಮಿಕ ಸಾಮಾಜಿಕ ಶೈಕ್ಷಣಿಕವಾದ ಕೆಲಸ ಮಂದಿನ ಆತ್ಮೀಯರಾದ ಮಹೇಶ್ ಪ್ರಸಾದುಲೆ ಅರಣ್ಯ ಯಾನಿ ಸಂದರ್ಭಡು ಆತ್ಮೀಯವಾದ ಎದ್ಕೊಂಡು ಶ್ರೀಯುತ ಶ್ರೀ ಮಹೇಶ್ ಪ್ರಸಾದ್ ಮೇರೇನು ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ದ ಟ್ರಸ್ಟಿ ಏನಂಚಿಂತಿನ ಶ್ರೀಯುತ ಪುರುಷೋತ್ತಮ ಅಡ್ಕ ಇರು ಮಿತ್ತ ಚವಾಡಿಗೆ ಬತ್ತದ ಪುಗ್ಗೆಲ್ ಕೊಂಜಿ ಶಾಲ್ ಕೈ ಕೊಂಜಿ ಪುರ್ಪಾನು ಕೊಡ್ದು ಮೋಕೆಡು ಎದ್ಕೋನೋಡು ಪಣ್ಣದು ಭಿನ್ನಾಯ ಮಲ್ತೊಂದಿಲ್ಲ. ಅಂಚನೆ ಇಂಜಿನ ಒಂಜಿ ಸಮಾರಂಭಡು ಮುಖ್ಯ ಭಿನ್ನರಾದ ಶ್ರೀಯುತ ಮನೋಹರ್ ಈ ಬಾಗಡು ತೊಕ್ಕೋಟದ ಸ್ಮಾರ್ಟ್ ಸಿಟಿದ ಅಂಚಿನ ಒಂಜಿ ಏರಿಯಾಡು ವಕೀಲರಾದ ಯುವ ವಕೀಲರಾದ ಅಂಚನೆ 300 ಯುವಕ ಮಂಡಲದ ಟ್ರಸ್ಟಿ ಆದ ಅಧ್ಯಕ್ಷರಾದ ಹಲವಾರು ಸಮಾಜಮುಖಿ ಕೆಲಸವನ್ನು ಮಾಡ್ತದ್ದು ಸ್ವಯಂ ಸಂಘಟನೆದ ಮುಖಾಂತರ ನಿರಂತರವಾದ ಹಲವಾರು ವರ್ಷ ಕೆಲಸ ಮಾಡ್ತಿದ್ದಾರೆ. ಈ ಬಾಗಡುತ್ತೆ ಯುವ ವಕೀಲರಾದ ಜನಕುಲನ ಸೇವೆ ಮಲ್ಪನೊಟ್ಟಿಗೆ ಸಾಮಾಜಿಕವಾದ ಶೈಕ್ಷಣಿಕವಾದ ಒಂಜಾತ್ ಕೆಲಸವನ್ನು ಮಾಡ್ತಂದಿಲ್ಲರು ಶ್ರೀಯುತ ಮನೋಹರ್ ವಕೀಲರು ಮೇರಿನ ಯಾನಿ ಸಂದರ್ಭಡು ಆತ್ಮೀಯವಾದ ಎದ್ಕೊಂಡರು. ಶ್ರೀಯುತ ಮನೋಹರ್ ತುಕ್ಕೋಟು ಮೇರಿನ ನಮ್ಮ ಟ್ರಸ್ಟ್ದ ಟ್ರಸ್ಟಿ ಏನಂಚಿಂತಿನ ತಿಮ್ಮಪ್ಪ ಅಂಚನ್ ಈರು ಮಿತ್ತ ಚಾವಡಿಗೆ ಬತ್ತದ ಪುಗ್ಗೆಲ್ ಕೊಂಜಿ ಶಾಲ್ ಕೈ ಕೊಂಜಿ ಪುರ್ಪನ್ ಕೊಡ್ದು ಮೋಕೆಡು ಎದ್ಕೋನೋಡು ಬಣ್ಣದ ಭಿನ್ನಾಯ ಮಲ್ತೊಂದಿಲ್ಲ. ಅಂಚನೆ ಈ ಒಂಜಿ ಸಮಾರಂಭಡು ಮುಖ್ಯ ಗಣ್ಯರಾದ ಶ್ರೀ ಪ್ರಸಾದ್ ನಗರದ ಬಿಲ್ಲವ ಸಂಘದ ಅಧ್ಯಕ್ಷರು ಬಿಲ್ಲವ ಸಂಘ ಉರ್ವ ಅಶೋಕ್ ನಗರ ನೇತ ಗುರಿಕಾರ್ಯಾದ ಹಲವಾರು ಸಾಮಾಜಿಕವಾದ ಶೈಕ್ಷಣಿಕವಾದ ಧಾರ್ಮಿಕ ಕೆಲಸ ಬಂದಿದ್ದಂಚಿನ ಹರಿಪ್ರಸಾದ್ ನಮ್ಮೊಟ್ಟಿಗೆ ಅರೇನು ಈ ಸಂದರ್ಭಡು ಯಾನು ಆತ್ಮೀಯವಾದ ಎದುಕೊಂದಿಲ್ಲ. ಶ್ರೀಯುತ ಹರಿಪ್ರಸಾದ್ ಬೇರೇನು ನಮ್ಮ ಸಂಘದ ಟ್ರಸ್ಟ್ದ ಒತ್ತುಗುರ್ಕಾರಲು ಶ್ರೀಯುತ ಆನಂದೇಶ್ ಕೊಂಡಣ್ಣ ಇರು ಮಿತ್ತ ಚಾವಡಿಗೆ ಬತ್ತದ ಪುಗ್ಗೆಲ್ ಕೊಂಜಿ ಶಾಲ್ ಕೈ ಕೊಂಜಿ ಪುರ್ಪನ್ನು ಕೊಡ್ದು ಮೋಕೆಡು ಎದ್ಕೋನೋಡು ಬಣ್ಣದ ಭಿನ್ನಾಯ ಮಲ್ತೊಂದಿಲ್ಲ. ಇಂಥ ಈ ಒಂದು ಸಮಾರಂಭಗಳು ನನೋರಿಯ ಮುಖ್ಯ ಭಿನ್ನರಾದ ಲೋಕೇಶ್ ಸುವರ್ಣ ಮೇರ್ಲ ನಮ್ಮೊಟ್ಟು ಇಲ್ಲರು ಯಶಸ್ವಿ ಉದ್ಯಮಿಯಾದ ಒಂಜಾತ್ ಸಮಾಜದ ಚಿಂತನೆ ಮುಪ್ಪಿನ ವ್ಯಕ್ತಿ ಸಮಾಜಮುಖಿಯಾಗಿ ನನ್ನ ಕೆಲಸ ಮನಪಿನ ಶ್ರೀಯುತ ಲೋಕೇಶ್ ಸುವರ್ಣ ಮೇರಣಿ ಅನಿ ಸಂದರ್ಭಡು ಆತ್ಮೀಯವಾದ ಎದ್ಕೊಂಡಿಲ್ಲ. ಶ್ರೀಯುತ ಲೋಕೇಶ್ ಸುವರ್ಣ ಮೇರೇನು ಬಿಲ್ಲವ ಸೇವಾ ಸಮಾಜ ಕೊಲ್ಯ ನೇತ ಪಣವದ ಗುರುಕಾರ್ಲಾಯನ ಚಿಂತನ ಶಿವ್ ಜೀವನ್ ಕಾಸಿಂಬೆಟ್ಟು ಇರು ಪುಗೆಲ್ ಗೊಂಜಿ ಶಾಲ್ ಕೈ ಕೊಂಜಿ ಪುರ್ಪನ್ನು ಕೊಡ್ದು ಈ ಪೊರ್ತುಡು ಅರಿನ ಮೋಕೆಡು ಎದ್ಕೋನೋಡು ಬಣ್ಣದ ಭಿನ್ನಾಯ ಮಲ್ತೊಂದಿಲ್ಲ. ಅಂಜನೆ ಈ ಒಂದು ಸಮಾರಂಭದ ನನೋರಿಯ ಮುಖ್ಯ ಭಿನ್ನರು ಶ್ರೀ ಗಣೇಶ್ ಕೊಲ್ಯ ಬಹುಶಃ ಈ ಭಾಗದ ಮಾತ್ರೆಗಳ ಗಣೇಶನನ್ನ ಗುರ್ತವು ದಾಯಪಂಡ ಯಶಸ್ವಿ ಉದ್ಯಮಿಯಾದ ಚಲನಚಿತ್ರ ನಿರ್ಮಾಪಕರಾದ ಶಾರದಾ ಸಮಿತಿ ನೇತ ಒಂಜಿ ಅಧ್ಯಕ್ಷರಾದ ಹಲವಾರು ಸಮಾಜಮುಖಿ ಅಂಚನೆ ಸಮಾಜದ ಸಂಘಟನೆ ಮುಖಾಂತರ ಈ ಭಾಗಡು ಕೆಲಸ ಮಂದಿತ್ತಿನಾರು ಬಹುಶಃ ಬ್ರಹ್ಮಶ್ರೀ ಬಿಲ್ಲ ವೇದಿಕೆದ ಗೌರವ ಸಲಹೆಗಾರಾದ ಮೇರ್ನ ಅಮ್ಮೇರು ಮೋಣಪ್ಪ ಪೂಜಾರಿ ಎಂಗ್ಲನ ಈ ಒಂದು ಸಂಘದ ಅಧ್ಯಕ್ಷರಾದ ನಿರಂತರವಾದ ಈ ಒಂಜಿ ಸಂಘಗೂ ಕಾಣಿ ಕೊಡ್ತಿನಾರು ಬಹುಶಃ ಅರ್ನ ಮಗೆ ಇನಿ ಎಂಗ್ಲನ ಸಮಾರಂಭದ ಮುಖ್ಯ ಭಿನ್ನರಾದುಲ್ಲಿರು ಅರೆಲ್ಲ ಯಾನು ಈ ಸಂದರ್ಭಡು ಆತ್ಮೀಯವಾದ ಎದುಕೊಂಡು ಶ್ರೀಯುತ ಗಣೇಶ್ ಕೊಲ್ಯ ಮೇರೇನು ನಮ್ಮ ಸಂಘದ ಟ್ರಸ್ಟ್ದ ಟ್ರಸ್ಟಿ ಏನಂಚಿಂತನ ಶ್ರೀ ಗಣೇಶ್ SGK ಕೊಲ್ಯ ಮೇರೆ ಮಿತ್ತ ಚಾವಡಿಗೆ ಬತ್ತದ ಪುಗೆಲ್ ಗೊಂಜಿ ಶಾಲ್ ಕೈ ಕೊಂಜಿ ಪುರ್ಪನ ಕೊರ್ದು ಮೋಕೆಡು ಈ ಪೊರ್ತುಡು ಲೇಸಿಗೆ ಎದ್ಕೊನೋಡು ಪಣ್ಣದ ಭಿನ್ನಾಯ ಮಲ್ತೊಂದುಲೆ.
ಅಂಚನೆ ಎಂಜಿ ಸಂದರ್ಭಡು ವೇದಿಕೆಡು ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ಈಶ್ವರ ಕೊಲ್ಯ ನೇತ ಗುರಿಕಾರಂಚನ ಶ್ರೀತ ವೇಣುಗೋಪಾಲ್ ಕೊಲ್ಯ ನಮ್ಮೊಟ್ಟಿಗೆಲ್ಲರು ಅರೆಲ್ಲ ಈ ಸಂದರ್ಭಡು ಆತ್ಮೀಯವಾದ ಎದ್ಕೊಂಡು ಅಂಚನೆ ವೇದಿಕೆಡು ನಾರಾಯಣಗುರು ಮಹಿಳಾ ಮಂಡಲದ ಗುರ್ಕಾರ್ತಿ ಆಯ್ನಂಚಿನ ಶ್ರೀಮತ ರೇವತಿ ವಿಶ್ವನಾಥ್ ಉಲ್ಲೇರು ಅರೆಲ್ಲ ಈ ಸಂದರ್ಭಡು ಆತ್ಮೀಯವಾದ ವೇದಿಕೊಂಡು ಅಂಚನೆ ಯುವ ವಾಹಿನಿ ರಿಜಿಸ್ಟರ್ ಕೊಲ್ಯ ಸೋಮೇಶ್ವರ ನೇತ ಗುರ್ಕಾರ್ತಿ ಆಯ್ನಂಚಿನ ಶ್ರೀಮತಿ ಸುಧಾ ಸುರೇಶ್ ನಮ್ಮೊಟ್ಟಿಗೆಲ್ಲರು ಅರೆಲ್ಲ ಈ ಸಂದರ್ಭಡು ಆತ್ಮೀಯವಾದ ಸ್ವಾಗತ ಮಲ್ಪೆ ಅಂಚನೆ ಈ ಸಂದರ್ಭಡು ಈ ಒಂದು ಕಾರ್ಯಕ್ರಮವನ್ನು ಉಪಸ್ಥಿತರೂಪನ ಮಾತ ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟಿನಾಗ್ಲೇನೆ ಅಂಚನೆ ಬಿಲ್ಲವ ಸೇವಾ ಸಮಾಜದ ಪದಾಧಿಕಾರಿ ಅಂಚನೆ ಸರ್ವ ಸದಸ್ಯರು ನಾರಾಯಣಗುರು ಮಹಿಳಾ ಮಂಡಳಿದ ಪದಾಧಿಕಾರಿ ಅಂಚನೆ ಸರ್ವ ಸದಸ್ಯರು ಅಂಚನೆ ಯುವ ವಾಹಿನಿ ರಿಜಿಸ್ಟರ್ ಕೊಲ್ಯ ಸೋಮೇಶ್ವರ ನೇತ ಮಾತ ಪದಾಧಿಕಾರಿ ಸದಸ್ಯರನ್ನು ಯಾನು ಮೋಕೆಡ್ ಎದ್ಕೊನ್ವೆ ಅಂಚನೆ ಸಭೆಟ್ಟು ಉಪನಂಚನ ಶ್ರೀಮತಿ ಜಯಶ್ರೀ ಪಪ್ಪುಲದಾಸ್ ಮಾಜಿ ಕೌನ್ಸಿಲರ್ ಕೋಟೆಕಾರ ಪಟ್ಟಣ ಪಂಚಾಯತ್ ಮೇರ್ಲ ಯಾನಿ ಸಂದರ್ಭಡು ಆತ್ಮೀಯವಾದ ಸ್ವಾಗತ ಮಲ್ಪೆ ಅಂಚನೆ ಮೆಸ್ಕಾಂದ ಇಂಜಿನಿಯರ್ ಎಂದ ಶೀತ ನಿತೇಶ್ ಮೇರ್ಲ ಯಾನಿ ಸಂದರ್ಭಡು ಆತ್ಮೀಯವಾದ ಸ್ವಾಗತ ಮಲ್ಪೆ ವೇದಿಕೆ ಎಂಜಿ ಸಭೆಡು ಪುನಃ ಮಾತ ಸಮಾಜದ ಬಂಧುಲೇನು ಮೋಕೆಡು ಯಾನು ಈ ಸಂದರ್ಭಡು ವೇದಿಕೆ ಸ್ವಾಗತ ಮಲ್ತೊಂದು ಪತ್ರಿಕಾ ಮಾಧ್ಯಮ ಮಿತ್ರರೆಲ್ಲ ಈ ಒಂದು ಸಂದರ್ಭಡು ಆತ್ಮೀಯವಾದ ಸ್ವಾಗತ ಬಂತು ಬತ್ತಿಂಚಿರಿ ಮಾತ ಸಮಾಜ ಬಂಧುಲಿನ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು ಇದು ಎನ್ನ ರಡ್ಡು ಸ್ವಾಗತ ಭಾಷೆ ಉಂತವೆ ಸರ್ವೇ ಜನ ಸುಖಿನೋ ಬಂತು ಮಲ್ಲ ಬಿನ್ನೆರೆನು ತನ್ನ ಪೊರ್ಲ ಪಾತ್ರದ ಪನಿಟ್ಟು ಅರ್ತಿ ಪಿರ್ತಿಡು ಎದುಕೊನ್ನ ಅಂಚನೆ ಸಬೆಟ್ಟು ಒಲಗಾದಿತ್ತಿನ ಬಂದುಲೇನು ಮೋಕೆಡು ಎದುಕೊನ್ನ ನಮ್ಮ ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ಡ್ ಕೊಲ್ಯ ನೇತ ಗುರ್ಕಾರ್ಲೈನ ಹರೀಶ್ ಮಂಡೋಳಿ ಇರೆಗ್ಲ ನಮ್ಮ ಮಾತೆನ ಪರವಾದ ದಿಂಜಿ ಉಡಾಲ್ಡು ಇರೇನು ಇನಿತ ಈ ಒಂಜಿ ಕಜ್ಜಗು ಮೋಕೆಡು ಎದುಕೊನೊಂದುಲ್ಲ ಬಂದುಲೆ ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ಅಂದೇತ ನಿರಳ್ಳು ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ಡ್ ಕೊಲ್ಯ ಸೋಮೇಶ್ವರ್ ಅಂದೇತ 47ನೇ ವಾರ್ಷಿಕದ ಒಂಜು ಉಚ್ಚಯದ ಈ ಪೊರ್ತುಡು ನಮ್ಮ ಮಾತೇರ್ಲ ಒಟ್ಟು ಸೇರೋಂದ ಮಲ್ಲ ಬಿನ್ನೇರು ಮಿತ ಚಾವಡಿಡು ಓಲಗಾತೇರು ಈ ಪೊರ್ತುಡು 47 ವರ್ಷದ ಪಿರಾಕಡು ಈ ಒಂಜಿ ಮಲ್ಲ ಸಂಸ್ಥೆ ಪುಟ್ಟೊಡೊಂದಾಂಡ ಹಿರಿಯಕಲು ಪಿರಿಯಕಲ್ನ ಒಂಜಿ ಬೆಗರ್ದ ಪನಿತ ಒಂಜಿ ಬಾರಿ ಮಲ್ಲ ಕಜ್ಜ ಉಂಡು ಐತ ಒಂಜಿ ಒರುಟು ಅಂಚನೆ ಈ ಒಂಜಿ ನಮ್ಮ ಸಂಸ್ಥೆದ ಪುಟ್ಟು ಬಳಕೆದ ಅಜಕ್ಯದ ಪಾತೆರನು ಸಭೆತ ದುಂಬುದಿ ಓಡು ಪಂಡದು ನಮ್ಮ ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ದ ಗುರುಕಾರ್ಲೈನ ಚಿಂತನ ಶ್ರೀಯುತ ವೇಣುಗೋಪಾಲ್ ಕೊಲ್ಯ ಎರಡ ಭಿನ್ನಯ ಮಲ್ತೊಂದು ಶ್ರೀ ಗುರುಭ್ಯೋ ನಮಃ ಮಿತ್ತರ್ಮೇಡು ಓಲಗಾಯಿನ ಮಲ್ಲ ಬಿನ್ನೆರೆ ಅಂಚನೆ ತೀರ್ಥಚಾವಡ್ಡು ಪುನಃ ಮಹಾತೆಯನ್ನ ಸಮಾಜ ಬಂಧುಲೆ ಮಹಾತೆರೆಗಳ ನಮಸ್ಕಾರ ಬಂಧುಲೆ ಇನಿ ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ಡ್ ಕೊಲ್ಯ ಸೋಮೇಶ್ವರ ದೆತ 47ನೇ ವಾರ್ಷಿಕೋತ್ಸವದ ಈ ಶುಭ ಸಂದರ್ಭಡು ಬಿಲ್ಲವ ಸೇವಾ ಸಮಾಜ ಎಂಚ ಪುಟ್ಟು ಬೆಳೆದು 45 ವರ್ಷದಿಂಚ ನಮ್ಮ ಹಿರಿಯಕಲ್ನ ಒಂಜಿ ಕಾರ್ಯವೈಖರಿಡು ಹಂತ ಹಂತವಾದ ಬೆಳವಣಿಗೆ ಎಂಚ ಬೈದನು ಪನ್ಪುನ ಒಂಜಿ ಕಿರು ಪ್ರಸ್ತಾಪನೆನು ಇಂಕ್ಲ ದುಂಬು ದಿಯರೆಯನು ಸಂತೋಷ ಪಡ್ಪೆ ಬಂದುಲೆ ವಿದ್ಯೆಯಿಂದ ಸ್ವತಂತ್ರರಾಗಿರಿ ಸಂಘಟನೆಯಿಂದ ಬಲಯುತರಾಗಿರಿ ಪನ್ಪಿನ ಬ್ರಹ್ಮಶ್ರೀ ನಾರಾಯಣ ಗುರುವರಿಯನ ತತ್ವಾದರ್ಶನ ದುಂಬುದಿ ಒಂದು ಸೋಮೇಶ್ವರ ಕೋಟೆಕಾರ್ ಕಿನ್ಯ ತಲಪಾಡಿ ಪೆರ್ಮನ್ನೂರು ಮುನ್ನೂರು ಉಲ್ಲಾಲ ಪರಿಸರದ ನಮ್ಮ ಸಮಾಜದ ಸಂಘಟನೆ ಆವುಡು ಪನ್ಪಿನೊಂಜಿ ಉದ್ದೇಶಡು ನಮ್ಮ ಹಿರಿಯಕಲು 1978 ಇಸವಿಡು ತುಳುನಾಡು ಟೈಪ್ ರೈಟಿಂಗ್ ಇನ್ಸ್ಟಿಟ್ಯೂಟ್ ಕೋಟೆಕಾರ್ ಮುಲ್ಪ ಸುರೂತ ನಮ್ಮ ಕೆಲವೇ ಹಿರಿಯಕಲು ಸೇರಿದು ಸಭೆ ಸೇರಿರು ಆಯ್ತ ಸುರೂತ ಮಹಾಸಭೆ ಕೋಟೆಕಾರ್ ಕಿರಿಯ ಪ್ರಾಥಮಿಕ ಶಾಲೆಡು ನಡೆತಂಡು ಆ ಮಹಾಸಭೆಡು ಬಿಲ್ಲವ ಸೇವಾ ಸಮಾಜ ಪಂಪಿನ ಪುದರ್ಡು ಸಂಘಟನೆ ಸ್ಥಾಪನೆ ಅಂಡು ಆ ಸುರೂತ ಅಧ್ಯಕ್ಷರಾದ ಭಕ್ತಾನಂದ ಸುವರ್ಣರು ಆಯ್ಕೆಯರು ಅರ್ನ ನೇತೃತ್ವಡು ಪದಾಧಿಕಾರಿನ ಆಯ್ಕೆಲ ಆಂಡ ಆ ಸಭೆಟ್ಟು
ಸುರೂತ ಅಧ್ಯಕ್ಷರು ಭಕ್ತಾನಂದ ಸುವರ್ಣರನ್ನ ಒಂದು ಆರ್ಥಿಕ ನೆರವರ್ದು ಇಂದುವೆ ಕೊಲ್ಲೆಡು 25 ಸೆನ್ಸ್ ಜಾಗೆಲ್ಲ ಸಂಘದ ಪುದರಡು ಖರೀದಿ ಮಂತ 1976 ಇಸವಿಡು ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ಡ್ ಕೊಲ್ಲೆ ಸೋಮೇಶ್ವರ ರಿಜಿಸ್ಟ್ರೇಷನ್ ಆಫೀಸ್ಡು ನೋಂದಣಿಲ ಆಂಡ್ ಅವೇ ವರ್ಷ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸಭಾಭವನದ ಶಿಲಾನ್ಯಾಸ ಕಾರ್ಯಕ್ರಮ ಆಂಡ್ ಈ ಶಿಲಾನ್ಯಾಸ ಕಾರ್ಯಕ್ರಮನ ಸನ್ಮಾನ್ಯ ಶ್ರೀ ಬಿ ಜನಾರ್ದನ ಪೂಜಾರ್ಲು ನೆರವೇರಿಸಿರು. ಆ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ನಮ್ಮ ಅಖಿಲ ಭಾರತ ಬಿಲ್ಲವರ ಯೂನಿಯನ್ನ ಅಧ್ಯಕ್ಷರಾದ ದಾಮೋದರ ಸುವರ್ಣರು ವಹಿಸಿದ್ದರು. ಸಾವಿರದ ವರ್ಮನುತ 82 ಶ್ರೀ ನಾರಾಯಣ ಗುರು ಸಭಾ ಮಂಟಪ ಅಂದುವೆ ಮಂಟಪ 50,000 ರೂಪಾಯಿ ಖರ್ಚಿಡು ಉದ್ಘಾಟನೆ ಆಂಡು ಈ ಉದ್ಘಾಟನೆಯನ್ನು ಎಸ್ ಚಂದ್ರಶೇಖರ್ SC ಮೋಟರ್ಸ್ದ ಮಾಲಕರು ಮೇರು ಉದ್ದೀಪನ ಮಂತೇರು. 1983 ಇಸವಿಡು ಮುಂಬೈದ ಖ್ಯಾತ ಉದ್ಯಮಿ ಸುರೇಶ್ ಜೆ ಸಾಲಿಯಾನ್ ಮೇರಿನ ಉದಾರ ದಾನಡು ಬ್ರಹ್ಮಶ್ರೀ ನಾರಾಯಣ ಗುರುವರ್ಯರನ್ನ ಅಮೃತಶಿಲಾ ವಿಗ್ರಹ ಕೊರಿಯರು. ಆ ವಿಗ್ರಹನ ಕುದ್ರೋಳಿ ಗೋಕರ್ಣಾಥ ಕ್ಷೇತ್ರ ಹಿಡಿದು ಕೊಲ್ಯ ಇಂದುವೆ ಸಭಾ ಮಂಟಪ ಮುಟ್ಟ ಬರೀ ಗೌಜಿಡು ಚೆಂಡೆ ವಾದ್ಯಡು ಭಜನೆಡು ನಮ್ಮ ಆ ವಿಗ್ರಹನ ಪತೊಂದು ಬತ್ತ ಶಿವಗಿರಿ ಮಠದ ಶ್ರೀ ಸ್ವಾಮೀಜಿ ಗೀತಾನಂದ ಸ್ವಾಮೀಜಿಲು ಬ್ರಹ್ಮಶ್ರೀ ನಾರಾಯಣ ಗುರುವರ್ಯರನ್ನ ವಿಗ್ರಹಗೆ ಅವ್ರನ್ನ ದಿವ್ಯ ಹಸ್ತಡು ಪ್ರತಿಷ್ಠಾಪನೆ ಮಂತೇರು. ಸಾರತ್ತ ವರ್ಮನುತ್ತ 85 ಇಸವಿಡು ನಮ್ಮ ಅಂಗಸಂಸ್ಥೆಯನ್ನು ಶ್ರೀ ನಾರಾಯಣ ಗುರು ಮಹಿಳಾ ಮಂಡಲ ಸ್ಥಾಪನೆ ಆಂಡು ಸುರೂತ ಅಧ್ಯಕ್ಷರಾದ KL ಸುಂದರಿ ಮೇರು ಆಯರು. ಅಂಚನೆ ಸಾರತ್ತ ವರ್ಮನುತ್ತ 88 ಇಸವಿಡು ಶ್ರೀ ನಾರಾಯಣ ಗುರು ಸಭಾ ಮಂಟಪ ಸಭಾ ಭವನ ಉದ್ಘಾಟನೆ ಮಂಟಪ ದುಂಬೆ ಆದಿತ್ತು ಎದಕ್ಕ ಎದುರ್ದ ಶೀಟ್ ಮಾತಾಡ್ದು 1988 ಇಸವಿಡು ಸಭಾಭವನ ಉದ್ಘಾಟನೆ ಆಂಡು ಈ ಉದ್ದೀಪನನ ಸನ್ಮಾನ್ಯ ಶ್ರೀ ಬಿ ಜನಾರ್ದನ ಪೂಜಾರ್ಲು ನೆರವೇರಿಸಿರು. 2001 ಇಸವಿಡು ಸಭಾ ಮಂಟಪದ 1ನೇ ಮಹಡಿ ಉದ್ಘಾಟನೆ ಆಂಡು 2007 ಬ್ರಹ್ಮಶ್ರೀ ನಾರಾಯಣ ಗುರು ಧ್ಯಾನ ಮಂದಿರ ಉದ್ಘಾಟನೆ ಆಂಡು ದಯಪಂಡ ನಮ್ಮ ಈ ಮಂಟಪಡೆ ಮಧ್ಯ ಮಾತಾನಾಗ ನುವೆ ಮಂಟಪದ ಪಿರವಡಂಜಿ ರೂಮುಡು ನಮ್ಮ ನಾರಾಯಣ ಗುರುಕಲ್ನ ಮೂರ್ತಿನ ಪೂಜೆ ಮಂತೊಂದಿತ್ತ ಮಧ್ಯ ಅನಗ ಚಪ್ಪಲ್ ಪಡಂದು ಮಿತ್ತು ವೇದಿಕೆ ಬರಂದು ಅವು ಸರಿಯಾದ ಪೂಜೆ ಬಂದು ನಮ್ಮ ಹಿರಿಯಕ್ಕಲು ನಮ್ಮ ಸಮಾಜದ ದಾನಿನಕ್ಲೇನು ಮಾತ ಸೇರಿದು 2007 ಶ್ರೀ ರಮನಾಥ್ ಕೋಟೆಕರ್ ಮೇರಿನ ನೇತೃತ್ವಡು ಅವೊಂಜಿ ಬ್ರಹ್ಮಶ್ರೀ ನಾರಾಯಣ ಗುರು ಧ್ಯಾನ ಮಂದಿರ ಉದ್ಘಾಟನೆ ಆಂಡು ಈ ಉದ್ದೀಪನನೆಲ್ಲ ನಮ್ಮ ಸನ್ಮಾನ್ಯ ಶ್ರೀ ಬಿ ಜನಾರ್ದನ ಪೂಜಾರ್ಲು ನೆರವೇರಿಸಿರು. ಶಿವಗಿರಿ ಮಠದ ಸ್ವಾಮೀಜಿಲು ಬ್ರಹ್ಮಶ್ರೀ ನಾರಾಯಣ ಗುರು ವಿಗ್ರಹನ ಪುನರ್ ಪ್ರತಿಷ್ಠಾಪನೆಲ್ಲ ಮಂತೇರು. 2018 ಎನ್ನ ದತ್ತ ಸೈಡ್ದ ಹಾಲ್ ಬಿಲ್ಲವ ಸಮುದಾಯ ಭವನ ಉದ್ಘಾಟನೆ ಆಂಡು ಇಂದತ್ತ ಉದ್ದೀಪನಲ ನಮ್ಮ ಉದ್ಯಮಿ KP ಸುರೇಶರು ನೆರವೇರಿಸಿರು. ಅಂಚನೆ 2017 ಪಿರಂಜಿ ನಮ್ಮ ಜವನೇರು ಸಮಾಜಮುಖಿ ಕೆಲಸಗೂ ಜಪ್ಪುಡು ಪಂಪನ ಹಿರಿಯಕ್ಕನ ಒಂಜಿ ಚಿಂತನೆಡು 2014 UOIನಿ ರಿಜಿಸ್ಟರ್ಡ್ ಕೊಲ್ಯ ಘಟಕ ಸ್ಥಾಪನೆ ಆಂಡು ಈ ಸ್ಥಾಪನೆಗೂ ಬಿಲ್ಲವ ಸೇವಾ ಸಮಾಜದ ನಿರೇಲ್ಡು ಆಶ್ರಯಡು ಸ್ಥಾಪನೆ ಆಂಡು ಅಂಚನೆ ಬ್ರಹ್ಮಶ್ರೀ ನಾರಾಯಣ ಗುರುವರ್ಯನ ಆಶೀರ್ವಾದಡು ಅಂಚನೆ ಹಿರಿಯಕ್ಕನ ಒಂಜಿ ಚಿಂತನೆ
ಕಿರಿಯ ಬದುಕಿಯರು ಸಮಾಜಮುಖಿ ಕೆಲಸಗೂ ದುಮುಕೊಡು ಹಿರಿಯಕ್ಕಳಿಗೆ ಬೆರಿಬಿಂಬಲಾದ ಉಂತೊಡು ಪನ್ಪನ ಒಂಜಿ ಉದ್ದೇಶಡು ಹಿರಿಯಕ್ಕಲು ಮಾತ ಸೇರಿದು ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ಪನ್ಪನ ಒಂಜಿ ಉದಾರಡು ಹಿರಿಯಕ್ಕಲ ಒಂಜಿ ಒಟ್ಟು ಸೇರಿದು ಐನೊಂಜಿ ಪುದರ್ಡು ಒಂಜಿ ಸಮಿತಿ ಮಂತೆರು ಅಂಚನೆ ಬಿಲ್ಲವ ಸೇವಾ ಸಮಿತಿಡು ಜವನೇರು ಪೂರ ಕಿರಿಯ ಬದುಕಿಯರ್ನಕ್ಲು ಪೂರ ಸೇರಿದು ಅಕ್ಲನ ಒಂಜಿ ಐಟ್ ಸಮಾಜಮುಖಿ ಸೇವೆಡು ದುಮುಕಡು ಪನ್ಪನ ಒಂಜಿ ಉದ್ದೇಶಡು ಹಿರಿಯಕ್ಲು ಅವೊಂಜಿ ಚಿಂತನೆಡು ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ಪನ್ಪಿನಂಜಿ ಪುದರ್ಡು ಸಂಸ್ಥೆ ಸ್ಥಾಪನೆ ಉಂಡು ಅಂಚನೆ 2022 ಬ್ರಹ್ಮಶ್ರೀ ನಾರಾಯಣ ಗುರುವರನ ಆಶೀರ್ವಾದ ಸಮಾಜ ಬಂಧುಲ್ನ ಅಂಚನೆ ಪರ ಊರದ ಮಾತ ಬಂಧುಲ್ನ ಒಂಜಿ ಆರ್ಥಿಕ ನೆರವಡು ದ್ವೇ ಸಭಾ ಮಂಟಪದ ಪಿರವಡು 2 ಕೋಟಿ ರೂಪಾಯಿ ವೆಚ್ಚದ 45 ಸೆನ್ಸ್ ಜಾಗೆ ನಮ್ಮ ಬಿಲ್ಲವ ಸೇವಾ ಸಮಾಜದ ಪುದಾರಡು ನಮ್ಮ ಖರೀದಿ ಮಂತ ವಾರಿ ಮಲ್ಲ ಹೆಮ್ಮೆದ ವಿಷಯ 2 ಕೋಟಿ ನಮ್ಮ ಮಾತ ದಾನಿನ ಕಲ್ಡ ನಮ್ಮ ಸಮಾಜದ ದಾನಿನ ಕಲ್ಡ ನಮ್ಮ ಒಂಜಿ ಒಟ್ಟುಗೂಡ್ದು ನಮ್ಮ ಹಿರಿಯಕ್ಕಲ್ನ 45 ವರ್ಷದಿಂಚದ ಒಂಜಿ ಪ್ರಯತ್ನಗ ಅವೊಂಜಿ 46ನೇ ವರ್ಷದ ಒಂಜಿ 45ನೇ ವರ್ಷದ ಅವು ಕೆಲಸ ಕಾರ್ಯ ಮುಗಿಂಡು 2023ನೇ ಇಸವಿಡು ಬಿಲ್ಲವ ಸೇವಾ ಸಮಾಜದ ಒಂಜಿ ಪುಸ್ತಕಡು ಬಂಗಾರದ ಅಕ್ಷರಡು ಬರಪಿನಂಚಿನ ಒಂಜಿ ವಿಷಯ ದಾದ ಪಂಡ ನಮ್ಮ ಬಿಲ್ಲವ ಸೇವಾ ಸಮಾಜದ ಸಮಾಜಮುಖಿ ಸೇವೆ ನಮ್ಮ ಮನ್ಪುನ ಸಮಾಜ ಸೇವೆಯನ್ನು ಗುರುತಿಸದು ಬೆರಿಬೊಟ್ಟುದು ನಮ್ಮ ಸರ್ಕಾರ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕಾರ ಮಂತಂಡು ನಮಕ್ ಬಾರಿ ಮಲ್ಲ ಹೆಮ್ಮೆದ ವಿಷಯ ನಮ್ಮ ಹಿರಿಯಕ್ಕಲು 46 ವರ್ಷದಿಂಚ ಆ ರೀತಿ ಒಂಜಿ ನಮ್ಮ ಸಮಾಜ ಎಡ್ಡಾವಡು ಪನ್ಪಿನ ಒಂಜಿ ಉದ್ದೇಶಡು ಸಮಾಜಮುಖಿ ಸೇವೆ ಮಂತಿನೇಕ್ ನಮಕೊಂಜಿ ರಾಜ್ಯೋತ್ಸವ ಪ್ರಶಸ್ತಿ ದೊರಕಿನ ನಮ್ಮ ಹಿರಿಯಕ್ಕಲಿಗೆ ಒಂಜಿ ಗೌರವ ಸಂದೈಲಕಲ ಒಂಜಿ ವಿಷಯ ಆದುಕೊಂಡು ಐತೊಟ್ಟಿಗೆ 2024ನೇ ಇಸವಿಡು ನಮ್ಮ ಬಿಲ್ಲವರ ಸಮಾವೇಶ ಕಾರ್ಯಕ್ರಮ ಅಂತ ದಪಂಡ 1973 ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆ ಸೇರಿದು ಮುಲ್ಕಿಡು ಬಾರಿ ಮಲ್ಲ ಬಿಲ್ಲವರ ಸಮಾವೇಶ ಕಾರ್ಯಕ್ರಮ ಆದಿತ್ತು ಐದು ಬಕ್ಕ ನಮ್ಮ ಮಾತಾ ಮಲಮಲ್ಲ ಹಿರಿಯಕ್ಕಲು ಸಮಾಜಮುಖಿ ಸಮಾಜದ ಮುಖಂಡರು ನಮ್ಮ ಸಮಾಜನ ಒಗ್ಗಟ್ಟು ಮನ್ಪುನ ಪ್ರಯತ್ನ ಬರೋಂದೈತೇರು ಅಂಡಲ ನಮ್ಮ ಬಿಲ್ಲವ ಸಂಘ ಕೊಲ್ಯ ಉಲ್ಲಾಲ ತಾಲೂಕಾಯಿನೇ ಪ್ರಪ್ರಥಮ ಬಾರಿಯಾದ ಉಲ್ಲಾಲ ತಾಲೂಕು ಮಟ್ಟದ ಬಿಲ್ಲವರ ಸಮಾವೇಶ ಕಾರ್ಯಕ್ರಮ ಮಂತ ಈ ಸಮಾವೇಶ ಸಂಪೂರ್ಣವಾದ ಯಶಸ್ವಿಯಾದ ಕಾಂಡೆ 9 ಗಂಟೆ ಹಿಡಿದು ರಾತ್ರಿ 11 ಗಂಟೆ ಮುಟ್ಟ ಸರಿಸುಮಾರು 15-20 ಜನ ಬತ್ತು ಪೋಂದು ಆ ಕಾರ್ಯಕ್ರಮಡು ಭಾಗ್ಯ ಹೊಂದಿತ್ತೇರು ಉದ್ಘಾಟನೆಯನ್ನು ಆ ಸಮಾವೇಶದ ನಮ್ಮ ಸನ್ಮಾನ್ಯ ಬಿ ಕೆ ಹರಿಪ್ರಸಾದರು ನೆರವೇರಿಸುತ್ತಿದ್ದಾರೆ ಆ ಉದ್ಘಾಟನಾ ಕಾರ್ಯಕ್ರಮಗೂ ಸಾಧಾರಣ ಒಂಜಿ 7-8 ಸಾವಿರ ಆ ಒಂಜಿ ಉದ್ಘಾಟನಾ ಕಾರ್ಯಕ್ರಮಕ್ಕೆ ನಮ್ಮ ಸಮಾಜ ಬಂಧುಗಳು ಬತ್ತದ ಸೇರಿದಿತ್ತೇರು ಒಂದು ಮಾತ ನಮಕ್ ಹೆಮ್ಮೆದ ವಿಷಯ ಅಂಚನೆ ಈ ಒಂಜಿ ಪ್ರಸ್ತಾಪನೆಯನ್ನು ಏನು ದಾಯ ಪನ್ಪೆ ಪಂಡ ನಮ್ಮ ಬಿನ್ನೆರೆಗಳ ತೆರೆದುಪಡು ಅಂಚನೆ ನಮ್ಮ ಎನ್ನ ದುಂಬು ತಿರ್ತುಡುಪುನ ಹಿರಿಯ ಸದಸ್ಯರಿಗೆ ಅಕ್ಲೆಗೆ ಹಿರಿಯಕ್ಕಲು ಆ ರೀತಿ ಹಂತವಾದ ಈ ಒಂಜಿ ಸಂಘಟನೆಯನ್ನು ಮಿತ್ತು ಬೆಳವಣಿಗೆ ಮಂತಿದ್ದೇರು ಪನ್ಪನ ತೆರೆದು ಪೂಜಿ ಆ ಉದ್ದೇಶಗಾದ ಈತು ವಿಸ್ತಾರವಾದ ಪನ್ಯರೇ ನಮ್ಮ ಒಂಜಿ ಸಮಯದ ತಂದ ದಯಪಂಡ ಇತ್ತೆ ನಮ್ಮ ಹಿರಿಯಕ್ಕಲ್ನ ಏನು ಅಕ್ಲೇನು ನೆನವರಿಕೆ ಮನ್ಪುನ ಏನೊಂಜಿ ಆದ್ಯ ಕರ್ತವ್ಯ ಅಧ್ಯಕ್ಷ ಆಯ್ನೇಟು ಏನೊಂಜಿ ಆ ಹಿರಿಯಕ್ಕಲು ಆ ರೀತಿ ಸಮಾಜ ಸೇವೆ ಮಂತಿದೇರು ಪನ್ಪಿನ ದಯಪಂಡ ಹಿರಿಯಕ್ಕಲಿಗೆ ಅಕ್ಲಿ ಏರು ಪಂದೆ ಕೆಲವರು ಗೊತ್ತು ಪಂದು ಸುರುಕಾದ ನಮ್ಮ ಸ್ಥಾಪನೆಯರೇ DS ಬಾಬು ಪಂಡಿತ್ ದಿ ಭಕ್ತಾನಂದ ಸುವರ್ಣ ನಾಗಪ್ಪ ಪೂಜಾರಿ ಅಡ್ಕ ಕುഞ്ഞಪ್ಪ ಮಾಸ್ಟರ್ ಅಡ್ಕ ಸಂಜೀವ ಅಡ್ಕ
ಮೋನಪ್ಪ ಪೂಜಾರಿ ಸೋಮೇಶ್ವರ, ಚಂದ್ರಾಸ್ ಬಿ, ಗೋಪಾಲಕೃಷ್ಣ ಸೋಮೇಶ್ವರ, ಉಳ್ಳಾಲ ಸುಂದರ್, ಡಾಕ್ಟರ್ ಪಿ ರಾಮಾನುಜಂ ಮೇರು ನಮ್ಮ ಎಂಕಲ್ನ ಈ ಸಂಘಟನೆದ 13 ಸರ್ತಿ ಗುರುಕರ್ಮೆ ವಹಿಸಿದಿನ ನಮ್ಮ ಡಾಕ್ಟರ್ ಪಿ ರಾಮಾನುಜಂ, ರಾಮಪ್ಪ ಡ್ರೈವರ್, ರಾಮಪ್ಪ ಟೈಲರ್, ವಜ್ರಾವತಿ ಅಡ್ಕ, KL ಸುಂದರಿ, ರಮನಾಥ್ ಕೋಟೆಕರ್, ಶ್ರೀಧರ್ H ವೈದ್ಯಮನೆ, ಬಾಳಪ್ಪ ಪೂಜಾರಿ, ಜೆ ಸುಂದರ್, ಪುರುಷೋತ್ತಮ ಅಡ್ಕ, ಆನಂದ ಎಸ್ ಕೊಂಡಾನ, DN ರಾಘವ, ಮಾಧವ ಕುಂದರ್, ರಾಮ ಪರಿಯತ್ತೂರು, ಪದ್ಮನಾಭ ಕೆ, ತುಕಾರಾಮ ಎನ್, ಈಶ್ವರ್ ಸುವರ್ಣ, ಜಯರಾಮ್ ಪಿಳಿಕೂರು, ಸೀತಾರಾಮ ಎಸ್ಕರ್ಕೇರ್ ಅಂಚನೆ ಇತ್ಯದ ಸಮಿತಿದ ಅಧ್ಯಕ್ಷರು ಹರೀಶ್ ಮುಂಡಳಿ ಮುಕ್ಕಳು ಮಾತೇರ್ನಲ್ಲ ಒಂಜಿ ಸಮಾಜಮುಖಿ ಸೇವೆಡು ಹಂತ ಹಂತವಾದ ಈ ರೀತಿ ನಮ್ಮ ಬಿಲ್ಲವ ಸೇವಾ ಸಮಾಜ ಇಡೀ ರಾಜ್ಯ ಮಟ್ಟಡು ಒಂಜಿ ಪುದರ್ ಬೋಯ್ಲಕ ಆಯರೆ ಆತಂಡು ಅಂಚನೆ ನನ್ನ ದುಂಬಗಲ ನಮ್ಮ ಕಿರಿಯಕಲು ನಮ್ಮ ಸಮಾಜಮುಖಿ ಸೇವೆಗೆ ಸಂಘಟನೆಗೆ ಸೇರ್ನೇರದ ಬಕ್ಕ ನಮ್ಮ ಉಳ ಹಿಡಿತಿನ ದ್ವೇಷ ಅಸೂಯೆನು ಬುಡ್ದು ನಮ್ಮ ಸಮಾಜ ನಮ್ಮದು ಎನ್ನರ್ದು ದಾಲಾನಲ ಸಮಾಜಗೂ ಕಿಂಚಿತ್ ಸಹಾಯ ಸೇವೆ ಮನ್ಪೋಡು ಪನ್ಪನ ಒಂಜಿ ಉದ್ದೇಶಡು ಸೇವೆ ಮಂತಂದು ಬಲೆ ನಮ್ಮ ಸಂಘಟನೆಯನ್ನು ನನಾತ್ ಎತ್ತರಗೂ ಕೊನಲೆ ಪನಂದು ಎನ್ನೊಂಜಿ ಕಿರು ಪ್ರಸ್ತಾಪನೆಗೂ ಚುಕ್ಕಿದೀವಿ ಒಂದೊಳ್ಳೆ ಧನ್ಯವಾದಗಳು ಸೊಲ್ಮೇಲೆ ಎರ್ತು ಉಂತಿ ಬೊಕ್ಕ ಅವು ವಾ ಸಾದಿಡು ನಡತು ಬತ್ತನ ಪನ್ಪನೇನು ಬಾರಿ ಪೊರ್ಲುಡೆ ಈ ಒಂಜಿ ಸಭೆತ ದುಂಬು ಬಿರ್ಕಿನ ಪುಟ್ಟು ಬಳಕೆದ ಅಜಕ್ಯದ ಪಾತೆರನ್ನು ಬಾರಿ ಪೊರ್ಲುಡಿ ಸಭೆಗೆ ಬಿರ್ಕಾಯಿನ ನಮ್ಮ ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ರಿಜಿಸ್ಟರ್ಡ್ ನೇತ ಗುರ್ಕಾರ್ಲು ವೇಣುಗೋಪಾಲ್ ಕೊಲ್ಯ ಮೋಕ್ಯದ ಬಂದುಲೆ ನಿಕ್ಲೆಗೊಂಜಿ ಈ ಪೊರ್ತುಡು ನಿಕ್ಲ ಒಂಜಿ ಗುಮನಗ ಒಂಜಿ ಪಾತೆರೆ ಪನೇರೆ ಇಷ್ಟಪಡಪೆ ದಯಪಂಡ ನಮ್ಮ ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ರಿಜಿಸ್ಟರ್ಡ್ ಕೊಲ್ಯ ನೇತ ಗುರ್ಕಾರ್ಲು 2022 ಈ ಮಿತ್ತ ಚಾವಡಿದ ಬೆರ್ತಲಿಡು ಉಪ್ಪುನ 50 ಸೆನ್ಸ್ ಜಾಗನ ನಮ್ಮ ಈ ಒಂಜಿ ಬಿಲ್ಲವ ಸಂಘಗ ನಮ್ಮ ಪುದರ್ಡ ಆಯ್ರೆ ಮಸ್ತ್ ಬಂಗವತ್ತಿನಾರು ಅಂಚನೆ 50 ಸೆನ್ಸ್ ಜಾಗನ ಬಾರಿ ಯಶಸ್ವಿಡಿ ನಮ್ಮ ಪಿರಿಯಕ್ಲ ಬಕ್ಕ ಕಿರಿಯಕ್ಲೆನ ಒಟ್ಟು ಸೇರಿಗೆಡಿ ಈ ಒಂಜಿ ಸಂಸ್ಥೆಗೆ 50 ಸೆನ್ಸ್ ಜಾಗನ ಒಟ್ಟು ಮಂತೇರು ಪನ್ಪರೆ ಬಾರಿ ಒಂಜಿ ಪೆರ್ಮೆದ ವಿಷಯ ಅಂಚನೆ 2023 ಈ ಒಂಜಿ ಸಂಸ್ಥೆಗೆ ಜಿಲ್ಲಾ ರಾಜ್ಯೋತ್ಸವ ಬಿರ್ದಲ್ನ ಕನೆಯರೆ ಬಾರಿ ಐತ ಪಿರಾವಡು ಆರು ಮಸ್ತ್ ಪುನೇತಿನಾರು ಅಂಚನೆ ಕರಿನ 2024 ಫೆಬ್ರವರಿಡು ಉಳ್ಳಾಲ ವಲಯ ಬಿಲ್ಲವೆರ ಸಮಾವೇಶದ ಕಜ್ಜನು ಮಲ್ಲ ಮಟ್ಟಡು ನಮ್ಮ ಪಿರಿಯಕ್ಕಲು ಬಕ್ಕ ಹಿರಿಯಕ್ಲೆನ ಒಟ್ಟು ಸೇರಿಗೆಡು ಮಂತದ ಒಂಜಿ ಯಶಸ್ವಿ ಕಜ್ಜ ಆತಂಡು ಇನಿತ ದಿನತಾನಿ ಅವೊಂಜಿ ಇತಿಹಾಸಲ ಆತಂಡು ಐಕ್ ಮೂಲ ಕಾರಣ ನಮ್ಮ ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ರಿಜಿಸ್ಟರ್ಡ್ ನೇತ ಗುರ್ಕಾರ್ಲು ವೇಣುಗೋಪಾಲ್ ಕೊಲ್ಯ ಪನಿಯರ ಈ ಪೊರ್ತುಡಿಯಾನ ಮಸ್ತ್ ಪೆರ್ಮೆ ಪಡೆಪೆ ಅಂಚನೆ ಈ ಪುಟ್ಟು ಬಳಕೆದ ಅಜಕ್ಯದ ಪಾತೆರನ್ನು ಬಾರಿ ಪೊರ್ಲುಡಿ ಬಿರ್ಕಿನ ಸಬೆತ ದುಂಬು ಬಿರ್ಕಿನ ವೇಣುಗೋಪಾಲ್ ಕೊಲ್ಯ ಈರೆಗೆ ಸೊಲ್ಮೇಲೇನೋ ಸಂದಾಯ ಮಂತಂದು ನನ್ನ ದುಂಬಗ್ ಈ ಒಂಜಿ ಕಜ್ಜದ ಉದಿಪನದ ಲೇಸ್ಗೆ ನಮ್ಮ ದುಂಬಗ್ ಪಜ್ಜದಿ ಒಂದುಲ್ಲ ಇನಿತ ಈ ಒಂಜಿ 47ನೇ ವಾರ್ಷಿಕ ಕಜ್ಜದ ಸಬೆಟ್ ಓಲಗಾದುಪ್ಪುನ ಶ್ರೀ ದಿನೇಶ್ ಅತ್ತಾವರ ಟ್ರಸ್ಟಿ ಶ್ರೀ ಉಮಾಮಹೇಶ್ವರಿ ದೇವಸ್ಥಾನ ಕಾಪಿಕಾಡ್ ಈರು ಇತ್ಯದ ಪೊರ್ತುಡು ಉದಿಪನಗ ಚಾಲನೆ ಕೊರಡು ಅಂಚನೆ ನಂದನನ ಅರ್ಲಾದ್ ಈ ಒಂಜಿ ಕಜ್ಜಗು ಚಾಲನೆ ಕೊರಡು ಪಂದಿಡ ಭಿನ್ನಯ ಮಂತೊಂದುಲ್ಲೆ ಅಂಚನೆ ಮಿತ್ತ ಚಾವಡ್ಡು ಓಲಗಾದಪ್ಪುನ ಮಾತಾ ಬಿರ್ಲ ಈ ಪೊರ್ತುಡು ಕೈ ಕೂಡೋಡು शुभं कुरु त्वं कल्याणम् आरोग्यं धनसम्पदः शत्रुबुद्धिविनाशाय दीपज्योतिर्नमोऽस्तु ते दीपज्योतिर्नमोऽस्तु ते दीपज्योतिः परब्रह्म दीपज्योतिर्जनार्दनः दीपज्योतिर्परब्रह्म दीपज्योतिर्जनार्दनः दीपो हरतु मे पापं सन्ध्यादीपनमोऽस्तु ते ओ दीपब्रह्मरूपस्त्वं ज्योतिषां प्रभुरव्ययः ओ दीपब्रह्मरूपस्त्वं ज्योतिषां प्रभुरव्ययः आरोग्यं देहि पुत्रांश्च मतिं स्वच्छां हि मे सदा रवेन्द्रता
मनसम् ಗೋಕರ್ಣನಾಥ ಕ್ಷೇತ್ರ ಕುದ್ರೋಳಿ ನೆತ್ತ ಪಣವದ ಗುರ್ಕಾರ್ಲು ಈ ಪೊರ್ತುಡು ತುರ್ತು ಕಜ್ಜೋದ ನಿಮಿತ್ತ ಈ ಒಂಜಿ ಲೇಸಿರ್ದು ಅಗಪೆರೊಲ್ಲೇರು ಆರೊಂಜರ್ನ ರಡ್ ಪಾತೆರನು ಪಾತೆರ್ದು ಈ ಪೊರ್ತುಡು ಅಗಪಡು ಬಣದು ಭಿನ್ನಮಲ್ ದೈವ ದೇವರಿಗೆ ಪುಡ್ಯಾಡೊಂದು ಅಂಚನೆ ಎನ್ನ ಪ್ರೇರಣ ಶಕ್ತಿ ಏನಂಚಿನ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಪಾದರವಿಂದಗೂ ನಮಸ್ಕಾರ ಮಲ್ತೊಂದು ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ರಿಜಿಸ್ಟರ್ಡ್ ಅಂಚನೆ ಬಿಲ್ಲವ ಸೇವಾ ಸಮಾಜ ಕೊಲ್ಯ ಸೋಮೇಶ್ವರ ನೆತ್ತ 47ನೇ ವಾರ್ಷಿಕೋತ್ಸವದ ಇನಿ ಉದಿಪನ ಮಲ್ತಿನಂಚಿನ ನಮ್ಮ ಆತ್ಮೀಯರು ಉಮಾಮಹೇಶ್ವರಿ ದೇವಸ್ಥಾನ ಅತ್ತವರ ನೆತ್ತ ಟ್ರಸ್ಟ್ ಇಲ್ಲ ಅಂಚನೆ ಆತ್ಮೀಯರಾಯನಂಚಿನ ಶ್ರೀಯುತ ದಿನೇಶ್ ಅತ್ತವರ ಅಂಚನೆ ಇನ್ನಿತ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸೊಂದಿನಂಚಿನ ಬಹುಶಃ ನಂಗೆ ಕೆಲವುದಾಗಲೇ ಕಾರಣ ಪರಿಚಯ ಹೊತ್ತ ಕಡಿಮೆ ಉಪ್ಪು ಅಂಡ ಈ ನಮ್ಮ ಸಮಾಜ ಫಲ ಮರಪರೆ ಬಲ್ಯ ಆವನ್ಯಂಚಿನ ಮೂಲ್ಕಿ ಮೂಡುಬಿದ್ರೆ ಕ್ಷೇತ್ರಡು ಸತತವಾದ ಶಾಸಕರಾದ ಜನಕಲ್ನ ಸೇವೆ ಮಲ್ತದ್ನ ಸಮಾಜ ಸೇವೆ ಮಲ್ತದ್ನ ಹಿರಿಯರಾದಿತ್ತಿನಂಚಿನ ಸೋಮಪ್ಪ ಸುವರ್ಣರ್ನ ಮಲ್ಲ ಮಗೆ ಪ್ರಮೋದ್ ಸುವರ್ಣರುಲ್ಲೇರು ಅಂಚನೆ ಇನಿ ನಮ್ಮ ಕೊಲ್ಯ ಬಿಲ್ಲವ ಸಂಘದ ಅಧ್ಯಕ್ಷರು ನಮ್ಮ ಹರೀಶಣ್ಣೆ ಉಲ್ಲೇರು ಅಂಚನೆ ಟ್ರಸ್ಟ್ದ ಅಧ್ಯಕ್ಷರು ವೇಣುಗೋಪಾಲ್ ಅಣ್ಣೆ ಅಂಚನೆ ನಮ್ಮ ಕುಡಂಜಿ ಸಮಾಜ ಸೇವಕ್ಕೆ ಸೂರ್ಯನಾರಾಯಣ ದೇವಸ್ಥಾನ ಅಭಿವೃದ್ಧಿ ಸಮಿತಿ ಸದಸ್ಯರು ಅಂಚನೆ ಓಲೆ ನಮ್ಮ ಊರುಡು ದೈವ ದೇವಸ್ಥಾನದ ಒಂಜಿ ಶುಚಿತ್ವದ ಕೆಲಸಕ್ಕೂ ಏರ್ಲ ಪನೋಡೊಂದಿಜ್ಜೆ ಓಲ ಅವಕಾಶ ಉಂಡು ಅಲ್ಪ ಬತ್ತು ಸದಾ ಒಂಜಿ ತಣ್ಣನ ಕಟ್ಟೊಂದು ಸೇವೆ ಅಲ್ಪನ ಮಹೇಶ್ ಅಣ್ಣೆ ಉಲ್ಲೇರು ಅಂಚನೆ ಕೇಶವಣ್ಣೆ ಉಲ್ಲೇರು ನಮ್ಮ ಗಣೇಶ್ ಅಣ್ಣೆ ಉಲ್ಲೇರು ಅಂಚನೆ ನಮ್ಮ ಭಾಸ್ಕರ್ ತೊಕ್ಕೊಟ್ಟು ಅಂಚನೆ ಮನೋಹರ್ ಉಲ್ಲೇರು ವಕೀಲರು ನಮ್ಮ ಲೋಕೇಶ್ ಅಣ್ಣೆ ಉಲ್ಲೇರು ಅಂಚನೆ ನಮ್ಮ ಉರ್ವ ಬಿಲ್ಲವ ಸಂಘದ ಅಧ್ಯಕ್ಷರಾಯಿನ ಹರಿಪ್ರಸಾದ್ ಅಣ್ಣೆ ಉಲ್ಲೇರು ಕೋಟೆಕಾರ್ ಪಟ್ಟಣ ಪಂಚಾಯತ್ ನೆತ್ತ ಉಪಾಧ್ಯಕ್ಷರಾಯಿನ ಪ್ರವೀಣ್ ಬಾಗಂಬಿಲ ಅಂಚನೆ ನಮ್ಮ ರೇವತಿ ಅಕ್ಕ ಉಲ್ಲೇರು ವೇದಿಕೆ ತುಂಬು ಚಂದ್ರಾಸಣ್ಣೆ ಮಸ್ತ್ ನಮ್ಮ ಟ್ರಸ್ಟ್ದ ಸದಸ್ಯರ ನಗಲು ಅಂಚನೆ ಈ ಬಿಲ್ಲವ ಸಂಘದ ಸದಸ್ಯರ ನಗಲು ಮಾತ ಅಕ್ಕ ನಗಲು ಬಂಧು ಮಿತ್ರರು ಮಾತಾಡ್ರ ಯಾನೇನಿ ಇಡೆ ಬಿನ್ನೆರಾದ ಬತ್ತದಿನತ್ತು ಯಾನೆ ಬಿನ್ನೆರಾದ ಬತ್ತದಜಿ ಕೊಲ್ಲಿಯ ಬಿಲ್ಲವ ಸಂಘಗಳ ನಂಗೆ ಒಂಜಿ ಅನ್ಯೋನ್ಯ ಸಂಬಂಧ ಒವೇ ಕಾರ್ಯಕ್ರಮ ಇತ್ತು ಒಂಜಿ ಬತ್ತದ ಪೋಪುನ ದುಂಬುಡು ದಿಂಚಿ ಒಂಜಿ ಮಲ್ತೊಂದು ಬರೋದಿಲ್ಲ ಆ ಪ್ರಕಾರ ಇನಿ ಬತ್ತದೆ ಮೂಲು ಬನ್ನಾಗ ಕಾರ್ಯಕ್ರಮಗೂ ಉಂತೋಡು ಬಂಡೇರು ಉಂತಾರೆ ಆಸೆ ಇತ್ತಲ್ಲ ಬೇತೆ ಬೇತೆ ಕಾರ್ಯಕ್ರಮ ಉಪ್ಪುನಟ್ಟ ಹತ್ರ ಪೋಡೊಂದು ಬಂದಾಗ ಇಜ್ಜಿ 4 ಗಂಟೆ ಉಂತೋಡೆ ಬಂಡೇರು ಅಂಚೆ ಬತ್ತದೆ ಖಂಡಿತವಾದ್ಲ ಜಾಸ್ತಿ ಪಾತೆರು ಜೀನಿ ವೇಣುಗೋಪಾಲಣ್ಣೆ ಪಂಡೇರು ಸಾಧಾರಣ 47 ವರ್ಷದ ದಿಂಚಿ ಈ ಒಂಜಿ ಸಂಘ ವಾರೀತಿಡು ಇನಿ ಕಾರ್ಯಚಟುವಟಿಕೆಯನ್ನು ಮಲ್ತೊಂದು ಬತ್ತನಂದು ಬಹುಶಃ ಶುರುತ ಅಧ್ಯಕ್ಷರು ಬಾಬು ಪಂಡಿತರನ್ನ ಪುದರ್ ಹಿಡ್ದು 6ನ ಹಿಡ್ದು ಶುರುವಾಯಿನಂಚಿನ ಇನಿ ಮುಟಲ ನೆಕ್ಕ ಏರು ಬೆಂದದು ಈ ಮಟ್ಟಕ್ಕೆ ಕನವರ ಸಾಕಾರ ಆಯ್ನಂಚಿನ ಪೂರ ಹಿರಿಯರಿನ ನೆನಪು ಮಲ್ತೊಂಡೇರು ಎಡ್ಡೆ ಒಂಜಿ ಸಂಪ್ರದಾಯ ಮಸ್ತ್ ಖುಷಿ ಆಂಡೆ ಅಂಚನೆ ಎಂಕ್ ಗೊತ್ತಿತ್ಲೆಕ್ಕಲ್ಲತೆ ಈ ಒಂಜಿ ಬಿಲ್ಲವ ಕೊಲ್ಯ ನಮ್ಮ ಸಮಾಜ ಸೇವಾ ಸಂಘಡೆ ಬಹುಶಃ ಡಾಕ್ಟರ್ ರಾಮಾನುಜ ಮಾದುಪ್ಪಡ್ ನಮ್ಮ ಕೋಟೆಕಾರ ರಮನಾಥ್ ಕೋಟೆಕಾರ ಮುಗಲು ಇತ್ತದ ನಮ್ಮ ಅಧ್ಯಕ್ಷರನಗಲು ದುಂಬು ಮಾತಿರ್ಲ ಒಂಜಿ ಒಟ್ಟುಡು ಸೇರಿದು ಆ ನಾರಾಯಣ ಗುರುಕುಲ್ನ ತತ್ವ ಸಂದೇಶದಾದ ಉಂಡು ಸಂಘಟನೆಯಿಂದ ಬಲಯುತರಾಗಿರಿ ಇಂದು ಪನ್ಪುನಂಚಿನ ಆ ಒಂಜಿ ಉಂದೇನು ಪತಂದು ನಾರಾಯಣ ಗುರುಕುಲ್ನ ತತ್ವ ಸಂದೇಶನು ಇಲ್ಲಾಗ ಮುಟ್ಟವನಂಚಿನ ಬೇಲೆ ಐತ ಒಟ್ಟಿಗೂ ನಮ್ಮ ಈ ಒಂಜಿ ಸಮಾಜಡುಪ್ಪುನ ಅಶಕ್ತರಿಗೆ ಶಕ್ತಿ ತುಂಬುನಂಚಿನ ಬೇಲೆ ಜೋಕ್ಲೆ ಕಲ್ಪುನಂಚಿನ ಪ್ರೋತ್ಸಾಹ ಕೊರ್ಪುನಂಚಿನ ಬೇಲೆನೇ ಭಾರಿ ಪೊರ್ಲುದ ರೀತಿಡ್ ಮಲ್ತೊಂದು ಬರೋದಿಲ್ಲೇರೆ ನಂಗೆ ಮಾತೆರೆಗಳ ಗೊತ್ತುಂಡು ಮಾತೆರೆಗಳ ಪೆರ್ಮೆದ ವಿಚಾರದಾದ ಪಂಡ ಕರಿನ 2 ವರ್ಷದ್ದು ದುಂಬು ಮುಲು ಒಂಜಿ ಜಾಗನು ಪರ್ಚೇಸ್ ಮಾಡ್ತೇವೆ ಬಹುಶಃ ಒಂಜಿ ನಂಗೆ ಮಾತೆರೆಗಳ ಪೆರ್ಮೆಂದೆ ಪನಡು ಈ ಒಂಜಿ ರಾಷ್ಟ್ರೀಯ ಹೆದ್ದಾರಿದ ಬರಿಟ್ಟು ಒಂಜಿ ಮಲ್ಲ ಜಾಗನ್ನು ಖರೀದಿ ಮಲ್ತದು ನೆಟ್ಟೆ ಒಂಜಿ ಮಲ್ಲ ಸಭಾಭವನ ನಿರ್ಮಾಣ ಮಲ್ಪರೆ ಪೂರ ನೀಲಿ ನಕ್ಷೆಲ್ಲ ಪೂರ ತಯಾರಿಲು ಪೂರ ಆತಂಡು ಖಂಡಿತವಾದ್ಲ ನಮ್ಮ ಮಾತೆರ ಲೆಕ್ಕ ಸಾಕಾರ ಉಪ್ಪಾಡು ಈ ಒಂಜಿ ನಮ್ಮ ಒಂಜಿ ಕನಸದ ಒಂಜಿ ಸಭಾಭವನ ಒಂದು ಆಯ್ನಾತ್ ಬೇಗ ಆ ನಾರಾಯಣ ಗುರುಕುಲ್ನ ಒಂಜಿ ಅನುಗ್ರಹಟ್ ಅಂಚನೆ ಕುದ್ರೋಳಿ ಗೋಕರ್ಣನಾಥ ದೇವರು ಅಂಚನೆ ಪರಿವಾರ ದೇವರನ್ನ ಅನುಗ್ರಹಡ್ ಐನಾತ್ ಬೇಗ ತರದ ಉಂತಡೆಂದು ಪನ್ಪುನ ಒಂಜಿ ಪ್ರಾರ್ಥನೆಯಲ್ಲೇ ಅನ್ನು ಮಲ್ತೊಂದುಲ್ಲೆ
ನನ್ನ ಹೆಚ್ಚಿಗೆ ದಾಲ ಪಾತ್ರ ದಯಪಂಡ ಮಾತಿರ್ಲೈನಿ ಅದು ನಮ್ಮ ಅತಿಥಿನಗಳು ಬತ್ತದೇರು ನಿಗ್ಲಕ್ಕೆ ಎಡ್ಡೆಡ್ಡೆ ಮದಿಪ್ಪುನು ನಿಗ್ಲ ತುಂಬ ದಿವರೊಲ್ಲೇರು ಎಂಕ ಮೂಲ ಲೇತದ ರಡ್ಡೆ ಪಾತ್ರೆ ಅವಕಾಶ ಮಲ್ತು ಕೊರ್ನೆಕ್ಕೆ ಮಾತ್ರೆಗಳ ಧನ್ಯವಾದಪ್ಪ ನಂದು ಎನ್ನ ಪಾತ್ರೆಯನ್ನು ಮುಗಿಪೊಂದುಲ್ಲೆ. ಜೈ ಗುರುದೇವ್. ದುಂಬುದಿಯಲ್ಲಿರು ನಮ್ಮ ಬಿಲ್ಲವ ಸೇವಾ ಸಮಾಜ ಕೊಲ್ಯ ಅಂದೆತ್ತ ಕಾರ್ಯಂತಿರಾಯನ ಚಿಂತನ ಶ್ರೀಯುತ ಯತೀಶ್ ವೆಂಕುಯಿತ್ಲು. ವಾರ್ಷಿಕ ವರದಿ 2024-25 ಬ್ರಹ್ಮಶ್ರೀ ನಾರಾಯಣ ಗುರುವರನ್ನು ವಂದಿಸುತ್ತಾ ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ಹಾಗೂ ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ಡ್ ಕೊಲ್ಯ ಇದರ 47ನೇ ವಾರ್ಷಿಕೋತ್ಸವದ ಈ ಶುಭ ಸಂದರ್ಭದಲ್ಲಿ ನಮ್ಮ ಸಂಘದ ಸಂಕ್ಷಿಪ್ತ ವಾರ್ಷಿಕ ವರದಿಯನ್ನು ತಮ್ಮ ಮುಂದೆ ಮಂಡಿಸಲು ಸಂತೋಷಪಡುತ್ತೇನೆ. ದಿನಾಂಕ 14/4/2024 ರಂದು ನಾರಾಯಣಗುರು ಧ್ಯಾನ ಮಂದಿರದಲ್ಲಿ ಬಿಸು ಪರ್ವವನ್ನು ಆಚರಿಸಲಾಯಿತು. ಹೊಸ ಫಲ ತರಕಾರಿಗಳ ಬಿಸುಕಾಣಿ ಸಮರ್ಪಣೆಯೊಂದಿಗೆ ಭಜನೆ ಸಂಕೀರ್ತನೆ ಮಾಡಿ ಪ್ರಸಾದ ವಿತರಿಸಲಾಯಿತು. ದಿನಾಂಕ 20/5/2024 ರಿಂದ 24/5/2024 ಯುವವಾಹಿನಿ ರಿಜಿಸ್ಟರ್ಡ್ ಕೊಲ್ಯ ಸಹಯೋಗದಲ್ಲಿ ಪರಿಸರದ ಮಕ್ಕಳಿಗಾಗಿ ಬೇಸಿಗೆ ಶಿಬಿರ ಹಮ್ಮಿಕೊಂಡು ಮಕ್ಕಳಿಗೆ ವಿವಿಧ ಚಟುವಟಿಕೆ ಸ್ಪರ್ಧೆ ಹಮ್ಮಿಕೊಳ್ಳಲಾಯಿತು. ದಿನಾಂಕ 4/8/2024 ರಂದು ಶ್ರೀ ನಾರಾಯಣಗುರು ಮಹಿಳಾ ಮಂಡಳಿ ವತಿಯಿಂದ ಸಂಘದ ಸಹಕಾರದಲ್ಲಿ ಆಟಿಡೊಂಜಿ ದಿನ ಕಾರ್ಯಕ್ರಮವನ್ನು ಆಯೋಜಿಸಲಾಯಿತು. ಆಟ್ಯ ವಿಶೇಷತೆಯ ಬಗ್ಗೆ ತಿಳಿಸಿ ಆಟಿ ತಿಂಗಳ ವಿವಿಧ ತಿಂಡಿ ತಿನಿಸುಗಳನ್ನು ನೀಡಲಾಯಿತು. ದಿನಾಂಕ 15/8/2024 ರಂದು ಸ್ವಾತಂತ್ರ್ಯೋತ್ಸವದ ದಿನಾಚರಣೆಯನ್ನು ಆಚರಿಸಲಾಯಿತು. ಸ್ವಾತಂತ್ರ್ಯದ ಮಹತ್ವದ ಬಗ್ಗೆ ಈ ಸಂದರ್ಭದಲ್ಲಿ ತಿಳಿಸಲಾಯಿತು. ಸಂಘದ ಸದಸ್ಯರು ಹೆಚ್ಚಿನ ಸಂಖ್ಯೆಯಲ್ಲಿ ಭಾಗವಹಿಸಿದರು. ಬ್ರಹ್ಮಶ್ರೀ ನಾರಾಯಣ ಗುರುವರ್ಯರ 170ನೇ ಜನ್ಮದಿನಾಚರಣೆಯನ್ನು ದಿನಾಂಕ 20/8/2024 ರಂದು ಆಚರಿಸಲಾಯಿತು. 11/8/2024 ರಂದು ಗುರುಜಯಂತಿ ಪ್ರಯುಕ್ತ ಪ್ರಾಥಮಿಕ ಹೈಸ್ಕೂಲ್ ಕಾಲೇಜು ವಿದ್ಯಾರ್ಥಿನಿಯರಿಗೆ ಹಾಗೂ ಸಾರ್ವಜನಿಕರಿಗೆ ಸ್ಪರ್ಧೆ ಏರ್ಪಡಿಸಿ ಗುರುಜಯಂತಿಯಂದು ಬಹುಮಾನ ವಿತರಿಸಲಾಯಿತು. ದಿನಾಂಕ 20/8/2024 ರಂದು ಗುರುಜಯಂತಿ ಪ್ರಯುಕ್ತ ನಡೆದ ಧಾರ್ಮಿಕ ಸಭಾ ಕಾರ್ಯಕ್ರಮವನ್ನು ಶ್ರೀ ಲೀಲಾಕ್ಷ ಕರ್ಕೇರ ಉದ್ಘಾಟಿಸಿದರು. ದಿನೇಶ್ MP ಮಾಲಕರು MP ಸಿಲ್ಕ್ ಅಧ್ಯಕ್ಷ ವಹಿಸಿದರು. ಶ್ರೀ ಮುದ್ದು ಮೂಡುಬೆಳ್ಳೆ ಗುರು ಸಂದೇಶ ನೀಡಿದರು. ಈ ಸಂದರ್ಭದಲ್ಲಿ ಶ್ರೀ ಕೃಷ್ಣಪ್ಪ ಕಿಣ್ಯ, ಅಶೋಕ್ ಗಟ್ಟಿ, ಶ್ರೀ ಅಶೋಕ್ ಸೋಮೇಶ್ವರ ಇವರನ್ನು ಸನ್ಮಾನಿಸಲಾಯಿತು. ಸಂಜೆ ನಾರಾಯಣಗುರು ಯಕ್ಷಗಾನ ಕಲಾ ಸಂಘ ಕೊಲ್ಯ ಇವರಿಂದ ಗುರು ವಸಿಷ್ಠ ತಾಳಮದ್ದಳೆ ನಡೆಯಿತು ಹಾಗೂ ಶ್ರೀ ಗುರು ಕುಣಿತ ಭಜನಾ ತಂಡದಿಂದ ಕುಣಿತ ಭಜನೆ ನಡೆಸಲಾಯಿತು. ದಿನಾಂಕ 24/8/2024 ರಂದು ನಡೆದ ಗುರುಪೂರ್ಣಿಮೆಯ ದಿನದಂದು ಭಜನಾ ಕಾರ್ಯಕ್ರಮ ಹಾಗೂ ಶ್ರೀ ತೋನ್ಶೆ ಪುಷ್ಕಲ್ ಕುಮಾರ್ ಇವರಿಂದ ಗುರು ಪವಾಡದ ಬಗ್ಗೆ ಹರಿಕತೆ ನಡೆಯಿತು. ದಿನಾಂಕ 21/9/2024 ರಂದು ನಾರಾಯಣ ಗುರುಗಳ ಸಮಾಧಿ ದಿನವನ್ನು ನಡೆಸಲಾಯಿತು. ಅಂದು ಭಜನೆ ಸಂಕೀರ್ತನೆ ಹಾಗೂ ಗುರು ಭಜನಾ ತಂಡದಿಂದ ಕುಣಿತ ಭಜನೆ ನಡೆಸಲಾಯಿತು. ನವರಾತ್ರಿ ಸಂದರ್ಭದಲ್ಲಿ ವಿವಿಧ ಧಾರ್ಮಿಕ ಕ್ಷೇತ್ರಗಳಲ್ಲಿ ತಮ್ಮ ಭಜನಾ ತಂಡ ಭಾಗವಹಿಸಿ ಭಜನೆ ಸೇವೆ ನೀಡಿದರು. ದಿನಾಂಕ 6/10/2024 ರಂದು ನವರಾತ್ರಿ ಉತ್ಸವದ ಅಂಗವಾಗಿ ಶ್ರೀ ಗೋಕರ್ಣನಾಥ ಕ್ಷೇತ್ರ ಕುದ್ರೋಳಿ ಮಂಗಳೂರು ಇಲ್ಲಿ ಒಂದು ದಿನದ ಸ್ವಯಂ ಸೇವೆ ನೀಡಿ ಅನ್ನದಾನಕ್ಕೆ ಧನ ಸಹಾಯ ನೀಡಿದ್ದೇವೆ. ಶ್ರೀ ಶಾರದಾ ಮಹೋತ್ಸವ ಸಮಿತಿ ಕೊಲ್ಯ ಇಲ್ಲಿಯ ನೂತನ ಶಾರದಾ ಮಂದಿರದ ಲೋಕಾರ್ಪಣೆ ಪ್ರಯುಕ್ತ ಹಸಿರು ಹೊರೆಕಾಣಿಕೆ ಮೆರವಣಿಗೆಯಲ್ಲಿ ನಮ್ಮ ಸಂಸ್ಥೆ ಭಾಗವಹಿಸಿತು. ದಿನಾಂಕ 7/11/2024 ರಂದು ನಮ್ಮ ಸಂಘ ಹಾಗೂ ವಿವಿಧ ಸಂಘಟನೆಗಳ ಸಹಕಾರದೊಂದಿಗೆ ಹೊಸಕುರಲ್ ಒಳಗದ ಸೌಹಾರ್ದ ದೀಪಾವಳಿ ಸಂಗಮ ಕಾರ್ಯಕ್ರಮ ನಡೆಯಿತು. ದಿನಾಂಕ 22/12/2024 ರಂದು ನಾರಾಯಣಗುರು ಸಮಾಜ ಸೇವಾ ಸಂಘ ಗ್ರಾಮ ಚೌಡಿ ಇಲ್ಲಿಯ ಗುರುವರಿಯರ ಪಂಚಲೋಹ ವಿಗ್ರಹ ಪ್ರತಿಷ್ಠಾ ಅಂಗವಾಗಿ ನಡೆದ ಹೊರೆಕಾಣಿಕೆ ಮೆರವಣಿಗೆಯಲ್ಲಿ ಸಂಘದ ಹೆಚ್ಚಿನ ಸದಸ್ಯರು ಭಾಗವಹಿಸಿದರು. ಧಾರ್ಮಿಕ ಶಿಕ್ಷಣ ಹಾಗೂ ಭಜನಾ ತರಬೇತಿ ಬಿಲ್ಲವ ಸೇವಾ ಸಮಾಜ ಆಶ್ರಯದಲ್ಲಿ ಹಾಗೂ ಯುವವಾಹಿನಿ ಕೊಲ್ಯ ಘಟಕದ ಸಹಕಾರದಲ್ಲಿ ಗುರುಗಳಾದ ಡಾಕ್ಟರ್ ಅರುಣುಳ್ಳಲ್ ಮಾರ್ಗದರ್ಶನದಲ್ಲಿ ಪ್ರತಿ ಮಂಗಳವಾರ ಸಂಜೆ 7ರಿಂದ 8 ಗಂಟೆಯವರೆಗೆ ಉಚಿತ ಧಾರ್ಮಿಕ ಶಿಕ್ಷಣ ಹಾಗೂ ಕುಣಿತ ಭಜನಾ ತರಬೇತಿ ಜಾತಿ ಮತ ಭೇದವಿಲ್ಲದೆ ಸಮಾಜದ ಪ್ರತಿಯೊಬ್ಬರಿಗೂ ಶಿಕ್ಷಣ ನೀಡಲಾಗುತ್ತದೆ. ಸುಮಾರು 100ಕ್ಕಿಂತ ಹೆಚ್ಚು ಸದಸ್ಯರು ಇದರ ಪ್ರಯೋಜನವನ್ನು ಪಡೆಯುತ್ತಾರೆ. ಇದಲ್ಲದೆ ಸಂಘವು ಆರ್ಥಿಕವಾಗಿ ಹಿಂದುಳಿದ ಕುಟುಂಬಗಳಿಗೆ ಅವರ ಮನವಿಯಂತೆ ವೈದ್ಯಕೀಯ, ಮದುವೆ, ಶಿಕ್ಷಣ, ಮನೆ ಕಟ್ಟಲು ಧನ ಸಹಾಯವನ್ನು ನೀಡಲು ಪ್ರಯತ್ನಿಸಿರುತ್ತೇವೆ.
ಸ್ವಜಾಂತಿ ಬಾಂಧವರ ಉತ್ತರ ಕ್ರಿಯೆ, ಸರಕಾರದ ಜನಪರ ಕಾರ್ಯಗಳಿಗೆ, ಆರೋಗ್ಯ ಶಿಬಿರ, ಧಾರ್ಮಿಕ ಕಾರ್ಯಕ್ರಮಗಳಿಗೆ, ಸಮಾಜ ಸೇವಾ ಕಾರ್ಯಗಳಿಗೆ ಸಂಘವು ಸಭಾಂಗಣವನ್ನು ಉಚಿತವಾಗಿ ನೀಡುತ್ತಾ ಬಂದಿದೆ. ಮುಂದಿನ ದಿನಗಳಲ್ಲಿ ಹೆಚ್ಚಿನ ಸಮಾಜ ಸೇವೆ ಮಾಡಲು ಪ್ರತಿಯೊಬ್ಬರ ಸಹಕಾರ ಅತ್ಯಗತ್ಯ. ನಮ್ಮ ಎಲ್ಲ ಕಾರ್ಯಗಳಲ್ಲಿ ಕೈ ಜೋಡಿಸುತ್ತಾ ಸರ್ವರನ್ನು ಸ್ಮರಿಸುತ್ತಾ ಈ ವರದಿಗೆ ಚುಕ್ಕೆ ಇಡುತ್ತಿದ್ದೇನೆ. ನಮಸ್ತೆ. ನಾರಾಯಣಗುರು ಮಹಿಳಾ ಮಂಡಳಿ ಕೊಲ್ಯ ನೆತ ಕರಿನ ಒಂಜಿ ವರ್ಷದ ಒಂಜಿ ಕಜ್ಜದ ವರದಿನ ಸಭೆತ ದುಂಬುದಿಯರಲ್ಲೇರು ನಾರಾಯಣಗುರು ಮಹಿಳಾ ಮಂಡಳದ ಕಾರ್ಯಂತರಾಯನಂಚಿಂತನ ಶ್ರೀಮತಿ ಕಸ್ತೂರಿ ವೇಣುಗೋಪಾಲ್ ಕೊಲ್ಯ. ಮಾತೃ ಸಂಘದ 47ನೇ ವಾರ್ಷಿಕೋತ್ಸವದ ಸಂದರ್ಭದಲ್ಲಿ ನಮ್ಮ ಮಹಿಳಾ ಸಂಘದ ವಾರ್ಷಿಕ ವರದಿಯನ್ನು ನಿಮ್ಮ ಮುಂದಿಡಲು ತುಂಬ ಸಂತೋಷ ಪಡುತ್ತೇನೆ. ಸಂಘಟನೆಯಿಂದ ಬಲಯುತರಾಗಿರಿ, ವಿದ್ಯಾರ್ಜನೆಯಿಂದ ಸ್ವತಂತ್ರರಾಗಿರಿ ಎಂಬ ಗುರುವರಿಯರ ಸಂದೇಶದಂತೆ ನಮ್ಮ ಮಾತೃ ಸಂಸ್ಥೆಯಾದ ಬಿಲ್ಲವ ಸೇವಾ ಸಮಾಜದ ರಜತ ಮಹೋತ್ಸವದ ವರ್ಷದಲ್ಲಿ ಮಹಿಳಾ ಸಂಘದ ಸ್ಥಾಪನೆಯ ಬಗ್ಗೆ ಚರ್ಚೆ ನಡೆಯಿತು. ತಾರೀಕು 1/12/2002 ಡಾಕ್ಟರ್ ರಾಮಾನುಜಂ ಇವರ ಅಧ್ಯಕ್ಷತೆಯಲ್ಲಿ ಮಹಿಳಾ ಮಂಡಲವನ್ನು ರಚನೆ ಮಾಡಲಾಯಿತು. ಗುರುವರಿಯರ ಕೃಪಾ ಆಶೀರ್ವಾದದಿಂದ ಕಾರ್ಯನಿರ್ವಹಿಸುತ್ತಿರುವ ನಮ್ಮ ಸಂಘವು ಗೌರವಾಧ್ಯಕ್ಷರಾದ ಶ್ರೀಮತಿ ಶಶಿಕಲಾ ಆನಂದ ಮತ್ತು ಅಧ್ಯಕ್ಷರಾದ ಶ್ರೀಮತಿ ರೇವತಿ ವಿಶ್ವನಾಥ ಇವರ ಮಾರ್ಗದರ್ಶನದಲ್ಲಿ ವ್ಯವಸ್ಥಿತವಾಗಿ ಕಾರ್ಯನಿರ್ವಹಿಸುತ್ತಿದೆ. ಪ್ರತಿ ತಿಂಗಳ ಮೊದಲ ಆದಿತ್ಯವಾರದಂದು 4 ಗಂಟೆಗೆ ನಮ್ಮ ಮಹಿಳಾ ಸಂಘದ ಸಭೆಯು ನಿಯಮಿತವಾಗಿ ನೆರವೇರುತ್ತಿರುವುದು. ದಿನಾಂಕ 21/7/24 ನಡೆದ ಗುರುಪೂರ್ಣಿಮೆಯ ಭಜನಾ ಕಾರ್ಯಕ್ರಮದಲ್ಲಿ ನಮ್ಮ ಮಹಿಳಾ ಸಂಘದ ಸದಸ್ಯರು ಭಜನೆಯಲ್ಲಿ ಪಾಲ್ಗೊಂಡಿರುವರು. ದಿನಾಂಕ 15/8/24 ಬಿಲ್ಲವ ಸಂಘದಲ್ಲಿ ನಡೆದ ಸ್ವಾತಂತ್ರ್ಯ ದಿನಾಚರಣೆ ಕಾರ್ಯಕ್ರಮದಲ್ಲಿ ನಮ್ಮ ಮಹಿಳೆಯರು ಭಾಗವಹಿಸಿರುವೆವು. ದಿನಾಂಕ 20/8/24 ನಡೆದ ಗುರು ಜಯಂತಿಯ ಕಾರ್ಯಕ್ರಮಕ್ಕೆ ನಮ್ಮ ಮಹಿಳಾ ಸಂಘದ ವತಿಯಿಂದ ತೆಂಗಿನಕಾಯಿಯನ್ನು ನೀಡಿರುತ್ತೇವೆ. ದಿನಾಂಕ 5/9/24 ನವರಾತ್ರಿ ಪ್ರಯುಕ್ತ ಶ್ರೀ ಕ್ಷೇತ್ರ ಕುದ್ರೋಳಿಯಲ್ಲಿ ನಡೆದ ಭಜನಾ ಸಂಕೀರ್ತನೆಯಲ್ಲಿ ನಾವು ಪಾಲ್ಗೊಂಡಿರುವೆವು. ಹಾಗೂ ಅನ್ನದಾನದ ಸೇವೆಗೆ ರೂಪಾಯಿ 6,100 ಕಾಣಿಕೆಯನ್ನು ನೀಡಿರುತ್ತೇವೆ ಮತ್ತು ದೇವಸ್ಥಾನದಲ್ಲಿ 1 ದಿನದ ಸೇವೆಯನ್ನು ಸಲ್ಲಿಸಿರುವೆವು. ಮಕ್ಕಳ ದಿನಾಚರಣೆ ಪ್ರಯುಕ್ತ ಮಕ್ಕಳಿಗೆ ಆಟೋಟ ಸ್ಪರ್ಧೆಯನ್ನು ಮಾಡಿ ಬಹುಮಾನವನ್ನು ನೀಡಿರುತ್ತೇವೆ. ನಮ್ಮ ಸಂಘದ ಸದಸ್ಯೆಯಾದ ಶ್ರೀಮತಿ ಸರಿತಾ ಇವರಿಗೆ ನಮ್ಮ ಸಂಘದ ವತಿಯಿಂದ ರೂಪಾಯಿ 7,500 ಸಹಾಯಧನವಾಗಿ ನೀಡಿರುತ್ತೇವೆ. ದಿನಾಂಕ 17/11/24 ತಾರೀಕು 21/11/24 ಸೋಮೇಶ್ವರ ದೇವಸ್ಥಾನದಲ್ಲಿ ನಡೆದ ಶಿವಪಂಚಾಕ್ಷರಿ ಕೋಟಿ ನಾಮ ಜಪಯಜ್ಞದಲ್ಲಿ ನಮ್ಮ ಮಹಿಳಾ ಸದಸ್ಯರು ಹೆಚ್ಚಿನ ಸಂಖ್ಯೆಯಲ್ಲಿ ಭಾಗವಹಿಸಿರುತ್ತೇವೆ. ದಿನಾಂಕ 22/12/24 ಬ್ರಹ್ಮಶ್ರೀ ನಾರಾಯಣ ಗುರು ಸಮಾಜ ಸೇವಾ ಸಂಘ ಗ್ರಾಮ ಚಾವಡಿಯಲ್ಲಿ ಗುರುವರಿಯರ ಪಂಚಲೋಹದ ವಿಗ್ರಹ ಪ್ರತಿಷ್ಠಾ ಕಾರ್ಯಕ್ರಮದ ಅಂಗವಾಗಿ ನಡೆದ ಹೊರೆ ಕಾಣಿಕೆಯಲ್ಲಿ ನಮ್ಮ ಸಂಘದ ಸದಸ್ಯರು ಭಾಗವಹಿಸಿರುತ್ತೇವೆ. ತಾರೀಕು 29/12/24 ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆ ಇದರ 22ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಕ್ರೀಡಾಕೂಟದಲ್ಲಿ ಭಾಗವಹಿಸಿ ಥ್ರೋಬಾಲ್ನಲ್ಲಿ ಪ್ರಥಮ ಮತ್ತು ಹಗ್ಗ ಜಗ್ಗಾಟದಲ್ಲಿ ದ್ವಿತೀಯ ಸ್ಥಾನವನ್ನು ಪಡೆದಿರುತ್ತೇವೆ. ಪ್ರತಿ ಶುಕ್ರವಾರದಂದು ಸಂಜೆ 5 ಗಂಟೆಗೆ ನಮ್ಮ ಮಹಿಳಾ ಸಂಘದ ಸದಸ್ಯರಿಂದ ಲಲಿತ ಸಹಸ್ರನಾಮ ಪಠನ ಜರುಗುತ್ತಿರುವುದು. ಬ್ರಹ್ಮಶ್ರೀ ನಾರಾಯಣ ಗುರು ಧ್ಯಾನ ಮಂದಿರದ ನೈರ್ಮಲ್ಯಕ್ಕೆ ನಮ್ಮ ಮಹಿಳಾ ಸಂಘದ ಸದಸ್ಯರು ಹೆಚ್ಚಿನ ಮುತುವರ್ಜಿ ಹಾಗೂ ಸೇವೆ ಒದಗಿಸಿರುವರು. ತಾರೀಕು 2/2/25 ನಡೆದ ವಾರ್ಷಿಕ ಕ್ರೀಡಾಕೂಟದಲ್ಲಿ ಹೆಚ್ಚಿನ ಸಂಖ್ಯೆಯಲ್ಲಿ ನಮ್ಮ ಮಹಿಳಾ ಸಂಘದ ಸದಸ್ಯರು ಸ್ವಯಂ ಸ್ಫೂರ್ತಿಯಿಂದ ಭಾಗವಹಿಸಿರುವರು. ನಮ್ಮ ಮಾತೃ ಸಂಘದಲ್ಲಿ ನಡೆಯುವಂಥ ಪ್ರತಿ ಕಾರ್ಯಕ್ರಮದಲ್ಲಿ ನಮ್ಮ ಮಹಿಳಾ ಸಂಘದ ಸದಸ್ಯರು ಸಕ್ರಿಯವಾಗಿ ಭಾಗವಹಿಸಿ ಸಭಾ ಕಾರ್ಯಕ್ರಮವನ್ನು ಯಶಸ್ವಿಗೊಳಿಸಲು ಸಹಕರಿಸಿದಿರಿ. ಎಲ್ಲರಿಗೂ ಅಭಿನಂದನೆಗಳು. ನಮ್ಮ ಎಲ್ಲ ಕಾರ್ಯಕ್ರಮಗಳಲ್ಲಿ ನಮಗೆ ಸಹಕಾರ ಕೊಟ್ಟ ಮಾತೃ ಸಂಘದ ಪದಾಧಿಕಾರಿಗಳಿಗೆ ಹಾಗೂ ಸರ್ವ ಸದಸ್ಯರಿಗೂ ಈ ಸಂದರ್ಭದಲ್ಲಿ ಅಭಿನಂದನೆ ಸಲ್ಲಿಸುತ್ತಾ ನಮ್ಮ ಸಂಘಟನೆಯನ್ನು ಬಲಪಡಿಸಲು ನಮ್ಮ ಸಮಾಜದ ಎಲ್ಲ ಮಹಿಳೆಯರು ಮನಪೂರ್ವಕ ಸಹಕಾರ ಕೊಡಬೇಕೆಂದು ಬಯಸುತ್ತಾ ಎಲ್ಲರಿಗೂ ಮಗದೊಮ್ಮೆ ಅಭಿನಂದನೆ ಸಲ್ಲಿಸುತ್ತಾ ಸಂಘಟಿತರಾಗಿ ಬಲಯುತರಾಗಿ ನೀವು ಬನ್ನಿ, ಕಟ್ಟೋಣ ಬಲಿಷ್ಠ ಸಮಾಜವ,
ನಾವು ಪಡೆಯೋಣ, ಸಮಾಜಕ್ಕೂ ಕೊಡೋಣ ಎನ್ನುತ್ತಾ ವಾರ್ಷಿಕ ವರದಿಯನ್ನು ಮುಕ್ತಾಯಗೊಳಿಸುತ್ತೇನೆ. ಸಭೆಲೇಸನು ಉದಿಪನ ಮಂತನ ಚಿಂತನ ಇನಿತ ಉದಿಪನದ ಬಿನ್ನೇರು ಶ್ರೀ ಉಮಾಮಹೇಶ್ವರಿ ದೇವಸ್ಥಾನ ಕಾಪಿಕಾಡು ಇಂದೆತ ಟ್ರಸ್ಟಿಲು ಶ್ರೀ ದಿನೇಶ್ ಅತ್ತವರ್ ಈರು ಉದಿಪನದ ಮದಿಪುನು ಸಭೆತ ದುಂಬುದಿಯೋಡ ಮಂತೊಂದುಲ್ಲ ಅಪ್ಪ ಉಮಾಮಹೇಶ್ವರನ ನೆಂತೊಂದು ಅಂಚನೆ ಈ ಸನ್ನಿಧಿ ಈ ಜಾಗದ ಬ್ರಹ್ಮಶ್ರೀ ನಾರಾಯಣ ಗುರುವಿಗೆ ನಮಸ್ಕಾರ. ನಾನು ಲೆತ್ತದು ಎಂಕ ಈ ಒಂಜಿ ಮಲ್ಲ ಅಪಾರ್ಚುನಿಟಿ ಕೊರ್ನ ಈ ಸಂಘದ ಸರ್ವ ಸದಸ್ಯರಿಗೆ ಅಂಚನೆ ಹರೀಶ್ ಮುಂಡೋಳಿಗೆ ఒక ವೇಣುಗೋಪಾಲರಿಗೆ ಯಾನು ನಮಸ್ಕಾರ ಅಂತಂದು ಈ ಸಮಾವೇಶ ನನ್ನಲಾತ್ ಯಶಸ್ವಿ ಆವಡು ಅಕ್ಲನ ಅಕ್ಲು ನಿಂತಿನ ಕಾರ್ಯಕ್ರಮ ಈ ಕೆಲವು ಜಾಗೆ ಪ್ರತಿ ಇದ್ದಾರೆ ಅಕ್ಲು ಐಕ್ ನಮ್ಮೊಬ್ಬರ ಹೆಲ್ಪ್ ಮಂತ ನಾನು ಅಂಚೆನೆ ದುಂಬಗ್ಲ ಅಕ್ಲನ ಈ ಬಿಲ್ಲವ ಭವನ ಆಪನೆಗೆ ನಮ್ಮ ಪೂರ ಕೈ ಜೋಡಿಸದು ಅಕ್ಲೆಗೆ ಸಹಾಯ ಮನ್ಪುಗ ಪಂಡದು ಈ ಒಂಜಿ ಉದೀಪದ ಲೇಸಿಗೆ ಎಂಕ್ ಅವಕಾಶ ಮಂತ್ಕೊರ್ನ ಸರ್ವ ಸದಸ್ಯರಿಗೆ ನಮಸ್ಕಾರ ಮಂತಂದು ಎನ್ನ ರಡ್ಡು ಪಾತ್ರನ್ನು ಮುಗಿಪೆ. ಟ್ರಸ್ಟಿ ಶ್ರೀ ಉಮಾಮಹೇಶ್ವರಿ ದೇವಸ್ಥಾನ ಕಾಪಿಕಾಡ್ ಈರೆಗ್ ಸೊಲ್ಮೇಲು ಬಂದುಲೆ ದುಂಬಗ್ ಮಿತ್ತರ್ಮೆದ ಚಾವಡ್ ಒಲಗಾದ ಪುನಃ ಬಿನ್ನೇರು ಶ್ರೀ ಲೋಕೇಶ್ ಸುವರ್ಣ ಉದ್ಯಮಿ ಮಂಗಳೂರು ಕಾರ್ಯದ ನಿಮಿತ್ತ ಇನ್ನಿತ ಈ ಒಂಜಿ ಕಜ್ಜೋಡ್ದು ಅಗಪೆರೆ ಉಲ್ಲೇರು ಅರೆನು ಮಾತೆರ್ನ ಪರವಾದ ಅರೆಗ್ ದಿಂಜಿ ವಿಡಲ್ದ ಸೊಲ್ಮೇಲೇನು ಕೊರೊಂದುಲ್ಲ. ಅಂಚನೆ ಇನ್ನಿತ ಉದಿಪನ ಮಂತಿನ ಶ್ರೀ ದಿನೇಶ್ ಅತ್ತಾವರ್ ಮೇರ್ಲ ತುರ್ತು ಕಾರ್ಯದ ನಿಮಿತ್ತ ಇನ್ನಿತ ಈ ಒಂಜಿ ಸಭಾ ಕಜ್ಜೋಡ್ದು ಅಗಪ್ಪರೆ ಉಲ್ಲೇರು ಅರೆಗ್ಲ ಮಾತೆರ್ನ ಪರವಾದ ನಾರಾಯಣ ಗುರುವರಿಯರಿಗೆ ಶಿರಬಾಗುತ್ತಾ ಕರ ಮುಗಿಯುತ್ತಾ ವೇದಿಕೆಯಲ್ಲಿ ಉಪಸ್ಥಿತರಿರುವ ಇಂದಿನ ಸಮಾರಂಭದ ಗಣ ಅಧ್ಯಕ್ಷತೆಯನ್ನು ವಹಿಸಿರುವಂತಹ ಶ್ರೀಯುತ ಪ್ರಮೋದ್ ಕುಮಾರ್ ರವರೇ, ವೇದಿಕೆಯಲ್ಲಿ ಉಪಸ್ಥಿತರಿರುವ ಅತಿಥಿ ಅಭ್ಯಾಗತರುಗಳೇ, ಸಮಾಜದ ಪ್ರೀತಿಯ ಬಂಧುಗಳೇ, ನಮ್ಮ ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ಮತ್ತು ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ ಈ ಸಂಘವನ್ನು ಕಟ್ಟಿ ಬೆಳೆಸುವಲ್ಲಿ ಶ್ರಮವಹಿಸಿದ ಎಲ್ಲ ಹಿರಿಯರನ್ನು ನೆನಪಿಸುತ್ತಾ, ಅದೇ ಬಗೆಯಲ್ಲಿ ಈ ಸಂಘವನ್ನು ಇಂದಿನವರೆಗೂ ಸೇವಾ ಮನೋಭಾವದೊಂದಿಗೆ ಮುನ್ನಡೆಸಿಕೊಂಡು ಬರುತ್ತಿರುವಂತಹ ಈ ಸಂಘದ ಎಲ್ಲ ನೇತಾರರೇ, ಇವರೆಲ್ಲರಿಗೂ ಪ್ರಥಮವಾಗಿ ನಾನು ರನ್ಮನಪೂರ್ವಕವಾಗಿ ಅಭಿವಂದನೆಯನ್ನು ಸಲ್ಲಿಸುತ್ತಾ, ಸಂಘವನ್ನು ಸಮಾನ ಮನಸ್ಕರನ್ನು ಒಟ್ಟುಗೂಡಿಸಿಕೊಂಡು ಕಟ್ಟುವುದು ಎಷ್ಟು ಕಷ್ಟವೋ ಅದನ್ನು ಪರಿಣಾಮಕಾರಿಯಾಗಿ ಮುನ್ನಡೆಸಿಕೊಂಡು ಹೋಗುವುದು ಅಷ್ಟೇ ಕಷ್ಟ, ಅದು ಸುಲಭದ ಮಾತಲ್ಲ. ಈ ಹಿನ್ನೆಲೆಯಲ್ಲಿ ಕಷ್ಟವನ್ನು ಕರಗಿಸಿ ಸುಲಭವಲ್ಲದನ್ನು ಅರಗಿಸಿ ಮುಂದಡಿಯಿಡುತ್ತಾ ಸಾಗುವುದನ್ನು ಕಾಣುವಾಗ ಈ ಸಂಘದ ಬಗ್ಗೆ ಅಭಿಮಾನ ಮೂಡುತ್ತದೆ. ಜೊತೆಗೆ ಕ್ರಿಯಾಶೀಲ ಚಟುವಟಿಕೆಯಲ್ಲಿ ತನ್ನನ್ನು ತೊಡಗಿಸಿಕೊಂಡಿರುವಂತಹ ಈ ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ ಕೊಲ್ಯ ಈ ಕ್ರಿಯಾಶೀಲ ಚಟುವಟಿಕೆಗಳನ್ನು ಕಾರ್ಯಕ್ರಮಗಳನ್ನು ಕಾಲಕಾಲಕ್ಕೆ ನಡೆಸಿಕೊಂಡು ಬರುವುದನ್ನು ನೋಡುವಾಗ ನಮಗೆ ಸಂತೋಷ, ಸಮಾಜದ ಬಗ್ಗೆ ಸಂತೋಷ ಹಾಗೂ ಹೆಮ್ಮೆ ಮೂಡುತ್ತದೆ. ಎಲ್ಲಿ ನಮ್ಮ ಬಗ್ಗೆ ಗರ್ವ, ನಮ್ಮ ಬಗ್ಗೆ ಹೆಮ್ಮೆ ಹುಟ್ಟುತ್ತದೋ ಆಗ ಆ ಸಮಾಜ ವೇಗೋತ್ಕರ್ಷವನ್ನು ಪಡೆಯುತ್ತದೆ, ಶ್ರೇಷ್ಠತೆಗೆ ಕಾರಣವಾಗುತ್ತದೆ. ಬಿಲ್ಲವ ಅಂತ ಬಿಂಕದಿಂದ ಹೇಳಲು ನಮಗೆ ಹೆಮ್ಮೆ ಅನಿಸುತ್ತದೆ. ಅಂಥ ಸಾಧ್ಯತೆಗೆ ನೀರೆರೆದು ಪೋಷಿಸುತ್ತಿರುವುದೇ ನಮ್ಮ ಈ ಸಂಘಗಳು.
ಇಂಥ ಕಾರ್ಯದಲ್ಲಿ ತನ್ನ ಸಂಘಟನಾತ್ಮಕವಾಗಿ ಅದನ್ನು ಬಹುವಾಗಿ ತೆರೆದುಕೊಂಡಿರುವಂಥ ಸಂಘ ನಮ್ಮ ಕೊಲ್ಯದ ಬಿಲ್ಲವ ಸಮಾಜ ಸೇವಾ ಸಂಘ ಎಂಬುದನ್ನು ನಾವು ಹಲವು ವರ್ಷಗಳಿಂದಲೇ ತಿಳಿದುಕೊಂಡವನು. ಈ ಸಮಾಜಕ್ಕೆ ಸ್ವಾಭಿಮಾನದ, ಧೈರ್ಯದ, ಧರ್ಮದ, ಸಾಕ್ಷಾತ್ಕಾರದ, ಸ್ವಂತಿಕೆಯ ಬದುಕನ್ನು ಕಟ್ಟಿಕೊಡಲು ಮೂಲ ಕಾರಣರಾದವರು ನಮ್ಮ ಸಮಾಜದ ಕೋಟಿ ಚೆನ್ನಯ್ಯರು, ಅದೇ ರೀತಿ ಶ್ರೀಮಾನ್ ನಾರಾಯಣ ಗುರುಗಳು. ಆದ್ದರಿಂದ ನಿತ್ಯ ನಿರಂತರವಾಗಿ ನಾವು ಅವರನ್ನು ಸ್ಮರಿಸಿಕೊಳ್ಳಲೇಬೇಕು. ಒಂದು ವೇಳೆ ಇವರು ಇಲ್ಲದೇ ಇರುತ್ತಿದ್ದರೆ ನಮ್ಮ ಸ್ಥಾನಮಾನ ಇಂದು ಈ ಮಟ್ಟದಲ್ಲಿ ಬೆಳೆದುಕೊಳ್ಳಲು, ಸಂಘಟನಾತ್ಮಕವಾಗಿ ನಾವು ಬೆಳೆಯಲು ಖಂಡಿತವಾಗಿ ಸಾಧ್ಯವಾಗುತ್ತಿರಲಿಲ್ಲ ಅನ್ನುವುದನ್ನು ನಾವೆಲ್ಲರೂ ಸದಾ ನೆನಪಿನಲ್ಲಿಟ್ಟುಕೊಳ್ಳಬೇಕಾಗುತ್ತದೆ. ಇಂದು ನಮ್ಮ ಸಂಘದ 47ನೇ ವಾರ್ಷಿಕೋತ್ಸವ, ಅದೇ ರೀತಿ ಶ್ರೀ ಗುರುಗಳ ಗುರುಮಂದಿರದ ವಾರ್ಷಿಕ ಭಜನ ಮಂಗಲೋತ್ಸವ. ಈ ಸಂದರ್ಭದಲ್ಲಿ ಶ್ರೀ ಗುರುಗಳು ಹೇಳಿರುವಂತೆ ಶಿಕ್ಷಣ ಮತ್ತು ಸಂಘಟನೆ ನಮ್ಮ ಆದ್ಯತೆಗಳಲ್ಲಿ ಮೊದಲಾಗಿರಬೇಕು. ಶಿಕ್ಷಣ ಎಂಬುದು ಬೆಳಕು, ಜ್ಞಾನ, ಅದೇ ರೀತಿ ಸಂಘಟನೆ ಎಂಬುದು ಶಕ್ತಿ. ಇವೆರಡು ಇದ್ದಲ್ಲಿ ನಮ್ಮ ಸಮಾಜಕ್ಕೆ ಮಾತ್ರವಲ್ಲ, ನಾವು ದೇಶಕ್ಕೂ ಆಸ್ತಿಯಾಗಬಲ್ಲೆವು. ಬೇಸರದ ಸಂಗತಿ ಎಂದರೆ ನಮ್ಮ ಸಮಾಜದಲ್ಲಿ ಈಗಾಗಲೇ ಅತ್ಯುನ್ನತ ವರ್ಗಕ್ಕೆ ಹೋದಂಥ, ಅತ್ಯುನ್ನತ ಸ್ಥಾನಕ್ಕೆ ಹೋದಂತಹ ಎಷ್ಟೋ ಮಹನೀಯರಿದ್ದಾರೆ. ಆದರೆ ನಮ್ಮ ಸಂಘದೆಂದು ಹೇಳಿಕೊಳ್ಳಲು, ನಮ್ಮ ಸಮಾಜದೆಂದು ಹೇಳಿಕೊಳ್ಳಲು ಯಾವುದೇ ಒಂದು ವೈದ್ಯ ವಿಜ್ಞಾನ ಕಾಲೇಜಾಗಲಿ ಅಥವಾ ಉನ್ನತ ಮಟ್ಟದ ತಾಂತ್ರಿಕ ಕಾಲೇಜಾಗಲಿ ಇನ್ನೂ ನಮಗೆ ಕಾಣುತ್ತಿಲ್ಲ. ಇನ್ನಾದರೂ ನಮ್ಮ ಎಲ್ಲ ಸಂಘ ಸಂಸ್ಥೆಗಳು, ಎಲ್ಲ ನಮ್ಮ ಸಮಾಜದ ಎಲ್ಲ ಸಂಘಟನೆಗಳು ಒಂದೇ ಮಾತೃ ಸಂಘದಡಿಯಲ್ಲಿ ಬಂದು ಇಂಥ ವೈದ್ಯಕೀಯ ಕಾಲೇಜ್ ಇರಲಿ ಅಥವಾ ಇಂಜಿನಿಯರಿಂಗ್ ಕಾಲೇಜ್ ಆಗಲಿ ಅದನ್ನು ಸ್ಥಾಪನೆ ಮಾಡಿ ಸಮಾಜದ ಜನರಿಗೆ, ನಮ್ಮ ಈ ಸಮಾಜದ ಜನರಿಗೆ ವಿದ್ಯಾಭ್ಯಾಸಕ್ಕೆ ಅವಕಾಶ ಮಾಡಿಕೊಟ್ಟಲ್ಲಿ ನಮ್ಮ ಸಮಾಜ ಇನ್ನಷ್ಟು ಉನ್ನತಿ ಸ್ಥಿತಿಗೆ ಬರುವುದಕ್ಕೆ ಸಾಧ್ಯವಿದೆ ಎಂಬುದು ನನ್ನ ಭಾವನೆ. ಈಗ ಈ ವ್ಯಕ್ತಿ ಮತ್ತು ಸಂಘದ ಹುಟ್ಟಿನ ಲಗಾಯಿತಿನಿಂದ ನಾವು ಹೇಳ್ತೇವೆ, ಈ ಸಂಘ ಕಟ್ಟಿ ನಾವು ಇಷ್ಟು ವರ್ಷಗಳಾಯಿತು ಎಂಬುದಾಗಿ. ಆದರೆ ಅಷ್ಟು ವರ್ಷಗಳಲ್ಲಿ ಈ ಸಂಘವು ವ್ಯಕ್ತಿಯ ಜೀವಕ್ಕೆ ಎಷ್ಟು ಜೀವಂತಿಕೆಯನ್ನು ತುಂಬಿದೆ ಎಂಬುದರಲ್ಲಿ ಮುಖ್ಯವಾಗುತ್ತೆ. ಈ ಹಿನ್ನೆಲೆಯಲ್ಲಿ ಕೊಲ್ಯದ ನಮ್ಮ ಈ ಬಿಲ್ಲವ ಸಂಘ ಮುಂಚೂಣಿಯಲ್ಲಿ ನಿಲ್ಲುತ್ತದೆ. ಯಾಕೆಂದರೆ ಕ್ರೀಡಾ ಕ್ಷೇತ್ರ ಇರ್ಬೋದು, ಆರೋಗ್ಯ ಕ್ಷೇತ್ರ ಇರ್ಬೋದು, ಸಾಂಸ್ಕೃತಿಕ ಕ್ಷೇತ್ರ ಇರ್ಬೋದು, ಅಥವಾ ಸಾಮಾಜಿಕ ಕ್ಷೇತ್ರ ಇರ್ಬೋದು, ಶೈಕ್ಷಣಿಕ ಮಾತ್ರವಲ್ಲ ಕ್ರೀಡಾಕೂಟಗಳನ್ನು ಆಯೋಜಿಸಿಕೊಂಡು ಬರುತ್ತಿರುವಾಗ ಈ ನಮ್ಮ ಕೊಲ್ಯದಲ್ಲಿ ಈ ಸಂಘ ಎತ್ತರದ ಸ್ಥಾನದಲ್ಲಿ ನಿಲ್ಲುತ್ತದೆ ಎಂದು ಹೇಳುವುದಕ್ಕೆ ನಾನು ಹೆಮ್ಮೆ ಪಡುತ್ತೇನೆ. ಒಂದು ಮಾತು ಹೇಳುತ್ತೇನೆ, ಶಿಕ್ಷಣದ ಬಗ್ಗೆ ನಾನು ಹೇಳಿದೆ, ನಾರಾಯಣ ಗುರುಗಳು ಹೇಳಿದ ವಿಚಾರಗಳು ಅದೇ. ನಮ್ಮ ಒಬ್ಬ ಸ್ವಾಮೀಜಿ ಹೇಳಿದ ಮಾತು, ನಮ್ಮ ಜೀವನದಲ್ಲಿ 8 ಜನ ಗೆಳೆಯರಂತೆ, ಆ 8 ಜನ ಗೆಳೆಯರಲ್ಲಿ ಶಾಶ್ವತವಾಗಿ ಉಳಿಯುವವರು 2 ಮಾತ್ರ ಅಂತ ಹೇಳ್ತಾರೆ. ಆ 8 ಜನ ಗೆಳೆಯರು ಯಾರು ಅಂತ ಹೇಳಿದರೆ ಅದನ್ನು ಒಂದು ಸ್ವಾರಸ್ಯಕರವಾಗಿ ಇರುತ್ತಾರೆ. ಬರುತ್ತಾ ಹೋಗುತ್ತಾ ಇರುವವರು 2, ಬಂದರೆ ಹೋಗದೆ ಇರುವವರು 2, ಕರೆಯಿಸಿಕೊಂಡು ಬರುವವರು 2,
ಕರೆಯದೆ ಬರುವವರು ಇಬ್ಬರು. ಹಾಗಾದರೆ ಬರುತ್ತಾ ಹೋಗುತ್ತಾ ಇರುವವರು ಇಬ್ಬರು ಅಂತ ಹೇಳಿದರೆ ಮೊದಲ ಸಾಲಿನಲ್ಲಿ ಬರುವುದು ಬಡತನ ಮತ್ತು ಶ್ರೀಮಂತಿಕೆ. ಅದು ಯಾವಾಗಲೂ ಶಾಶ್ವತ ಅಲ್ಲ. ಶ್ರೀಮಂತಿಕೆಯು ಶಾಶ್ವತವಲ್ಲ, ಬಡತನವೂ ಶಾಶ್ವತವಲ್ಲ. ನಮ್ಮಲ್ಲಿ ಬಂದರೆ ಹೋಗದೆ ಇರುವವರು ಇಬ್ಬರು ಅಂತ ಹೇಳಿದರೆ ಅದು ವಿದ್ಯೆ ಮತ್ತು ಕಲೆ. ಆ ವಿದ್ಯೆ ಮತ್ತು ಕಲೆಯನ್ನು ಯಾರಿಂದಲೂ ಕಸಿದುಕೊಳ್ಳುವುದಕ್ಕೆ ಸಾಧ್ಯತೆ ಇಲ್ಲ. ನಾರಾಯಣ ಗುರುಗಳು ಹೇಳಿದ್ದು ಅದನ್ನೇ. ಮೂರನೆಯದಾಗಿ ನಾವು ಹೇಳುವಂಥದ್ದು ಕರೆಯಿಸಿಕೊಂಡು ಬರುವವರು ಇಬ್ಬರು. ಅದು ಕೀರ್ತಿ ಮತ್ತು ಅಪಕೀರ್ತಿ. ಅದು ನಾವೇ ತರಿಸಿಕೊಳ್ಳುವಂಥದ್ದು, ನಾವೇ ಕರೆಯಿಸಿಕೊಳ್ಳುವಂಥದ್ದು. ಒಳ್ಳೆಯ ಕೆಲಸವನ್ನು ಮಾಡಿದರೆ ಸಮಾಜಕ್ಕೆ ಸಮಾಜಮುಖಿಯಾಗಿ ನಾವು ಕೆಲಸ ಕಾರ್ಯಗಳನ್ನು ಮಾಡಿದರೆ ಮುಖ್ಯವಾಗಿ ಆ ಹೆಸರು ಸಾವಿರಾರು ವರ್ಷಗಳ ಕಾಲ ಉಳಿಯುತ್ತೆ. ನಾರಾಯಣ ಗುರುಗಳು 150 ವರ್ಷಗಳು ದಾಟಿದ್ರು, ಇನ್ನೂ ಸಾವಿರಾರು ವರ್ಷಗಳು ಕಳೆಯಿದ್ರು ನಾರಾಯಣ ಗುರುಗಳ ಹೆಸರಲ್ಲಿ ಚಿರಸ್ಥಾಯಿಯಾಗಿ ಉಳಿಯುತ್ತೆ. ಅವರನ್ನು ಕರಾವಳಿ ಬಸವಣ್ಣ ಅಂತಲೇ ನಾವು ಕರೆಯುತ್ತೇವೆ. ಬಸವಣ್ಣ ಹೇಗೆ ಉತ್ತರ ಕರ್ನಾಟಕ ಭಾಗದಲ್ಲಿ ಒಂದು ಸಾಮಾಜಿಕ ಕ್ರಾಂತಿಯನ್ನು ನಡೆಸಿದ್ರು, ಅದೇ ಕ್ರಾಂತಿ ಮೌನ ಕ್ರಾಂತಿ ಅಂತ ಹೇಳ್ಬೋದು. ಯಾರನ್ನೂ ಎದುರು ಹಾಕಿಕೊಳ್ಳಿಲ್ಲ ಅವರು. ಸಮಾಜದ ಮೇಲುವರ್ಗದವರನ್ನು ಎದುರು ಹಾಕಿಕೊಳ್ಳದೆ ತುಳಿತಕ್ಕೊಳಗಾದಂತಹ ಜನರನ್ನು ಅವರಿಗೆ ಸ್ವಾಭಿಮಾನದ ಬದುಕನ್ನು ಕಟ್ಟಿಕೊಟ್ಟಂತಹ ಮಹಾನ್ ವ್ಯಕ್ತಿ ಶ್ರೀ ನಾರಾಯಣ ಗುರುಗಳು. ಅವರ ಕೀರ್ತಿ ಇನ್ನೂ ಎಷ್ಟು ವರ್ಷ ಹೋದರೂ ಅದು ಅಚ್ಚಳಿಯದೆ ಉಳಿಯುವಂಥದ್ದು. ಅವರು ನಮ್ಮ ಸಮಾಜಕ್ಕೆ ಮಾತ್ರ ಸೀಮಿತ ಅಲ್ಲ, ಎಲ್ಲ ಸಮಾಜದವರು ಅವರನ್ನು ಗೌರವಿಸ್ತಾರೆ. ಇನ್ನು ಅಪಕೀರ್ತಿ, ಒಂದು ಕೆಟ್ಟ ಕೆಲಸ, ಎಷ್ಟೇ ಒಳ್ಳೆಯ ಕೆಲಸ ಮಾಡಿದರೂ ಅವನ ಜೀವನದಲ್ಲಿ ಒಂದು ಕೆಟ್ಟ ಘಟನೆ ನಡೆದರೆ, ಅವನು ಕೆಟ್ಟ ಕೆಲಸವನ್ನು ಮಾಡಿದರೆ ಅದು ಶಾಶ್ವತವಾಗಿ ಉಳಿಯುವಂಥದ್ದು. ಉದಾಹರಣೆಗೆ ರಾವಣ ಮಹಾಬ್ರಾಹ್ಮಣ ಅಂತೆ. ಅವನು ಒಳ್ಳೆಯ 3 ಲೋಕವನ್ನು ಗೆದ್ದವ, ಅಪಾರ ಒಂದು ಮಾನ್ಯತೆ ಪಾಂಡಿತ್ಯವನ್ನು ಪಡೆದವ. ಆದರೆ ಸೀತೆಯನ್ನು ಅಪಹರಿಸಿ ಅವನೆಲ್ಲ ಸಾಧನೆಗಳು ಶೂನ್ಯವಾಯಿತು. ಅವನೊಬ್ಬ ರಾಕ್ಷಸನಂತ ಅನಿಸಿಕೊಂಡ, ರಾಕ್ಷಸಿ ಪ್ರವೃತ್ತಿಯನ್ನು ಆತ ಬೆಳೆಸಿಕೊಂಡ. ಇದು ಅಪಕೀರ್ತಿ, ಕೀರ್ತಿ ಮತ್ತು ಅಪಕೀರ್ತಿ. ಅದು ನಾವು ಕರೆಯಿಸಿಕೊಂಡು ಬರುವವರು. ಇನ್ನು ಕರೆಯದೆ ಬರುವವರು ಇಬ್ಬರು ಅಂತ ಹೇಳಿದರೆ ಅದು ಮುಪ್ಪು ಮತ್ತು ಸಾವು. ಅದು ನಮಗೆ ಬೇಡ ಅಂತ ಹೇಳಿದರೂ ಬರುತ್ತಾ, ವರ್ಷ ಕಳೆದು ಹೋದಾಗೆ ಆ ವಯಸ್ಸು ಅದು ನಮ್ಮ ಕೈಯಲ್ಲಿರಲ್ಲ. ಸಾವು ಕೂಡ ಹಾಗೆ, ಅದು ಎರಡೂ ಕೂಡ ಶಾಶ್ವತವಾಗಿ ಉಳಿಯುವಂಥದ್ದು. ಆದ್ದರಿಂದ ನಾವು ಜ್ಞಾನಕ್ಕೆ ಅಥವಾ ಶಿಕ್ಷಣಕ್ಕೆ ಅತಿ ಹೆಚ್ಚಿನ ಪ್ರಾಮುಖ್ಯತೆಯನ್ನು ಕೊಡುವ, ನಾರಾಯಣ ಗುರುಗಳ ಸಂದೇಶವನ್ನು ನಾವು ಪಾಲಿಸುವ, ನಮ್ಮ ನಾಳೆಗೆ ಅದು ಅಥವಾ ನಮ್ಮ ಸಂಸ್ಕಾರ ಎನ್ನುವಂಥದ್ದು ಇರುವುದೇ ಆ ನಾಳೆಗೆಯಲ್ಲಿ ಹಿತಮಿತವಾದಂತಹ ಮಾತುಗಳಿರಲಿ. ನಾಳೆಗೆ ಅದಕ್ಕೆ ಎಲ್ಲ ನಮ್ಮ 10 ಇಂದ್ರಿಯಗಳಲ್ಲಿ ಅತಿ ಹೆಚ್ಚಿನ ಇದು ಕೆಲಸ ಇರುವುದಂತ ಹೇಳಿದರೆ ನಾಳೆ ಹೇಗೆ ಅಂತೆ, ಅದಕ್ಕೆ 2 ಗುಣ ಇದೆ ಅಂತೆ. ಒಂದು ರುಚಿ ನೋಡುವಂಥದ್ದು, ಒಂದು ಮಾತನಾಡುವಂಥದ್ದು. ಉಕ್ತಿ ಮತ್ತು ಭುಕ್ತಿ. ಉಕ್ತಿ ಅತಿಯಾದರೆ ಅದು ಕೂಡ ಮಾರಣಾಂತಿಕ, ಭುಕ್ತಿ ಅತಿಯಾದರೂ ಕೂಡ ಅದು ಮಾರಣಾಂತಿಕವೇ. ಹೆಚ್ಚು ಮಾತನಾಡುವುದು ಕೂಡ ಅವನ ಜೀವಕ್ಕೆ ಅಪಾಯ ತರಬಹುದು, ಹೆಚ್ಚು ತಿಂದರೂ ಕೂಡ ಆತನ ಜೀವಕ್ಕೆ ಅಪಾಯ ಬರಬಹುದು. ಆದ್ದರಿಂದ ಅದರ ಕಡೆಗೆ ಸ್ವಲ್ಪ ಸಂಸ್ಕಾರವನ್ನು ನಾವು ಬೆಳೆಸಿಕೊಳ್ಳೋಣ. ಜೊತೆಗೆ ಉತ್ತಮ ಜ್ಞಾನವನ್ನು ನಾವು ಪಡೆಯೋಣ, ಉತ್ತಮ ಹವ್ಯಾಸಗಳನ್ನು ರೂಢಿಸಿಕೊಳ್ಳೋಣ. ನಮ್ಮ ಸಮಾಜ ಎನ್ನುವಂಥದ್ದು ಇತರರಿಗೆ ಒಂದು ಮಾದರಿಯಾಗಿ ಇರುವ ರೀತಿ ನಾವು ನಡೆದುಕೊಳ್ಳೋಣ. ಇನ್ನು ಈ
ಭಜನಾ ಮಂಗಳೋತ್ಸವ ಅಥವಾ ವಾರ್ಷಿಕೋತ್ಸವ. ಈ ಮೂಲಕ ಸಮಾಜದವರನ್ನು ಮತ್ತಷ್ಟು ಸಂಘಟನಾತ್ಮಕಗೊಳಿಸಿ ಗಟ್ಟಿಗೊಳಿಸುವಂತಹ ಈ ಕಾರ್ಯ ಅಭಿನಂದನೀಯವೆನ್ನುತ್ತಾ, ಇಂಥ ಸಂಘಗಳಿಂದ ಪ್ರಯೋಜನ ಪಡೆದಂತಹ ಮಂದಿ ಯಾರಿದ್ದಾರೋ ಅವರೆಲ್ಲ ಸಶಕ್ತರಾದಾಗ ಸಂಘಕ್ಕೆ ತಾವು ಹೆಗಲಾಗಬೇಕು, ಮಾದರಿಯಾಗಬೇಕು. ಆ ಮೂಲಕ ಸಂಘವನ್ನು ಇನ್ನಷ್ಟು ಎತ್ತರಕ್ಕೆ ಬೆಳೆಯುವಂತೆ ಮಾಡಲು ಅದು ಸಾಧ್ಯವಾಗುತ್ತದೆ ಎಂದು ಹೇಳುತ್ತಾ, ನನ್ನನ್ನು ಇಲ್ಲಿಗೆ ಕರೆದು ವೇದಿಕೆ ಹಂಚಿಕೊಳ್ಳಲು 4 ಮಾತುಗಳನ್ನಾಡಲು ಅನುವು ಮಾಡಿಕೊಟ್ಟಂತಹ ಸಂಘದ ಅಧ್ಯಕ್ಷರು, ಪದಾಧಿಕಾರಿಗಳು ಹಾಗೂ ಎಲ್ಲ ಸದಸ್ಯರಿಗೆ ವಂದಿಸುತ್ತಾ, ಈ ಸಂಘದ ಏಳಿಗೆಗೆ ನಾವೆಲ್ಲ ಶಕ್ತಿ ಮೀರಿ ಪ್ರಯತ್ನಿಸುತ್ತೋಣ ಅಂತ ಹೇಳುತ್ತಾ ನನ್ನ ಈ 2 ಮಾತುಗಳಿಗೆ ಚುಕ್ಕಿ ಹಿಡಿಯುತ್ತಿದ್ದೇನೆ. ವಂದನೆಗಳು. ಜೈ ಹಿಂದ್. ಅರ್ಥಪೂರ್ಣವಾದ, ಚಿಂತನಾರ್ಹವಾದ, ಗಹನವಾದ ವಿಷಯವನ್ನು ಮಂಡಿಸಿದ ಉಪನ್ಯಾಸಕರು, ಸರಕಾರಿ ಪದವಿ ಪೂರ್ವ ಕಾಲೇಜು ಪದವು ಶಕ್ತಿನಗರ ಶ್ರೀ ಕೇಶವ ಪೂಜಾರಿ ಇವರಿಗೆ ಸರ್ವರ ಪರವಾಗಿ ಹೃನ್ಮನದ ನಮನಗಳನ್ನು ಸಲ್ಲಿಸುತ್ತಿದ್ದೇವೆ. ಸಭಾ ಕಜ್ಜದ ಮಿತ್ತರ್ಮೆದ ಚಾವಡ್ ಓಲಗಾದುಲ್ಲೆರ್ ಶ್ರೀ ಪ್ರವೀಣ್ ಐ ಬಗಂಬಿಲ ಒತ್ತು ಗುರುಕಾರ್ಲು ಕೋಟೆಕಾರ್ ಪಟ್ಟಣ ಪಂಚಾಯತ್ ಈ ಪೊರ್ತುಡು ಎಡ್ಡೆಪ್ಪದ ನುಡಿ ಸೇಸೆನ ಪಟ್ಟಣ ಬಂದು ಅರಡ ಭಿನ್ನಯಮಂತಂದುಲ್ಲೆ. ಇರಿತ ಈ ಒಂಜಿ ಕಾರ್ಯಕ್ರಮಡ್ ಎಡ್ಡೆ ರೀತಿದ ಕಾರ್ಯಕ್ರಮನ ಆಯೋಜನೆ ಮಂತೊಂದು ಪ್ರತಿ ವರ್ಷಲ ನಾರಾಯಣ ಗುರುವಿನ ಧ್ಯಾನ ಮಂದಿರಡ್ ಒಂಜಿ ಹರಿನಾಮ ಸಂಕೀರ್ತನೆಯನ್ನು ಮನ್ಪುನ ಮುಖಾಂತರ ಈ ಒಂಜಿ ರಾಜಮಾರ್ಗದ ಒತ್ತುಡು ಬಾರಿ ಪೊರ್ಲುದ ಒಂಜಿ ಮಂದಿರನ ಮಲ್ತದು. ಅವೇ ರೀತಿ ಸಭಾಭವನನ್ನು ಮಲ್ತದು ಸಮಾಜದ ಕಟ್ಟ ಕಡೆತ ಆ ಒಂಜಿ ಜನಕುಲೆಗೆ ಎಡ್ಡೆ ರೀತಿದ ಸಹಾಯ ಸಹಕಾರನ ಮಲ್ತೊಂದು ಇನಿ 47ನೇ ವರ್ಷದ ವರ್ಷಾಚರಣೆಯನ್ನು ಮಲ್ಪನಂಚಿನ ಈ ಸಂದರ್ಭಡ್ ಏನು ಒಂಜಿ ಪಾತೆರೆಂಚಿನ ಬಂಡ ನಮ್ಮ ಈ ರಾಜಮಾರ್ಗದ ಒತ್ತುಡು ನನ್ನ ದುಂಬಾಗ ಒಂಜಿ ಜಾಗನ ದೆತ್ತೊಂದು ಐಟೊಂಜಿ ಬಾರಿ ಶೋಕದ ನಾರಾಯಣ ಗುರುಕುಲ್ನ ಆ ಒಂಜಿ ಭವನನ ನಿರ್ಮಾಣ ಮನ್ಪುನಂಚಿನ ಕೆಲಸಗೆ ಜೈದುಂಡು. ಇನಿ ನಮ್ಮ ವೇದಿಕೆಡೆ ಕುಲ್ದೇರು ಈ ಒಂಜಿ ಸಂಘದ ರಡ್ಡು ಜವನೇರ್ನಕ್ಲು ಐತ ಸಂಘದ ಒಂಜಿ ಯುವವಾಹಿನಿದ ವೇಣುಗೋಪಾಲ್ ಬೊಕ್ಕ ನಮ್ಮ ಹರೀಶ್ ಮುಂಡೋಳಿ ಅಕಲ್ನ ನೇತೃತ್ವಡ್ ಎದುರುಡು ಕುಲ್ದಿನಂಚಿನ ಮಾತಾ ಹಿರಿಯರ್ನ ಮಾರ್ಗದರ್ಶನಡ್ ಅಂಚನೆ ಊರ್ದ ಪರ ಊರ್ದ ಮಾತೇರ್ನಲ ದಾನಿನಕಲ್ನ ಸಹಕಾರಡ್ ಆಯ್ನಾತು ಬೇಗ ಈ ಒಂಜಿ ನಾರಾಯಣ್ ಗುರುಕುಲ್ನ ಭವನ ನಿರ್ಮಾಣ ಆವಡ್ ಆ ನಾರಾಯಣ್ ಗುರುಕುಲ್ನ ಆಶೀರ್ವಾದಡ್ ಪ್ರತಿಯೊರಿಯನಲ್ಲ ಎಡ್ಡೆ ರೀತಿದ ಸಹಕಾರ ತಿಕ್ಕಡ್ ನನ್ನ ದುಂಬಗ್ ಆಯ್ನಾತು ಬೇಗ ಆ ಒಂಜಿ ಭವನ ನಿರ್ಮಾಣ ಆದ್ ಸಮಾಜದ ಕಟ್ಟ ಕಡೆತ ಆ ಒಂಜಿ ಜನಕುಲೆಗೆ ಅವೇ ರೀತಿ ಕಟ್ಟ ಕಡೆಟ್ ಕಷ್ಟಡ್ ಉಪ್ಪುನಂಚಿನ ಬಡ ಕುಟುಂಬನ ಕಣ್ಣೀರಿನ ಒರಸುನಂಚಿನ ಕೆಲಸ ಈ ಒಂಜಿ ಸಂಘಟದ ಆವಡ್ ಪನ್ಪುನಂಚಿನ ಪಾತೆರೊಂದು ಎಂಕೆ ಈ ಒಂಜಿ ಕಾರ್ಯಕ್ರಮಡ್ ಪಾಲದೆ ತೊಂದರೆ ಅವಕಾಶ ಮಲ್ತುಕೊಂಡಂಚಿನ ಈ ಸಂಘದ ಮಾತಾ ಪದಾಧಿಕಾರಿನ ಕೆಲೆಗಳ ತರೆ ತೆಗ್ಗಾದು ವಂದನೆ ಮಲ್ತೊಂದು ಎನ್ನ ಪಾತೆರಗ್ ಚುಕ್ಕಿದಿ ಒಂದುಲ್ಲೆ. ನಮಸ್ತೆ. ಸಭೆಯಲ್ಲಿ ಎಸದ ಎಡ್ಡೆಪುದ ರಡ್ಡೆ ಪಾತೆರನ ಚಿಂತನ ಇನ್ನಿತ ಭಿನ್ನೆ ಶ್ರೀ ಪ್ರವೀಣ್ ಐ ಬಗಂಬಿಲ ಉಪಾಧ್ಯಕ್ಷರು ಕೋಟೆಗಾರ ಪಟ್ಟಣ ಪಂಚಾಯತ್ ಹಿರೇಗ ಸಂಘದ ವತಿರ್ದು ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದು ನನ್ನ ದುಂಬತ್ತಾದ ಅಂತಾರಾಷ್ಟ್ರೀಯ ದೇಹದಾಢ್ಯ ಪಟು ಏಕಲವ್ಯ ಪ್ರಶಸ್ತಿ ಪುರಸ್ಕೃತರಾಯನ ಚಿಂತನ ಮಲ್ಲ ಬಿನ್ನೇರು ಶ್ರೀ ಭಾಸ್ಕರ್ ತೊಕೋಟು ಇರ್ನ ರಡ್ ಎಡ್ಡೆಪದ ನುಡಿ ಸೇಸೆಗಾದ್ ಎಂಕುಲು ಈ ಪೊರ್ತುಡು ಇನ್ನಿತ ಬಿನ್ನೆರಾದ ಓಲಗ ಆದ ಪುನಃ ಚಿಂತನ ಮಲ್ಲ ಇಂದೆತ ಶ್ರೀ ಕೇಶವ ಪೂಜಾರ್ಲು ಈ ಸಭೆಯಲ್ಲಿ ಸೇರ್ದು ಅಗತೊಂದುಲ್ಲೇರು ಇರೆಗ್ ಅನು ಮಲ್ತೊಂದು ಕೊರೊಂದುಲ್ಲ ಈ ಪೊರ್ತುಡು ಇರು ನಮ್ಮೊಟ್ಟುಗು ಇತ್ತದ ಕಜ್ಜನು ಯಶಸ್ವಿ ಮಲ್ತ ನೀಡಿದವರ ಇರೆಗ್ ಒಟ್ಟು ಸಂಸ್ಥೆದ ಪರವಾದ ಸೊಲ್ಮೇಲೆನ ಸಂದಾಯಿತ ಮಲ್ತೊಂದು ನನ್ನ ದುಂಬುಗು ಶ್ರೀಯುತ ಭಾಸ್ಕರ್ ತೊಕ್ಕೋಟು. ಬಿಲ್ಲವ ಸೇವಾ ಸಮಾಜದ 47ನೇ ವಾರ್ಷಿಕೋತ್ಸವದ ಈ ಶುಭ ಸಂದರ್ಭದ ಈ ಶುಭ ವೇದಿಕೆಡ್ ಇಪ್ಪುನ ಅಧ್ಯಕ್ಷರೇ, ಅತಿಥಿ ಗಣ್ಯರೇ, ಸಹೋದರರೇ, ಸಹೋದರಿಯರೇ,
ಈ ನಾರಾಯಣ ಶಬ್ದ ಪಣ್ಣಗನ ಒಂಜಿ ರೋಮಾಂಚನ ಆಪುಂಡು. ನಮ್ಮ ಭಗವದ್ಗೀತೆಡಿ ಈ ಪಾತ್ರ ಭಾರಿ ಒಂಜಿ ಅರ್ಥಪೂರ್ಣವಾದ ಬರ್ಪುಂಡು. ಯಾನು ರಿಟೈರ್ಡ್ ಆಯ್ಬೇಕು ಅಂತ ಓದೋ ಗಮನ ಜಾಸ್ತಿ ಒಂಚೂರು ಒಂದು ಓದೋದಿಪ್ಪೆ ಕೆಲವು ಇಂಜಿನ ಇಟ್ಟು ನಮ್ಮ ಮಹಾಭಾರತದ ಆ ಟೈಮಡು ಒಂಜಿ ಮುಪ್ಪ 40 ವರ್ಷದ ಮುದ ಮಹಾಭಾರತದ್ದು ಒಂಜಿ ಎದುರು ಒಂಜಿ ಪದ್ಯ ಬರೋದಿತ್ತು. ಐತ ಟೈಟಲ್ ಸಾಂಗ್ ಯದಾ ಯದಾ ಧರ್ಮಸ್ಯ ಗ್ಲಾನಿರ್ಭವತಿ ಭಾರತ ಅಭ್ಯುದ್ಧಾಯ ಅಧರ್ಮಸ್ಯ ತದಾತ್ಮ್ಯಂ ಸಜಾಮ್ಯಹಂ ಪರಿತ್ರಾಣಾಯ ಸಾಧೂನಾಂ ವಿನಾಶಾಯ ದುಷ್ಕೃತಾಂ ಧರ್ಮ ಸಂಸ್ಥಾಪನಾರ್ಥಾಯ ಚ ಸಂಭವಾಮಿ ಯುಗೇ ಯುಗೇ ಬಂಡ ಪೂರ ಇಲ್ಲ ಟಿ ವಿ ಇತ್ತಿನ ಬಲಿತೋದಿತ್ತೆ ಟಿ ವಿ ಕೆಲವು ಸಲ ಟಿ ವಿ ಇಪ್ಪುಜಿ ಆ ಟೈಮ್ ಬ್ಲ್ಯಾಕ್ ಆ್ಯಂಡ್ ವೈಟ್ ಟಿ ವಿ ಈ ಆ್ಯಂಟೆನ ಪೂರ ತಿರುಗಿ ಒಂದಿಪ್ಪ ಅಂಚಿನ ಟೈಮ್ ಅವು ಐಟ್ ಕುಡಂಜ ಒಂಜಿ ಸಹಸ್ರನಾಮ ಲಾಸ್ಟ್ ಆರ್ತ ವಿಷಣ್ಣ ಶಿಥಿಲಾಶಭೀತ ಘೋರೇಶು ಚ ವ್ಯಾಧಿಷು ವರ್ತಮಾನ ಸಂಕೀರ್ತ ನಾರಾಯಣ ಶಬ್ದ ಮಾತ್ರ ವಿಮುಕ್ತೋ ದುಃಖೋ ಸುಖಿನೋ ಭವಂತು ಅನ್ಪುಂಡು. ಈ ಒಂದು ಶಬ್ದ ಹೆಂಗೆ ಭಾರಿ ಈ ನಾರಾಯಣ ಗುರು ಈ ಭೂಮಿಗೆ ಬೈದಿನೇ ಈ ಶೋಷಣದ ವಿರುದ್ಧ ಭಯೋತ್ಪಾದನದ ವಿರುದ್ಧ ಆ ಶೋಷಣೆ ಭಯೋತ್ಪಾದನೆ ರೂಪಡೆ ಉಪ್ಪಡು ಇತ್ತದ ಜನಾಂಗ ನಮ್ಮ ಬಿಲ್ಲವ ಸಮಾಜ ನಮ್ಮ ಬಿರುವ ಸಮಾಜ ಅವೇನು ಎದುರಿಸೋದೇ ಬರ್ತನು. ಇನ್ನೊಂದು ಭಾರಿ ಮುಖ್ಯವಾಯಿನ ವಿಷಯ ಯಾನು ಕೆಲಸ ಒಂದು 40 ವರ್ಷದ ದಿಂಬು ಆರು ಜಗತ್ತದ ಉದ್ಧಾರಕ್ಕೂ ನಾರಾಯಣ ಗುರು ಶ್ರಮಿಸಿಯರಿಂದ ಜನಸೇವೆಯೇ ಜನಾರ್ದನ ಸೇವೆ ಅಂತ ಮಲ್ತನಾರು ಜನಾರ್ದನ ಪೂಜಾರಿ ಯಾನ ಈ ವರದಿನ ಓದು ನಗದು ಪೂರ ಕಡೆಟ್ಲ ಅರ್ನ ಪುದಾರ್ ಬರೋದು ಇಪ್ಪುಡು ಆರು ಶಂಕುಸ್ಥಾಪನೆ ಮಲ್ತೇರು ಆರು ಉದ್ಘಾಟನೆ ಮಲ್ತೇರು ಪೂರ ಜನಾರ್ದನ ಪೂಜಾರಿನ ವಿಷಯ ಬರೋದೇ ಉಂಟು. ಏತು ಒಂಜಿ ಮಹಾನ್ ವ್ಯಕ್ತಿ ಬಂಡ ನಮ್ಮ ಜಾತಿ ಹಿಡಿದ ಹೆಮ್ಮೆ ಜನಾರ್ದನ ಪೂಜಾರಿ ಹೆಂಗೆ ಫಸ್ಟ್ ಪರಿಚಯ ಆಯ್ನಿ ವಿನಯ್ ಕುಮಾರ್ ಸ್ವರಕ್ಕೆ ಇರ್ದಾದರ ನಾನು KSRTC ನಿರ್ವಾಹಕ್ಕೆ ಅದು ಸೇರ್ದನ 1985 ವಿಷಯ ಅಪ್ಪಗೊಂದು ಸಂಘ ಆಗದಂತೆ ದಿನ ಆದಿಪ್ಪಡು ಎನ್ನೊಂದಾಜಿ ಅವಾಗ ನಾನು KSRTC ಒಂಜಿ ನ್ಯಾಷನಲ್ ಕಾಂಪಿಟೇಷನ್ ಒಂಜಿ ಏನು ಪ್ರೈಸ್ ದೆತ್ತವನ್ನಕ್ಕೆ ಒಂಜಿ ಸನ್ಮಾನ ಕಾರ್ಯಕ್ರಮವು ನಾನು ಬ್ಯಾಂಗ್ಳೂರಲ್ಲಿ ಎತ್ತೇರು. ಆ ಲೆಪ್ಪನಾಗ ನಾನು ಹೆಂಗೆ ನನ್ನ DC ಪುರ MD ಫೋನ್ ಬತ್ತನ ಮಾರ ಎಂಚಿನ ಮರ ನಾನು ಲೆತ್ತೊಂದುಲ್ಲೇರು ನಾನು ಅಂದು ಅಂಚ ಹೆಂಗೆ ನಾನು KSRTC DC ನಾನು ಲೆತ್ತೊಂದು ಬರ ಬತ್ತಿತ್ತೇರು KSRTC ಬಸ್ ಸ್ಟ್ಯಾಂಡ್ ಬಿಡಿಯಾರು ಅಂಚ ನನ್ನ ಒರ್ಮ ನಂಬರ್ ನನ್ನ ಕುಲ್ಲಾಯರು ರಾಜಹಂಸ ಬಸ್ ತಪ್ಪಾಗ ಫಸ್ಟ್ ಬತ್ತಿದ ಉಪ್ಪುನಿ KSRTC ಆಯ್ತು ಕೈತಳ್ಳಿ ಉಳ್ಳೇರು ಒಂದು ಜನ ಅದೇನೊಂಜಿ ಹೆಂಗೆ KSRTC ಒಂಜಿ ನೌಕರ ಹೆಂಗ್ಲೆ ಪರಿಚಯ ಮಲ್ತು ಗೊರಿಯರು ಒಂದು ಗೊತ್ತುಂಡ ಸರ್ ಭಾಸ್ಕರ್ ತೊಕ್ಕೋಟು ಒಂದು ಹೆಂಗ್ಲ ನಾವು KSRTC ಜನ ಅವು ತೂನಾಗ ವಿನಯ್ ಕುಮಾರ್ ಸೊರಕ್ಕೆ ಈ ವಿನಯ್ ಕುಮಾರ್ ಸೊರಕ್ಕೆ ನಾನು ಫಸ್ಟ್ ತೂಯಿನ ಅಲ್ಪನೆ 1985 ಆರಡ ಸಾಧಾರಣ ಎಲ್ಲಾಡಿ ಮುಟ್ಟ ಪಾತಿರೊಂದು ಪೋಯನು ಪಾತಿರೊಂದು ಮನಾಗ ಎನ್ನ ಒಂಜಿ ಸಾಧನ ಏನು ಪಂಡದನಾಗ ಬಗ ಬ್ಯಾಂಗ್ಳೂರು ಜಪ್ಪನಾಗ ಇರುವಲ್ಲಿ ಉಂತೇರೆ ನಾನು ರೂಮ್ ಮಲ್ಪೋಡು ಸರ್ ಇಜ್ಜಿ ಎಲ್ಲ ಚಿಬಲೆ ಇರುವಂಡಿರು ಅಂಚ ಅರೆರ್ದು ಪರಿಚಯ ಅದು KSRTC ಅನ್ನೋ ಒಂಜಿ ಉನ್ನತ ಹುದ್ದೆಗೆ ಪೋಯರ ಕಾರಣ ಒಂಜಿ ವಿನಯ್ ಕುಮಾರ್ ಸ್ವರಕ್ಕೆ ಒಂಜಿ ಜನಾರ್ದನ ಪೂಜಾರಿ ಬೊಕ್ಕೊಂಜಿ ಮೇರ್ನ ಅಮ್ಮೇರನ್ ಪಂಡ್ರೆ ಹೆಂಗೆ ಹೆಮ್ಮೆ ಹಾಪುಂಡು ಸೋಮಪ್ಪ ಸುವರ್ಣ ಈ ವಸಂತ್ ಸಾಲ್ಯಾನ್ ವಸಂತ್ ಬಂಗೇರ ಮುಗುಲ್ ಪೂರ ಹೆಂಗೆ ಪರಿಚಯ ಇಜ್ಜಿ ಆಂಡ ಒಂಜಿ ಜಾತಿದ ಮಗೆ ಬಣ್ಪು ನಾವು ಲೆಕ್ಕಾಚಾರಡು ಹೆಂಗೆ ಭಾರಿ ಒಂಜಿ ಸಹಾಯ ಮಲ್ತಿನಾಗಲು ಆ ಪೊರ್ತುಡು ಹೆಂಗೊಂಜಿ ಪ್ರಮೋಷನ್ ತಿಕ್ಕನಾಗ ಅವು KSRTC ಅಂಚಿನ ಒಂಜಿ ರೂಲ್ ಇಜ್ಜಿ ಅಂಚಿನ ಒಂಜಿ ಕ್ರಮನೇ ಇಜ್ಜಿ ಅವು KSRTC ಇಜ್ಜಿ ಬ್ಯಾಂಕ್ಡು ರೈಲ್ವೇಡ್ ಪ್ರೈಪು ಅವು ಮೂಲ ಇಜ್ಜಿ ಬಂದಾಗ ದಾಯಗ್ ಕೊರಿಯರ ಬಲ್ಲಿ ಪಂಪು ನಾವು ತೋಚ್ಪಾದು ಕೊಡ್ತೀನಿ ಜನಾರ್ದನ ಪೂಜಾರಿ ಯಾನ್ ಪಂಡ ಅವು ರೂಲ್ ಇಜ್ಜಿಗೆ ಸರ್ ಅಂಚ ಪ್ರಮೋಷನ್ ರೂಲ್ ಇಜ್ಜಿನ ಬರೆದು ಕೊರಡಿಯಾಯೇ ರೂಲ್ ಮಲ್ಪೆರ್ನಪ್ಪುನಿ ಸರ್ಕಾರ ಬಂಡಿರಾರು ಹೆಂಗೆ ಬಾರಿ ಆಶ್ಚರ್ಯ ಹೆಂಚಿನೊಂಜಿ ಗುರುಕರ್ಮೆದ ಪಾತೆರ ಬಂಡವು ಹೆಂಗೆ ಇತ್ತೆಲ್ಲ ಮರಪೆರಜ್ಜಾನ್ ರೂಲ್ ಇಜ್ಜಿಂದ ಗೊತ್ತುಂಡು ಹೆಂಗ್ಲೆಗ್ಲ ರೂಲ್ ಮಲ್ಪೆರ್ನೆ ಉಪ್ಪುನಿ ಸರ್ಕಾರ ಅಂಚಿನೊಂಜಿ ಪಾತೆರ ಬತ್ತನು ಬಾಯಿಡ್ದು ಬಕ ಯಾನು ಅರ್ನ ಕಡೆ ಒಂದು ಸರ್ಕಿಟ್ ಅವಡಿಗೆ ಪೋದಿತ್ತೆ ಅರೆ ಪ್ರಥಮ ತೂಪಿನಲ್ಪೇನು ಏನ ಮಿತ್ತಿರ್ದು ತಿರ್ತು ಉಂಟ ತುಯರು ಸರ್ ಅರೆಂಡದಲ್ಲ ಪಾತಿರಿ KJ ಜಾರ್ಜಿಡ ಪಂತೆ ಪೋಲೆಯ ಬ್ಯಾಂಗ್ಳೂರು ಪೊಲೆ ಇಲ್ಲೇ
ಯಾನಂದೇರು ಎಂಚ ಆತ ಗಟ್ಟಿಡ್ ಪಾತಿರದುಲ್ಲೇರಪ್ಪ ಒಂದು ಪೋಂಡ ಎಲ್ಲ ಬೇಲೆ ಆಪುಣ ಅಂದೇನು ನಾನು ಅಂಚ ಆನ್ ಬ್ಯಾಂಗ್ಳೂರು ರಾತ್ರಿ ಕುಲ್ಲದು ಪೋಯೆ KJ ಜಾರ್ಜ್ ಅಪ್ಪಗ ಟ್ರಾನ್ಸ್ಪೋರ್ಟ್ ಮಿನಿಸ್ಟ್ರು ಆರು ಒಂಜಿ ಗೌರವ ಕೊರಿಯರ್ ಖಾಲಿ ಜನಾರ್ದನ ಪೂಜಾರಿನ ಒಂಜಿ ಜನಾರ್ದನ ಪೂಜಾರಿನ ಒಂಜಿ ಜಾತಿದೇ ಪಂಡದು ಏತೊಂಜಿ ಗೌರವ ಕೊರಿಯರ್ ಇಡೀ KSRTC ಸೆಂಟ್ರಲ್ ಆಫೀಸ್ ಗಡ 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 ಒಂದು ಜನಾರ್ದನ ಪೂಜಾರಿನ ಜನ ಅಂದು ಬಂಡ ಅಂಚಾದು ಎನ್ನ ಪ್ರಮೋಷನ್ ಬೋರ್ಡ್ ಮೀಟಿಂಗ್ ಇಟ್ಟು ಪಾಸ್ ಆದು ಒಂಜಿ 38 ವರ್ಷ ಸರ್ವಿಸ್ ಮಲ್ಪೆರೆ ಅವಕಾಶ ತಿಕ್ಕಿಂಡು ಬಕ್ಕ ಈ ಬಿಲ್ಲವ ಸಮಾಜ ಆ ಸಮಯ 85, 86, 87 ಸಮಯ ಮುಲ್ಪಡದಲ್ಲಿ ಒಂಜಿ ಲೆಟ್ರ್ ಬೋದಿತ್ತು ಸರ್ಕಾರಗೂ ಎಂಕ್ಲನ ಒಂಜಿ ಜಾತದ ಹುಡುಗೆ ಇಂಚೆ ಸಾಧನೆ ಮಲ್ತೊಂಡ್ಲೆ ಪ್ರಥಮ ಸ್ಪೋರ್ಟ್ಸ್ ಮ್ಯಾನ್ ಪ್ರಥಮ ಬಾಡಿ ಬಿಲ್ಡರ್ ಆಗ ಪ್ರಮೋಷನ್ ಕೊರಲೆ ಒಂದು ಒಂಜಿ ಲೆಟ್ರ್ ಕೊಡ್ತೀನಿ ಇತ್ತೆಲ್ಲ ಎಂಕ್ ನೆನಪುಂಡು ಬಕ್ಕ ಆಯ್ನ ಸಾಧನೆ ಮಾಡಿ ನಾನು ಓಲ್ಲ ಆಯ್ತಾ ಸದ್ವಿನಿಯೋಗನೆ ಮಲ್ತೆ ಈ ಒಂಜಿ ಜಾತಿದ ಆ ಒಂಜಿ ಬೆಂಬಲನು ಬಕ್ಕ ಸಮಾಜದ ಬೆಂಬಲನು ಬಕ್ಕ ದೇಶದ ಬೆಂಬಲನು KSRTC ಬೆಂಬಲನು ಇಡೀ ಸಮಾಜನ ಎನ್ನ ಬೆರೆಯ ಉಂಟು KSRTC ಮಸ್ತ್ ಪುದರ್ ಮಲ್ತೆ ನಮ್ಮ ಚಂದ್ರಶೇಖರ್ ರುಚಿಲ್ ಗೊತ್ತುಂಡು ನಮ್ಮ KSRTC ಬಂಡ ಭಾಸ್ಕರ್ ತಗೊಳ್ಳು ಅಂತ ಅಂಚ ಪರಿಸ್ಥಿತಿ ಮತ್ತೆ ಆತೊಂದು ಹೆಲ್ಪ್ ಮಲ್ತಂತೆ ನಮ್ಮರ್ದು ಇಂಚಿನ ಆಪುಂಡು ಐನು ಪೂರೇರೆಗ್ಲ ಮಲ್ತೊಂದಿರ್ತೆ ಇತ್ತೆ ರಿಟೈರ್ಡ್ ಆತೆ ಇದೊಂಜಿ ಬರೋಡು ಮುಖ್ಯ ಅತಿಥಿ ಆದ ಬರೋಡು ಬಂಡೇರು ಬತ್ತೆ ಅಕ್ಲನ ಸಂಘದ ಬೆಳವಣಿಗೆ ನಾನು ತೂವೊಂದು ಒಳ್ಳೆ ಕೂಡ ಒಂಜಿ ಜಾಗೆಲ್ಲದೇ ಇದ್ದೇರು ಏತು ಮಲ್ಲ ಒಂಜಿ ವಿಷಯ ಈ ರಾಜಮಾರ್ಗದ ಹೆದ್ದಾರಿದ ಬರೀಟ್ ಒಂಜಿ 45 ಸೆನ್ಸ್ ಜಾಗೆದೆತ್ತದು ಈ ಒಂದು ಬಿಲ್ಲವ ಭವನ ಅಥವಾ ಬಿರುವ ಸಮಾಜದ ಭವನ ಅಥವಾ ನಾರಾಯಣ ಗುರುನ ಮಂದಿರ ಆಪುನ್ ಮಂಡ ಅವು ಬಾರಿ ಹೆಲ್ಮೆದ ವಿಷಯ ಬಕ್ಕ ಈ ಒಂಜಿ ಕಾರ್ಯಕ್ರಮದ 47 ವರ್ಷ ಬೆಂತಿನ ಕುಲ್ಲ ಮಸ್ತ್ ಜನ ಬೆಂದಿಪ್ಪೇರು ಇತ್ತು ಮಲ್ಲ ಸಮುದಾಯ ಆವಡ್ದಂಡ ಈ ಸಂಘಟನೆ ಆವಡ್ದಂಡ ಭಾರಿ ಪರಿಶ್ರಮ ಭಾರಿ ಬೆಗರಿಪ್ಪು ಅಕ್ಲೇನು ಪೂರ ಈ ಪೊರ್ತು ನೆನಪಲ್ಪನ ಆದ್ಯ ಕರ್ತವ್ಯ ಯಾನೊಂಜಿ ಬಿರುವೆ ಅದು ಯಾನೊಂಜಿ ಪೂಜಾರಿ ಪಂಡ್ರೆ ಎಂಕ್ ಹೆಮ್ಮೆ ಆಪುಂಡು ಯಾನೊಂಜಿ ಬಿರುವೆ ಪಂಡ್ರೆ ಎಂಕೊಂಜಿ ಹೆಮ್ಮೆ ಆಪುಂಡು ಎನ್ನ ದುಂಬುದ ಜೀವನಗಳ ನಿಕ್ಲು ಒಂಜಿ ಆಶೀರ್ವಾದ ಮಲ್ಪಾಡು ಮಲ್ಪ್ಲೆ ಬೊಕ್ಕ ನಿಕ್ಲೆಗೆ ಪೂರ ಈ ಲೆತ್ತದ ಒಂಜಿ ಚಾವಡಿ ಎಂಕೊಂಜಿ ಅವಕಾಶ ಮಲ್ತು ಕೊರನೆಗೆ ನಿಕ್ಲೆಗೆ ಒಂದು ಪೂರ ಧನ್ಯವಾದ ಕೊಡ್ದು ರೆಡ್ ಪಾತಿರುವಂತವೆ ಜೈ ಹಿಂದ್ ಜೈ ಕರ್ನಾಟಕ ಜೈ ಬಿರುವ ಜೈ ಪೂಜಾರಿ ಏಕಲವ್ಯ ಬಿರ್ದು ಪಡೆಯಿನ ಶ್ರೀ ಭಾಸ್ಕರ ತೊಕ್ಕೋಟು ಇನ್ನಿತ ನಮ್ಮ ಈ ಕಜ್ಜಾಗ ಬಿನ್ನೆರಾದ ಬತ್ತದ ಬಾರಿ ಪೊರ್ಲುಡೆ ಎಡ್ಡೆಪ್ಪುದ ನುಡಿ ಸೇಸೆನ ಪಟ್ಟೊಂಡೇರಿ ಅರೆಗೆ ಮಾತೆರ್ನ ಪರವಾದ ಬುಡುಡಲ್ದ ಸೊಲ್ಮೆನೆಲ್ ಸಂದಾಯ ಮಂತೊಂದು ದುಂಬಗ್ ನಮ್ಮ ಇನ್ನಿತ ಮಿತ್ತ ಚಾವಡ್ ಗುರ್ಕಾರ್ಲು ಬಿಲ್ಲವ ಸಂಘ ರಿಜಿಸ್ಟರ್ಡ್ ಊರ್ವ ಅಶೋಕ್ ನಗರ ಶ್ರೀ B ಹರಿಪ್ರಸಾದ್ ಆರು ಓಲಗಾದುಲ್ಲೇರು ಎಡ್ಡೆಪ್ಪುದ ನುಡಿ ಸೇಸನಿ ಈ ಪೊರ್ತುಡು ಪಟ್ಟಣೋಡು ಬಂದು ಅರಡ ಅಭಿನಯ ಮಂತೊಂದು ಬಿಲ್ಲವ ಸೇವಾ ಸಮಾಜ ಟ್ರಸ್ಟ್ ರಿಜಿಸ್ಟರ್ಡ್ ಬಿಲ್ಲವ ಸೇವಾ ಸಮಾಜ 47ನೇ ವಾರ್ಷಿಕೋತ್ಸವದ ಕಾರ್ಯಕ್ರಮಗೂ ಬಿಲ್ಲವ ಸಂಘದ ಒಂಜಿ ಮಾನಾದಿಗೆ ಕೊರನೆಗೋಸ್ಕರ ನಮ್ಮ ಈ ಕೊಲ್ಲಿಯ ಬಿಲ್ಲವ ಸಂಘದಗಳಿಗೆ ಆಭಾರಿ ಅದುಲ್ಲ ಅಂಚನೆ ಮೊಕಲ್ನ ದುಮ್ಮದ ಕಾರ್ಯಕ್ರಮ ಯಶಸ್ವಿ ಆವಡು ಒಂದು ನಮ್ಮ ದೈವ ದೇವೇಡ ಪನದುಲ್ಲ ಆಯ್ತು ಸೋಲ್ಮೇಲು ಸದಸ್ಯರು ಬುಲೆಚ್ಚಿಲ್ ಸಮಿತಿ ಸೂರ್ಯನಾರಾಯಣ ದೇವಸ್ಥಾನ ಮರಳಿ ನೇತ ಶ್ರೀ ಮಹೇಶ್ ಪ್ರಸಾದ್ ಇನಿ ನಮ್ಮೊಟ್ಟುಗುಲ್ಲೇರು ಅರೆಲ್ನ ಈ ಪೊರ್ತುಡು ಎಡ್ಡೆಪ್ಪದ ನುಡಿ ಸೇಸಿನ ಕೊರಡು ಬಂದು ಡಬ್ಬಿ ಕುನಿನಲ್ತೆ ಅರ ಎಡ್ಡೆಪ್ಪದ ನುಡಿ ಸೇಸಿನ ಕೊರಿಯರು ಅರೆಗೆ ಮಾತೇನ ಪರವಾದ ದಿಂಜಿ ಉಡಲ್ದ ಸೊಲ್ಮೇಲೆನ ಕೊರೊಂದು ದುಂಬಗ್ ವಕೀಲೇರು ಶ್ರೀ ಮನೋಹರ್ ತೊಕ್ಕೋಟು ಮೇರೆ ನಮ್ಮೊಟ್ಟುಗುಲ್ಲೇರು ಆರು ಈ ಪೊರ್ತುಡು ಎಡ್ಡೆಪ್ಪದ ನುಡಿ ಸೇಸಿನ ಪಾರಾವಡು ಬಂದರಡ ಭಿನ್ನಯ ಮಂತೊಂದುಲ್ಲ ಏನರ್ದು ಮಾತಾ ರೀತಿಡ್ಲ ಮಿತ್ತದ ಒಂಜಿ ಅನುಭವನು ಪಡೆತಿನ ಮಾತಾ ಮಾ ಬಿನ್ನೆರ್ನ ಕುಲ್ಲ ಎದುರ್ದ ಒಂದಿಟ್ಟು ಸಬಿಟುಪ್ಪುನ ಬಿನ್ನೆರ್ನಕ್ಲನ ಅನುಭವದಿದ್ದರು ಯಾನು ಬಾರಿ ಎಲ್ಲಿಯ ವ್ಯಕ್ತಿ ಆಂಡಲ ಈ ಒಂಜಿ ಸಂದರ್ಭಡು ಸಭೆಚ ಒಂಜಿ ಚಾವಡಿದ ಶಿಷ್ಟಾಚಾರ ಪ್ರಕಾರ ಯಾನು ಒಂಜಿ ರಡ್ಡು ಪಾತೆರ್ನ ಅಗತ್ಯ ಎಪ್ಪುಂಡು ಬಂದು ನಿಕ್ಲೆಂದರು ಧೈರ್ಯಡು ಅಂತದೆ ಬಿಲ್ಲವ ಸೇವಾ ಸಮಾಜ ರಿಜಿಸ್ಟರ್ಡ್ ಕೊಲ್ಯ ನೇತ ಐತದ ಗುರ್ಕಾರರಾದಪ್ಪನ ಹರೀಶ್ ಮುಂಡೋಳಿ ಎನ್ನ ಆತ್ಮೀಯ ಮಿತ್ರರು ಕರಿನ ಒಂಜಿ 25 ಬಹುಶಃ 25 ವರ್ಷದಲ್ಲ ಜಾಸ್ತಿ ಎಂಕಲು 300 ಯುವಕ ಮಂಡಲದ ಆಡಳಿತ ಸಮಿತಿಡು ಒಟ್ಟಿಗೆ ಸಮಾಜದ ಬೇತೆ ಬೇತೆ ಸಮಸ್ಯೆಯನ್ನು ಪತ್ತದು ಕೆಲಸ ಮಂತಿನಕಲು ಬಾರಿ ಮಲ್ಲ ಅನುಭವ ಪದಾಧಿಕಾರಿಯಾದ 300 ಯುವಕ ಮಂಡಲದ ಅರೆಗೊಂಡು ಆರಿನಿ ಈ ಸಭೆಟ್ಲ ಉಲ್ಲೇರು ಈ ಒಂಜಿ ಸಮಾಜದ ಸೇವಾ ಸಮಾಜದ ಅಧ್ಯಕ್ಷರಲ್ಲ ಗುರ್ಕಾರ್ಲ ಆದುಲ್ಲೇರು
ಅರ್ಹದವರ ಈ ಒಂಜಿ ಸಭೆಟ್ ಈ ಚಾವಡಿದ ಸಭೆಟ್ ಒಂಜಿ ಭಾಗವಹಿಸರೆ ಅವಕಾಶ ತೆಗೆದನು. ನಮ್ಮ ಎನ್ನ ಕಾಲಘಟ್ಟ ಯಾನ್ ಪುಟ್ಟಿ ಬೊಕ್ಕದ ಕಾಲಘಟ್ಟಡು ಬಹುಶಃ ಎನ್ನ ಅನುಭವ ಬೈಜಿ ನಮ್ಮ ಒಂಜಿ ಸಮಾಜದ ಜನಕುಲು ಅನುಭವಿಸಿದ ಕಿರುಕುಳ ತಾರತಮ್ಯ ಕೀಳರಿಮೆ ನಮಗೆ ಮಾತೆಲ್ಲ ಗೊತ್ತುಂಡು. ಇತ್ತೆ ಏನ ಏಜಿದಂತೆ ಹಿರಿಯಾಕ್ಲಿಗೆ ಮಾತೆಲ್ಲ ಗೊತ್ತುಂಡು. ನಮ್ಮ ಹಿರಿಯಾಕ್ಲು ಈ ಸಮಾಜಡು ವಾ ರೀತಿಡು ಒಂಜಿ ತಾರತಮ್ಯಡು ಅಕ್ಲಿಗೆ ದೇವಸ್ಥಾನಕ್ಕೆ ಪೋಯಾರಜ್ಜಂಡು ಒವೇ ಸಾರ್ವಜನಿಕ ಸಭೆ ಸಮಾರಂಭಕ್ಕೂ ಪೋಯಾರಜ್ಜಂದು ಒಂಜಿ ರೀತಿಡು ಅಸ್ಪೃಶ್ಯರಾದ ಬದುಕಿನಾಕ್ಲು ಅಂಚಿನ ಒಂಜಿ ನಮ್ಮ ಸಮಾಜದ ಉದ್ಧಾರಗಾತ್ರ ಯಾವ ಬೊಕ್ಕೊಂಜಿ ಸಮಾಜಡು ಪುಟ್ಟಿನ ನಾರಾಯಣ ಗುರು ಬತ್ತದು ಸಂಘಟನೆ ಮಂತದು ನಮಗೆ ಧಾರ್ಮಿಕವಾಡು ಶೈಕ್ಷಣಿಕವಾಡು ಮಾತಾ ರೀತಿದಿಲ್ಲ ಸ್ವಾತಂತ್ರ್ಯ ಅನುಭವಿಸಿನ ಒಂಜಿ ಆ ಒಂಜಿ ಅವಕಾಶ ನಂಗೆ ಮಂತು ಕೊಡ್ತೀರು. ಬಹುಶಃ ಈ ಸ್ವಾತಂತ್ರ್ಯ ತಿಕ್ಕಿ ಬೊಕ್ಕ ನಮ್ಮ ಭಾರತದ ಸಂವಿಧಾನ ಜಾರಿ ಒತ್ತಿ ಬೊಕ್ಕ ಪುಟ್ಟಿನ ಏರೆಗ್ಲ ಅಪ್ಪಗದ ತಾರತಮ್ಯನ ಅನುಭವಿಸಿನಂಚಿನ ಒಂಜಿ ಅವಕಾಶ ತೆಗೆದಿಜ್ಜಿ. ಒಂಜೇ ಜಾತಿ ಒಂಜೇ ದೇವರು ಪಂಡು ನಮಗೆ ಮಾತ ಬೋಧನೆ ಮಂತಿನ ನಾರಾಯಣ ಗುರುನ ಆ ಸಮಾನತೆಯ ಒಂಜಿ ಅಂಶನು ನಮ್ಮ ಸಂವಿಧಾನದ ಆರ್ಟಿಕಲ್ 14 ಅವು ನಮಗೆ ಕೊಡ್ತುಂಡು. ಆ ಆರ್ಟಿಕಲ್ 14 ಹತ್ರ ನಮ್ಮ ಕಾನೂನು ಎದುರು ಮಾತೆಲ್ಲ ಸಾಮಾನ್ಯರು ನಮ್ಮ ಆ ದೇವಸ್ಥಾನಗಳ ಪೋಲಿ ಸಭೆ ಮನ್ಪೊಲಿ ಸಂಘಟನೆ ಮನ್ಪೊಲಿ ಮಾತ ಮನ್ಪೊಲಿ ಅಂಚದು ಪುನಗ ನಮ್ಮ ಒಂಜಿ ಕರ್ತವ್ಯದಾದ ಪಂಡ ಇತ್ತೇ ನನ್ನ ಬರ್ಪಿನ ಪೀಳಿಗೆ ನಕ್ಲಿಗೆ ನಾರಾಯಣ ಗುರು ಅವಡು ಕೋಟಿ ಚೆನ್ನರ್ನ ಬಗ್ಗೆ ಅವಡು ಆತ ವ್ಯಾಪಕವಾದ ಅಕ್ಕಲಿಗೆ ಐತ ತಿಳುವಳಿಕೆ ಕೊರಪನಂಚಿನ ಒಂಜಿ ವ್ಯವಸ್ಥೆ ಇಜ್ಜಿ. ಸೊ ನಮ್ಮ ಒಂಜಿ ಈ ಒಂಜಿ ಜಾತಿದ ಸಂಘಟನೆದ ಮುಖಾಂತರ ನಮ್ಮ ಸಮಾಜದ ಬರ್ಪಿನ ಯುವ ಪೀಳಿಗೆಗೆ ನಾರಾಯಣ ಗುರುನ ಬೊಕ್ಕ ಕೋಟಿ ಚೆನ್ನರ್ನ ಆ ಒಂಜಿ ಸ್ವಾಭಿಮಾನದ ಅಕ್ಕಲ ಆ ಕಥೆನ ನಮ್ಮ ವ್ಯವಸ್ಥಿತವಾದ ಕೊರ್ಜಿಂಡ ಬರ್ಪಿನಗಳಿಗೆ ಐತ ಬಗ್ಗೆ ಓವೇ ಒಂಜಿ ಒಂದು ಅನುಭವ ಬರಂದೆ ಪೋವು ಅವಿನ ಮರೆತು ಬಿಡುಪುನಂಚಿನ ಸಂದರ್ಭ ಜಾಸ್ತಿ ಉಂಡು. ಇಂದೊಂಜಿ ಈ ಪಾತ್ರ ನಾನು ಸಮಾಜದ ಸಂಘಟನೆದ ದುರಿ ನಿರ್ಣಕನ ದುಂಬು ದಿಯೊಂದುಲ್ಲೆ ಅಂಚನೆ ಈ ಜಿಲ್ಲೆದ ಟೋಟಲ್ ಪಾಪ್ಯುಲೇಷನ್ದು ಸರಿಸುಮಾರು 14% ಬಿಲ್ಲವ ಸಮಾಜದ ಪೂಜಾರಿ ಕಮ್ಯುನಿಟಿದ ಪಾಪ್ಯುಲೇಷನ್ ಉಂಡು. ಆಂಡ ನಮ್ಮಡ ರಾಜಕೀಯ ಅವಡು ಕೆಲವು ಇತ್ತೆ ಪುಧರ್ಮದ ಪಂಡಿರು ಅತ್ತನ ಆಡಳಿತದ ಒಂಜಿ ಸರ್ಕಾರದ ವ್ಯವಸ್ಥೆದ ಅವಡು ಅತ್ತನ ಮಲ್ಲ ಉದ್ಯಮದ ನೇಟ ಅವಡು ಎಕಡೆ ಕೇಶವ್ ಸಾರ್ ಪಂಡಿರು ನಮ್ಮಡ ಒಂಜಿ ವೃತ್ತಿಪರ ಶಿಕ್ಷಣ ಕೊರ್ಪನಂಚಿನ ಶಿಕ್ಷಣ ಸಂಸ್ಥೆಯಲ್ಲಿ ಇಜ್ಜಿಂದು ನಮ್ಮಟ್ಟು ಡಾಕ್ಟರ್ಸ್ನಾಗ್ಲಿ ಕಮ್ಮಿ ಇಲ್ಲೇರು ಲಾಯರ್ಸ್ನಾಗ್ಲಿ ಕಮ್ಮಿ ಇಲ್ಲೇರು ನಮ್ಮ ಪಾಪ್ಯುಲೇಷನ್ ತಗೊಂಡ ಲಾಯರ್ಸ್ನಾಗ್ಲಿ ಡಾಕ್ಟರ್ಸ್ನಾಗ್ಲಿ ಮಸ್ತ್ ಕಮ್ಮಿ ಇಲ್ಲೇರು ಅಂಚಾದ ಪುನಗ ಯಾನ್ ಈ ಒಂಜಿ ಕೊಲ್ಯದ ಬಿಲ್ಲ ಸೇವಾ ಸಮಾಜ ಟ್ರಸ್ಟ್ ಬಕ ಸೇವಾ ಸಮಾಜದ ಪದಾಧಿಕಾರಿಗಳು ವಿನಂತಿ ಮಾಡ್ಪನು ನಮ್ಮ ತುಂಬುದ ಪೀಳಿಗೆಗೆ ಬರ್ಪಿನ ಒಂಜಿ ಈ ಸ್ಪರ್ಧಾತ್ಮಕ ಪರೀಕ್ಷೆಲಿನ ನೀಟ್ ಅಂಚಿನ ಅತ್ತಂಡ ಆಡಳಿತಾತ್ಮಕ ಸೇವೆ IAS KS IFS ನಮಗೆ ತಿಕ್ಕುನೇಜಿ ಏರ್ಲ ನಂಗೆ ಯಾನಂತೂ IAS ಆಫೀಸರ್ ನಕ್ಲಿ ಏರ್ಲ ನಮ್ಮ ಸಮಾಜದಕ್ಲಿ ಉಳ್ಳೇರ್ಕೊಂಡು ನಂಗೆ ಎನ್ನ ಅನುಭವ ಬೈದಿಜಿ ಅಕ್ಕಲಿಗೆ ಒಂಜಿ ವ್ಯವಸ್ಥಿತವಾದ ತರಬೇತಿ ಕೊರಪನಂಚಿನ ವ್ಯವಸ್ಥೆ ನಮ್ಮ ಸಮಾಜದ್ದು ನಮ್ಮ ಸಂಘದ ಆವಡು ಬಂದು ಈ ಸಂದರ್ಭ ಅಕ್ಕಲೊಂಜಿ ಗಮನ ಕನೊಂದುಲ್ಲೆ. ಅವೇ ರೀತಿ ಒಂದೊಂಜಿ ಪಾತ್ರ ಉಂಡು ಪೇರ್ಗೆ ಬೈದಿನಾಗ ಬೆತ್ತದ ಕ್ರಾಯದ ಎಂದು ಈ ಒಂಜಿ ಮಿತ್ತ ಚಾವಡಿದ ಆ ಮೆಟ್ಲ ಈ ಮೆಟ್ಲ ಅರ್ಜನ ಪೊಂಜೋಲ್ ಕುಲ್ದೇರು ನಮ್ಮ ಅಪ್ಪೆನಕಲ್ ಕುಲ್ದೇರು ಅಂಡ ನಡುಟು ಏರ್ಲ ಇಜ್ಜಾಂಡು ನಡುಟು ಏರ್ಲ ಇಜ್ಜೇರು ಹೌದು ಹಾಗಿಂದ ಹೆಂಗೆ ಗೊತ್ತಾಯ್ಜಿ ದುಂಬೋಗೆ ಅತಿಥಿ ನಕಲಿನ ಲೆಪ್ಪುನಗಲ ನಮ್ಮ ಸಮಾಜದ ಪುದರ್ಬಂತಿನ ಸಭೆಗೆ ನಮ್ಮ ತೀರ್ಥ ಚಾವಡ್ಡು ತೂನಾಗ ಆಂಜೋಲ್ ಎರ್ದು ಜಾಸ್ತಿ ಪೊಂಜೋಲ್ ಉಳ್ಳೇರು ಮಿತ ಚಾವಡ್ಡು ಏರ್ಲ ಇಜ್ಜೇರು ಅಡ್ಡು ಪದಾತಿ ಕಾರ್ಯನಕ್ಲು ಮಾತು ಉಳ್ಳೇರು ದಯವಿಟ್ಟು ಏನನ್ನು ತಪ್ಪು ಎನ್ನಿಸಿ ಯಾನು ಅಧಿಕ ಪ್ರಸಂಗ ಪಾತ್ರನತ್ತು ಆಂಡಲ ನಮ್ಮ ಪೊಂಜೋಲಿಗೆ ಒಂಜಿ ಅತಿಥಿ ಆದ ಅವಕಾಶ ಕೊರಡು ಬಂದು ನಿಕಟ ಒಂಜಿ ಯಾನು ವಿನಂತಿ ಮಾಡ್ತದಿಲ್ಲ ಈತ ಪಾತ್ರದ್ದು
ಎನ್ನ ಒಂಜಿ ರಡ್ಡು ಪಾತ್ರ ಅಂತ ಶ್ರೀಯುತ ಮನೋಹರ್ ಇರೇಗ್ ಜಂಟಿ ಸಂಸ್ಥೆದ ಪರವಾದ ಸೊಲ್ಮೇಲೆನು ಸಂದಾಯಿತ ಮಲ್ತೊಂದು ಸಭೆಲೇಸಿದ ನನೋರಿ ಮಲ್ಲ ಬಿನ್ಯಾದ ನಮ್ಮೊಟ್ಟಿಗೂ ಓಲಗಾತನ ಚಿಂತನ ಉದ್ಯಮಿಲು ಶ್ರೀಯುತ ಗಣೇಶ್ ಕೊಲ್ಯ ಇರ್ನ ರಡ್ ಪಾತೆರೋಗು ಎಂಕುಲು ಕೆಬಿ ಆವೊಡೆ ಆರು ಅರ್ನ ಮೌನೊಡೆ ನಮ್ಮೊಟ್ಟಿಗೂ ಕುಲ್ಲುದೇರು ಇರೆಗ್ ಈ ಪೊರ್ತುಡು ಸೊಲ್ಮೇಲೆನು ಸಹಕಾರ ಬೆಳಗೊಂದು ಪುನರ್ಚಿಂತನ ಶ್ರೀ ಕ್ಷೇತ್ರ ಗೆಜ್ಜೆಗಿರಿ ವರ್ಷದ ಮಮಲ್ಲ ಉಚ್ಚಯ ಮಾರ್ಚಿ ಒಂಜೆರ್ದು ಮಾರ್ಚಿ 5 ತಾರೀಕು ಮುಟ ಬಾರಿ ಗೌಜಿ ಗರ್ದಡ್ ನಡಪೆರೊಂಡು ಪಂಡ್ರೆ ಈ ಪೊರ್ತುಡು ನಮ್ಮ ಇಚ್ಛೆ ಪಡೆಯೊಂದುಲ್ಲ. ಈ ಸಂದರ್ಭಡು ಶ್ರೀ ಕ್ಷೇತ್ರ ಗೆಜ್ಜೆಗಿರಿ ಆದಿದೈವ ಧೂಮಾವತಿ ಸಾಯನ ಬೈದ್ಯರ ಗುರುಪೀಠ ದೇಯಿ ಬೈದ್ಯದಿ ಕೋಟಿ ಚೆನ್ನಯ ಮೂಲಸ್ಥಾನ ನಂದನ ಬಿತ್ತಲ ಮುಲ್ತ ಟ್ರಸ್ಟಿಲುಲ ಅಂದು ಅಂಚನೆ ನಮ್ಮ ಸಂಘದ ಗೌರವಾನ್ವಿತ ಸದಸ್ಯರ್ಲ ಆಯ್ನಂಚಿಂತನ ಶ್ರೀಯುತ ಚಂದ್ರಶೇಖರ್ ಉಚ್ಚಿಲಂಬೇರ್ ನಮ್ಮೊಟ್ಟುಗುಲ್ಲೇರು ಶ್ರೀಯುತ ಚಂದ್ರಶೇಖರ್ ಉಚ್ಚಿಲ್ ಇರೇನು ಈ ಪೊರ್ತುಡು ಮಿತ್ತ ಚಾವಡಿಡು ಮೋಕೆಡು ಎದುಕೊನೊಂದುಲ್ಲ. ಶ್ರೀ ಕ್ಷೇತ್ರ ಗೆಜ್ಜೆಗಿರಿತ ಬಾರಿ ಗೌಜಿ ಗರ್ದದ ವಾರ್ಷಿಕ ಜಾತ್ರಾ ಮಹೋತ್ಸವದ ಈ ಒಂಜಿ ಲೆಪ್ಪೋಲೆನು ಬಿನ್ನೆರೆ ಕೈಪಗತದ ಈ ಒಂಜಿ ಲೆಪ್ಪೋಲೆನು ಬುಡುಗಡೆ ಮಲ್ಪೊಡು ಪಂಡದು ಭಿನ್ನಯ ಮಲ್ತೊಂದುಲ್ಲ. 5 ತಾರೀಕು ಮುಟ ನಡಪುನಂಚಿಂತನ ಈ ಒಂಜಿ ಶ್ರೀ ಕ್ಷೇತ್ರ ಗೆಜ್ಜೆಗಿರಿಟ್ ನಡಪುನಂಚಿಂತನ ಜಾತ್ರೆದ ಈ ಒಂಜಿ ಲೆಪ್ಪೋಲೆನು ಬಿನ್ನೆರೆ ಸೇರಿಗೆಡು ಉಳ್ಳಾಲ ವಲಯದ ಮಾತ ಸಮಾಜ ಬಂಧುಲೆಗ್ ಈ ಪೊರ್ತುಡು ಬುಡುಗಡೆ ಮಲ್ತದು ಲೆಪ್ಪುನು ಕೊರ್ಪುನಂಚಿಂತನ ಈ ಪೊರ್ತು ಸೇರ್ದಿ ಸಭೆತ್ತ ಎದುರುಡು ಈ ಪೊರ್ತುಡು ಗೆಜ್ಜೆಗಿರಿತ ಈ ಒಂಜಿ ವಾರ್ಷಿಕ ಉಚ್ಚಯದ ಒಂಜಿ ಲೆಪ್ಪೋಲೆ ಬಿಡುಗಡೆ ಸಮಾಜಗೆ ಬೆಳಗೊಂದು ಪುನಂಚಿಂತನ ಶ್ರೀ ಕ್ಷೇತ್ರ ಗೆಜ್ಜೆಗಿರಿ ನಡಪುನಂಚಿಂತನ ವಾರ್ಷಿಕ ಒಂಜಿ ಉಚ್ಚಯಗ್ ಮಾತೆರ್ಲ ಬತ್ತದ ಕ್ಷೇತ್ರದ ಶಕ್ತಿಲಿನ ಪ್ರಸಾದలను ಸ್ವೀಕಾರ ಮಲ್ಪೊಡು ಪಂಡದು ಭಿನ್ನಯ ಮಲ್ತೊಂದು ಈ ಪೊರ್ತುಡು ಈ ಒಂಜಿ ಲೆಪ್ಪೋಲಿನ ಬಿಡುಗಡೆ ಮಂತನಂಚಿಂತನ ಶ್ರೀ ಕ್ಷೇತ್ರ ಗೆಜ್ಜೆಗಿರಿತ ತೊಂದುಲ್ಲ. ಇನಿ 47ನೇ ವರ್ಷದ ವಾರ್ಷಿಕೋತ್ಸವದ ಒಂಜಿ ಶುಭಾ ಸಮಾರಂಭಡು ನಮ್ಮ ಮಾತ ಇನ್ನು ಭಾಗವಹಿಸರೆ ಬಾರಿ ಸಂತೋಷ ಆವಂದುಂಡು. ಕರಿನ 47 ವರ್ಷ ಗುದುಂಬು ನಮ್ಮ ಉಳ್ಳಾಲ ವಿಧಾನಸಭಾ ಕ್ಷೇತ್ರದ 14 ಗ್ರಾಮಗೂ ಸೀಮಿತವಾಯಿನಂಚಿನ ಒಂಜಿ ಕೊಲ್ಯ ಬಿಲ್ಲವ ಮಾತ್ರ ಸಂಸ್ಥೆ ನಾರಾಯಣ ಗುರುಕುಲ್ನ ಸಂದೇಶ ದಾದೊಂಡ ವಿದ್ಯೆಯಿಂದ ಸ್ವತಂತ್ರರಾಗಿರಿ ಸಂಘಟನೆಯಿಂದ ಬಲಯುತರಾಗಿ ಪನ್ಪುನ ಆ ಸಂದೇಶನ ಅನುಷ್ಠಾನ ಮಲ್ಪುನಂಚಿನ ಒಂಜಿ ಕಾರ್ಯಗೂ ಪಿದಡ್ ನಾವು ಬಾರಿ ಸಂತೋಷದಾಯಕವಾಯಿನಂಚಿನ ಒಂಜಿ ವಿಚಾರಂದ ಪನಿಯರ ಬಾರಿ ಸಂತೋಷ ಆವಂದುಂಡು. ಆ ಪೊರ್ತುಡು ನಂಗೆ ಮಾತ ಗೊತ್ತಿತ್ತಲಕನೆ ಬಿಲ್ಲವ ಸಮಾಜ ಬಾರಿ ಆರ್ಥಿಕವಾದ ದುರ್ಬಲಲಿರ್ತನಂಚಿನ ಕಾಲಘಟ್ಟಡು ನಾರಾಯಣ ಗುರುಕುಲ್ನ ಸಂದೇಶನ ಅನುಷ್ಠಾನ ಮಲ್ಪರೆ ಕಷ್ಟ ಒಂದು ಪುನಂಚಿನ ಸಂದರ್ಭಡು ಆ ಶಿಕ್ಷಣಗೆ ಪ್ರೋತ್ಸಾಹ ಕೊರಡು ಶಿಕ್ಷಣಗೆ ಪ್ರೋತ್ಸಾಹ ಕೊರಂಡ ಸಂಘಟನಾತ್ಮಕವಾದ ಭಾವನಾತ್ಮಕವಾದ ನಮ್ಮ ಮಾತ ಒಟ್ಟಿಗೆ ಒಂಜಿ ಸಂಘಟನೆ ಮಲ್ತನಾಡ ಏರ ಆರ್ಥಿಕವಾದ ದುರ್ಬಲರುಲೆರ ಅಕಲಿಗೆ ಧೈರ್ಯ ಕೊರ್ಪನಂಚಿನ ಅಕಲಿಗೆ ಸಹಕಾರ ಕೊರ್ಪಂಚಿನ ಕೆಲಸನು ಸಂಘಟನಾತ್ಮಕವಾದ ಮನಪೋಲಿಯಿಂದ ಪನಪಿನ ಆ ನಾರಾಯಣ ಗುರುಕುಲ್ನ ಸಂದೇಶನೇ ಸಂಪೂರ್ಣವಾದ ಅನುಷ್ಠಾನ ಮಲ್ಪನಂಚಿನ ಕಾರ್ಯ ಆ 47 ವರ್ಷದ ದುಂಬು ಆತನದ ಪನಿಯರ ಬಾರಿ ಸಂತೋಷ ಒಂದುಂಡು. ಆ ಪೊರ್ತುಡು ಎಂಕ್ ನೆನಪು ಭಕ್ತಾನಂದ ಸುವರ್ಣ್ಯರು ಬಾಬು ಪಂಡಿತರು ಸಂಜೀವ ಸೋಮೇಶ್ವರ್ ಸಂಜೀವ್ ಅಡ್ಕರು ಇಂಚಿತ್ತನ ಮಹಾನು ನಮ್ಮ ಸಮಾಜದ ಚಿಂತಕರು ಒಂಜಾತ್ ನಮ್ಮ ಇಲ್ಲಗೆ ಮಾತ್ರ ಸೀಮಿತ ಆವಂದೆ ಇನ್ನು ಸಮಾಜದ ಆ ಒಂಜಿ ಕಷ್ಟ ಕಾರ್ಪಣ್ಯಗೆ ನಮ್ಮ ಮಾತ ಸಂಘಟನಾತ್ಮಕವಾದ ಆರ್ಥಿಕ ಶಕ್ತಿ ಕಮ್ಮಿ ತಂಡಲ ನಮ್ಮ ಒಟ್ಟಾದ ಸೇರನ್ನಾಂಡ ನಮ್ಮ ಸಮಾಜಗೂ ಇನಿ
ಒಲಿತು ಮಲ್ಪೆರೆಗೆ ಸಾಧ್ಯ ಅಂತ ಪನ್ಪಿನ ಚಿಂತನೆಯನ್ನು ಆ ಪರ್ತುಡು ಮಲ್ತನಂಚಿನ ಆ ಸೇವೆ ಸುರುಕಾದ ರಾಷ್ಟ್ರೀಯ ಹೆದ್ದಾರಿದ ಈ ಒಂಜಿ ಮುಖ್ಯ ಜಾಗ ಖರೀದಿ ಮಲ್ಪನ ಮುಖಾಂತರ ಈ ಕೊಲ್ಯ ಬಿಲ್ಲವ ಸಮಾಜನ ಕಟ್ಟಡನ ಕೊರ್ದು ಸಮಾಜಮುಖಿ ಆಯ್ನ ಚಿಂತನೆಗೆ ಒಳಪಡಿಸರಿಗೆ ಸಾಧ್ಯ ಆತನ ಪನಿಯರೆ ಬಾರಿ ಸಂತೋಷ ಆ ಒಂದುಂಡು. ಐದು ಪಕ್ಕ ನಿತ್ಯ ನಿರಂತರವಾದ ಮಹಿಳೆಯರು ಪಡೆ ನಮ್ಮ ಸಮಾಜದ ಬಾರಿ ತೀರ್ಥೋಪನಂಚನಗಳಿಗೆ ವಾರ್ಷಿಕವಾದ ಶಿಕ್ಷಣಗೆ ಸಹಕಾರ ಕೊರ್ಪನಂಚಿನ ಕಾರ್ಯನ ಮಲ್ಪುನ ಮುಖಾಂತರ ಇದು ಮನೋಹರ ಪಂಡೇರು ನಮ್ಮ ಶಿಕ್ಷಣದ ಜೊತೆಗೆ ಉನ್ನತ ಸ್ಥಾನಮಾನ ಬರೋಡ್ದಾಂಡ IAS IPS ಅಡ್ವೊಕೇಟ್ ಡಾಕ್ಟರ್ಸ್ ಕೊರತೆಪ್ಪುನಂಚಿನ ಕಾಲಡು ಇನಿ ನಮ್ಮ ಏಕಡೆ ಪ್ರಾಸ್ತಾವಿಕ ಭಾಷಣ ನಮ್ಮ ವೇಣುಗೋಪಾಲರು ಪಂಡೇರು ಒಂಜಾತ 45 ಸೆನ್ಸ್ನ ಈ ನಮ್ಮ ಜಾಗದ ಒತ್ತುಗು ಖರೀದಿ ಮಲ್ಪಡ್ದಾಂಡ ಮಾತಿರ್ಲ ಸಹಕಾರ ಕೊರ್ತೀರಿ ಪಂಪಿನ ಪಾತಿರಂಡು ಪಂಡೇರಿ ಆ 45 ಸೆನ್ಸ್ ಜಾಗ ತಿಕ್ಕಿನಾಡ್ದಾದ್ರೆ ಇನಿ ಬಿಲ್ಲವ ಭವನ ಮಲ್ಪನ ತೊಟ್ಟಿಗೆ ಇನಿ ಉನ್ನತ ಶಿಕ್ಷಣ ಪಡೆವರೆಗೆ ಪೂರಕವಾಯಿನಂಚಿನ ಒಂದು ಶಿಕ್ಷಣಕ್ಕೆ ಮಾಹಿತಿ ಕೊರ್ಪನಂಚಿನ ಕೆಲಸ ಮಲ್ತಿರ್ನಾಡ ಖಂಡಿತವಾದಲ ನಾರಾಯಣ ಗುರುಕುಲು ನಮ್ಮ ಹಿರಿಯ ಚೇತನಗೆ ಇನಿ ಅಕಲ್ ಎನ್ನಂಚಿನ ಕನಸು ಇನಿ ನನಸಾದನಾಥನ ಪನ್ಪನ ಒಂಜಿ ಮನಸ್ಸಿಡೆ ಬಾರಿ ಸಂತೋಷ ಪಡೆವರೆಗೆ ಸಾಧ್ಯ ಉಂಡು ಅಂಚಿನ ಒಂಜಿ ಕಾರ್ಯಗಳನ್ನು ನಮ್ಮ ಮಲ್ಪನು ಎಕಡೆ ನಮ್ಮ ಭಾಸ್ಕರ್ ತೊಕ್ಕೋಟು ಪಂಡೇರು ಒಂಜಾದ ಬಾರಿ ಖುಷಿ ಆಂಡೆ ದಯಪಂಡ ಒಂಜಿ ಸಮಾಜದ ಈ ಒಂಜಿ ಸಂಘಟನೆ ಇತ್ತು ನಡೆದಾದ್ರೆ ಎನ್ನ ಉದ್ಯೋಗಗೂ ಮೇಲ್ದರ್ಜೆಗೆ ಪೋಡ್ನಾಂಡ ಎಂಕ ಪೂರ್ಣ ಪ್ರಮಾಣದ ನಮ್ಮ ಸಮಾಜದ ಹಿರಿಯಕಲು ಸಹಕಾರ ಕೊಡ್ತಿರೋದು ಪನ್ಪನ ಆ ಒಂದು ನೆನಪುನು ಆರು ಮಲ್ತೇರು ಇಂದು ನಮ್ಮ ಸಮಾಜದ ಒಂಜಿ ಚಿಂತನೆ ಎಂದು ಪನ್ಪನ ಪನಿಯರ ಬಾರಿ ಸಂತೋಷ ಒಂದುಂಡು ಅಂಚಿನಲ್ಪ 47 ವರ್ಷದ ಇನಿ ಹರೀಶರು ವೇಣುಗೋಪಾಲ್ರು ಸುಧಾ ಸುರೇಶ್ ಮಕ್ಕಳು ಮಾತ್ರ ಘಟಾನಿ ಕಟ್ಟಲು ಬಾರಿ ವರ್ಷದಿಂದ ಕೆಲಸ ಮಲ್ತಂದುಳ್ಳೇರು ಒಂಜಾತಿ ಸಮಾಜಕ್ಕೆ ತಮ್ಮ ಇಲ್ಲನ್ನು ಲೆಕ್ಕಿಸದೆ ಸಮಾಜಕ್ಕೆ ಚಿಂತನೆ ಮಲ್ತನಂಚಿನ ಎದುರುಪ್ಪುನಂಚಿನ ಮಹನೀಯರು ಮಹಿಳೆಯರು ಪೂರ್ಣ ಪ್ರಮಾಣದ ಸಹಕಾರ ಕೊಡ್ತೇರು ದುಂಬದ ದಿನಡು ನಮ್ಮ ಹಿರಿಯಕ್ಕಲು ವೇದಿಕೆ ದಾದನಂಕೆ ಆಶ್ವಾಸನೆ ಕೊಡ್ತೀರ ಆ ಆಶ್ವಾಸನೆ ಅನುಷ್ಠಾನ ಮಲ್ಪನಂಚಿನ ಕೆಲಸ ಕಾರ್ಯಗಳು ನಮ್ಮದು ಆವಡ್ದಾಂಡ ಸಂಘಟನಾತ್ಮಕವಾದ ಭಾವನಾತ್ಮಕವಾದ ನಮ್ಮ ಮತ ಒಟ್ಟಾದ ಸಂಘಟನಾತ್ಮಕ ಕೆಲಸ ಮಂತಂಡ ಖಂಡಿತವಾದಲ ನಮ್ಮ ಹಿರಿಯ ಚೇತನಗಳು ಪಂಡಿನಂಚನ ಆ ಕನಸು ನನಸಾವರಿಗೆ ಸಾಧ್ಯ ಉಂಡು ಪಂಪಿನ ಪಾತಿರನ್ನು ಈ ಸಂದರ್ಭಡು ಪನೊಂದು ನಂಗೆ ಮಾತ ಎಕಡೆ ಪನ್ಲೆಕ್ಕನೆ ನಮ್ಮ ಇತಿಹಾಸ ಪ್ರಸಿದ್ಧವಾಯಿನಂಚಿನ ಗೆಜ್ಜೆಗಿರಿ ಕೋಟಿ ದೇವಿ ಬೈದೈದು ಕೋಟಿ ಚೆನ್ನೈರ್ನ ಕ್ಷೇತ್ರ ಕರಿನ 2017ನೇ ಇಸವಿಡು ಅಲ್ಪ ಶಿಲಾನ್ಯಾಸ ಕಾರ್ಯಕ್ರಮ ಆತನ ನಂಗೆ ಮಾತ ಗೊತ್ತುಂಡು ಇತಿಹಾಸದ ಪುಟ್ಟಕುಳ್ಳೆಡೆ ಬರೆಪುನಂಚಿನ ಕೆಲಸ ಆನೆ ಆತನದ ಪನಿಯರ ಭಾರಿ ಸಂತೋಷ ಹೊಂದುಂಡು ಐದು ಬಕ್ಕ ಬ್ರಹ್ಮಕಲಸದಂಚಿನ ಆ ಸಂದರ್ಭಡು 10 ಲಕ್ಷ ಮಿತ್ತು ಆ ಒಂಜಿ ಪುಣ್ಯಕ್ಷೇತ್ರದ ಆ ಒಂಜಿ ಕ್ಷೇತ್ರಡು ಬ್ರಹ್ಮಕಲಸೋತ್ಸವಗೆ ಬರ್ಪುನಂಚಿನ ಸಂಖ್ಯೆನ ತುನಗ ಒಂಜಾತ್ ಬಿಲ್ಲವೆರೆಗೆ ಬಕ ಮಾತ ಸಮಾಜಗಳ ದಿಗ್ಭ್ರಮೆ ಆತನಂಚಿನ ಒಂಜಿ ಕಾರ್ಯನು ನಮ್ಮ ಮಾತ ತೂತ ಐದು ಬಕ್ಕ ನಿತ್ಯ ನಿರಂತರವಾದ ಜಾತ್ರೋತ್ಸವಗಳ ಆ ಒಂಜಿ ದಿಕ್ಕಡು ನಮ್ಮ ಕೆಲಸ ಮಲ್ಪಡು ಇಡೀ ವಿಶ್ವದ ಬಿಲ್ಲವೆರೆ ಆರಾಧನೆ ಮಲ್ಪನಂಚಿನ ಒಂಜಿ ಕ್ಷೇತ್ರ ಇತ್ತ ನಾಡ ಅವು ಕೋಟಿ ಚೆನ್ನೈ ದೇವ ಬೈದೈತಿ ಕ್ಷೇತ್ರ ಅಂತ ಪನಿಯರೆ ಬಾರಿ ಹೆಮ್ಮೆ ಆ ಒಂದುಂಡು ಆ ಒಂಜಿ ಕ್ಷೇತ್ರ ಕಾರಣ 544 ವರ್ಷದ ಇತಿಹಾಸದ ಪುಟಟ್ಟು ತೊನ್ನಂಡ ಆ ಕ್ಷೇತ್ರನ ಏತು ನಮ್ಮ ಕಡೆಗಣಿಸದಿತ್ತ ಅಂಚಾದ ನಮ್ಮ ಬಿಲ್ಲವ ಸಮಾಜ ಉನ್ನತ ಒಂಜಿ ಸ್ಥಾನಮಾನನೆ ಗಳಿಸರೆ ಸಾಧ್ಯಾತಿಜಿಂದ ಪನ್ಪನೇನೆ ಅನಿದ ಪ್ರಶ್ನೆ ಚಿಂತನೆಡೆ ನಮ್ಮ ದೈವಜ್ಞರ ಪಂತಿನಂಚಿನ ನಮ್ಮ ಮಾತ ತೂತ ಇನಿ ಆ ಕ್ಷೇತ್ರ ನಿರ್ಮಾಣ ಆಪಿನಂಚಿನ ಕಾಲಘಟ್ಟಡೆ ಆ ಇಬ್ಬಕ್ಕ ಒಂಜಾತಿ ವ್ಯತ್ಯಾಸಗಳು ಬರು ದಾಯಬರು ಬಂದ 540 ವರ್ಷಡು ಆ ಇತಿಹಾಸ ಪ್ರಸಿದ್ಧವಾಯಿನಂಚಿನ ಆ ಕ್ಷೇತ್ರ ಐನು ನಮ್ಮ ಸಮಾಜ ಗಮನಗತೆ ತೊಂದಿನ ಮಾತ್ರ ಆ ನಮ್ಮ ಸಮಾಜಕ್ಕೆ ಬಾರಿ ಮಲ್ಲ ತೊಂದರೆಗಳು ಬರ್ಪುನಂಚಿನ ಪನ್ಪನೇನು ಆ ದೈವಜ್ಞರು ಪಂತಿನಂಚಿನೇನು ಇನಿ ಮಾತಿರ್ಲ ನೆನಪು ಮಾಲ್ತೊಂದು ಇನಿ ಆ ಕ್ಷೇತ್ರಡು ನಮ್ಮ ದಾದಾಣ್ಲ ನಮ್ಮ ಕಷ್ಟ ಕಾರ್ಪಣ್ಯಗೆ ರೋಗ ರುಜಿನಗಳು ಬತ್ತನಂಚಿನ ಸಂದರ್ಭಗಳು ಅಲ್ಪ ಪ್ರಾರ್ಥನೆ ಮಲ್ತದೆ ದೇವಿ ಬೈದಿದ್ದ ಪ್ರಾರ್ಥನೆ ಮಲ್ತಂದಾಂಡ ಖಂಡಿತ ವ್ಯವಸ್ಥೆ ಜನಕಲೆಗೆ ಆ ಅಕ್ಲನ ರೋಗ ನಿವಾರಣೆ ಆತನಂಚಿನ ಒಂಜಿ ಅಲ್ಪ ಇತಿಹಾಸ ನಂಗೆ ತೋಜಿದ ಬೈತೇನೆ ಅಂಚಿನ ಅಲ್ಪ ಆ ಒಂಜಿ ಕಾರಣಿಕದ ಆ ಒಂಜಿ ಕ್ಷೇತ್ರಡೆ ನಮ್ಮ ಮಾತ ಬಿಲ್ಲವ ಸಮಾಜ ಅವಿಭಜಿತ ಜಿಲ್ಲೆಡೆ ಮಾತ ತೆಗಡ್ಲೇನಿ ಕ್ಷೇತ್ರ ಸಮಿತಿ ಒಟ್ಟಿಗೆ ಗ್ರಾಮ ಸಮಿತಿಲ ಆಪುನ ಮುಖಾಂತರ
ಎಲ್ಲಂಜಿದ ಆ ಒಂಜಿ ಕಾರ್ಯಕ್ರಮದ ಅದೊಂಡ ಆನಿ 10 ಲಕ್ಷ ಜನ ಆನಿ ಬ್ರಹ್ಮಕಲಶೋತ್ಸವ ಸೇರಿದಂಡ ಇನ್ನು ನಮ್ಮ ನಿರೀಕ್ಷೆ ದೀತ ಆತ ಮಲ್ಲ ಮಟ್ಟಗೆ ಅತಂದಾಂಡ್ಲ 5 ಲಕ್ಷದಾತ ಜನ ಆ ಒಂಜಿ ಕ್ಷೇತ್ರದ ಪುಣ್ಯದ ಕ್ಷೇತ್ರಡು ಆ ಒಂಜಿ ಜಾತ್ರಾ ಮಹೋತ್ಸವಕ್ಕೆ ಭಾಗವಹಿಸುನಂಚಿನ ಕಾರ್ಯ ನಮ್ಮ ಮಾತ ಮಲ್ಪುಗ ಆ ಒಂಜಿ ಕ್ಷೇತ್ರ ಬೆಳಗಿಂಡ ಖಂಡಿತವಾದಲ ನಮ್ಮ ಮಾತ ಬೆಳಗೆರೆಗೆ ಸಾಧ್ಯ ಉಂಡು ನಮ್ಮ ಹಿರಿಯಕ್ಕಲು ಪನ್ನಂಚಿನ ದಾದ ಆ ಪಾತೆರೊಂಡ ಸಂಪೂರ್ಣವಾದ ಅನುಷ್ಠಾನ ಮಲ್ಪನಂಚಿನ ಒಂಜಿ ಕಾಲಘಟ್ಟ ಬೈದನದ ಪನಿಯರೆ ಇನ್ನು ಭಾರಿ ಸಂತೋಷ ಒಂದುಂಡು ಅಂಚಿನ ಒಂಜಿ ಆ ಪುಣ್ಯ ಕ್ಷೇತ್ರದ ಆ ಒಂಜಿ ಸೇವೆ ಮಲ್ಪನಂಚಿನ ಭಾಗ್ಯ ನಕ್ಕದಂಡೆ ಇತಿಹಾಸದ 540 ವರ್ಷಡು ಆ ಒಂದನಂಚಿನ ಕೆಲಸ ಇನ್ನು ಆತಂದಾಂಡ ನಮ್ಮ ಪುಣ್ಯದ ಒಂದು ಪನಿಯರೆ ಭಾರಿ ಸಂತೋಷ ಒಂದುಂಡು ಅಂಚಿನ ಒಂಜಿ ಆ ಪುಣ್ಯ ಕ್ಷೇತ್ರದ ಆ ಒಂಜಿ ಕಾರ್ಯಕ್ರಮದ ಎಲ್ಲಂಜಿ ಜಾತ್ರಾ ಮಹೋತ್ಸವ 28ನೇ ತಾರೀಕಿಗೆ ಒರೆಕಾಣಿಕೆ 1 ಮಾರ್ಚ್ 5 ಮೊಟ್ಟ ಆಪಿನಂಚಿನ ಜಾತ್ರಾ ಮಹೋತ್ಸವ 4ನೇ ತಾರೀಕಿಗೆ ದೇವ್ ಬೈದದಿ ಕೋಟಿ ಚೆನ್ನೈಯರ್ನ ಜಾತ್ರಾ ಮಹೋತ್ಸವಗೆ ನಮ್ಮ ಮಾತೆರ್ಲ ಪಾಲು ತೆರಡು ನಮ್ಮ ಮಾತ ಸಮಿತಿನಕಲು ಭಿನ್ನ ಮಲ್ತನ ಆ ಪ್ರಕಾರ ಮಾತೆರ್ಲ ಭಾಗ್ಯವೇಡು ಇನ್ನು ಬತ್ತನಂಚಿನಕಲು ಮಾತ ನಮ್ಮ ಸಮಾಜದ ಹತ್ರ ನಮ್ಮ ನೆರೆತ ಮಾತ ಸಮಾಜದ ಪಂಡದು ಇನ್ನು ನಮ್ಮ ಕೋಟಿ ಚೆನ್ನೈಯರೇನು ಖಾಲಿ ಬಿಲ್ಲವ ಸಮಾಜ ಮಾತ್ರ ಆರಾಧನೆ ಮಲ್ಪನೆ ಅತ್ತೆ ಮಾತ ಸಮಾಜಲ ಭಕ್ತಿಪೂರ್ವಕವಾದ ಇನ್ನು ಆರಾಧನೆ ಮಲ್ಪನ ಅಂಚಿನ ಕೆಲಸ ಒಂದು ಇನ್ನು ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆ ಬಗ್ಗೆ ಉಡುಪಿ ಆ ರಡ್ಡು ಜಿಲ್ಲೆ 267 ಏನಿ ಗರುಡಿ ಕ್ಷೇತ್ರ ಇತ್ತಂದಾಂಡ ಬೇತೆ ಬೇತೆ ಬಂಟ್ ಸುಪ್ಪಡು ಜೈನರು ಉಪ್ಪಡು ಬಾಕಿತ್ತನ ಸಮಾಜಲ ನಮ್ಮೊಟ್ಟಿಗೆ ಕೈ ಜೋಡಿಸೋದು ಆ ಒಂಜಿ ಪುಣ್ಯದ ಕ್ಷೇತ್ರಡು ಇನ್ನು ಗರುಡಿಡೆ ವಾರ್ಷಿಕವಾಯಿನ ಕಾರ್ಯಕ್ರಮನ ಮಲ್ತಂದು ಮಾತೆರ್ಲ ಆ ಒಂಜಿ ಭಕ್ತಿದ ಆ ಭಾವಾಗ ಸಂತೃಪ್ತರಾದ ಇನ್ನು ಎಡ್ಡೆ ಕೆಲಸ ಮಲ್ದೇರಿ ಐಕೆ ಪೂರ್ಣ ಪ್ರಮಾಣದಾಕ್ಲಿಗೆ ದೇವರನ ಆ ಒಂಜಿ ದೈವದ ಸಂಪೂರ್ಣವಾದ ಅನುಗ್ರಹ ತಿಕ್ಕನ್ನೆಡ್ದಾದರೆ ಮಾತ ಸಮಾಜಲ ಇನ್ನು ಪ್ರೀತಿ ಮಲ್ಪನಂಚಿನ ಕೆಲಸನ ಮಲ್ದೇರಿ ಇನ್ನು ನಮ್ಮ ಸಮಾಜಲ ಪ್ರತಿ ಒಂಜಿ ಇಲ್ಲದಕ್ಕಲ್ಲ ಎಲ್ಲಂಜಿ ಆ ಒಂಜಿ ಪುಣ್ಯಕ್ಷೇತ್ರ ಡಾಪನಂಚಿನ ಜಾತ್ರಾ ಮಹೋತ್ಸವಕ್ಕೆ ಮಾತೆರ್ಲ ಒಟ್ಟು ಸೇರಿದು ಆ ಕಾರ್ಯಗಳು ಮಲ್ಪೊಡು ಈ ಸಂದರ್ಭ ಪಣದು ಇನ್ನಿತ ಈ ಸರಿದ ಒಂಜಿ ಜಾತ್ರಾ ಮಹೋತ್ಸವದ ಒಂದು ವಿಶೇಷ ಕಾರ್ಯಕ್ರಮ ದಾದ ಪಂಡ ಅಪ್ಪೆನ ಮಡಿಲದಿಂಜವನಂಚಿನ ಒಂಜಿ ಕಾರ್ಯಕ್ರಮ ಇನಿ ಅಪ್ಪೆಗೆ ಆಯ್ತಾ ದುಮ್ಮನಾನಿ ದುರ್ಗಾ ಪೂಜೆದ ಆ ಒಂಜಿ ದಿನ ಸೀರೆಲ್ ಏರ್ಬರ ದಾನಿ ನಕಲು ಕೊಡ್ತಾರ ಆ ಸೀರೆನ ಇನಿ ದೇವಿ ಬೈದದ್ಗೆ ಸಮರ್ಪಣೆ ಮಾಡ್ತದೆ ಆ ದೇವಿ ಬೈದದ್ನ ಸೀರದ ಆ ಒಂದು ಸಮರ್ಪಣೆಯನ್ನು ಮಾತ ಪೊಂಜನಕಲ್ನ ಅಪ್ಪೆನಕಲ್ನ ಮಡಿಲದಿಂಜವನಂಚಿನ ಒಂಜಿ ಸೇವೆ ಭಾರಿ ಮಹತ್ವಪೂರ್ಣವಾಯಿನಂಚಿನ ಸೇವೆ ಐಟ್ ಸಂಪೂರ್ಣವಾದ ಫಲನಂಕೆ ಮಾತೆರಗಳ ತಿಕೆರೆಗೆ ಸಾಧ್ಯ ಉಂಡು ಸಂದರ್ಭಡು ಪನೊಂದು ಆ ಒಂಜಿ ಮಡಿಲದಿಂಜವನ ಕಾರ್ಯಕ್ರಮಕ್ಕೆ ಒವೇ ಒಂಜಿ ಶುಲ್ಕ ಇಜ್ಜಂದೆ ನಮ್ಮೊಂಜಿ ಸರ್ವ ಸೇವೆ ಮಲ್ಪುನಕಲಿಗೆ ಆ ಸರ್ವ ಸೇವೆ ನಮಗೆ ಮಲ್ತದೆ ಮಡಿಲದಿಂಜವನಿಗೆ ಓವ್ಲ ಒಂಜಿ ಸೇವೆ ಇಜ್ಜಂದೆ ಮಾತೆರಗಳ ಮುಕ್ತವಾದ ಅವಕಾಶ ತಿಕ್ಕುನಂಚಿನ ಒಂಜಿ ಮಹತ್ತರವಾಯಿನ ಒಂಜಿ ಸೇವೆಗೆ ನಮ್ಮ ಮಾತೆರ್ಲ ಭಾಗಿಯಾವಡೊಂದು ಈ ಸಂದರ್ಭಡು ಪನೊಂದು ಇನ್ನಿತ ಒಂಜಿ ಬಿಲ್ಲವ ಸೇವಾ ಸಮಾಜದ ಈ ಒಂಜಿ ವಾರ್ಷಿಕ ಕಾರ್ಯಕ್ರಮದೊಟ್ಟಿಗೆ ಗೆಜ್ಜೆಗೆರಿತ ಆಮಂತ್ರಣ ಪತ್ರಿಕೆಯನ್ನು ಬಿಡುಗಡೆ ಮಲ್ತದೆ 2 ಪಾತ್ರೆ ಅವಕಾಶ ಮಲ್ತುಕೊರನಂಚಿನ ಬಿಲ್ಲವ ಸೇವಾ ಸಮಾಜದ ಅಧ್ಯಕ್ಷರು ಪದಾಧಿಕಾರಿನಕಲು ಮೂಲ ಸೇರಿದ ನಂಚಿನ ಮಾತ ಎನ್ನ ಸಮಾಜದ ಬಂಧುಲೆಗೆ ವಂದನೆ ಸಲ್ಲಿಸದೆ ಎನ್ನ 2 ಪಾತ್ರೆ ಅಂತವೆ. ಜೈ ಹಿಂದ್, ಜೈ ಭಾರತ್ ಮಾತಾ. ಇಟ ನಡಪುನಂಚಿಂತನ ವರ್ಷದ ಜಾತ್ರೋತ್ಸವದ ಲೆಪ್ಪೋಲೇನು ಬಿಡುಗಡೆ ಮಲ್ತದ್ದು ಲೆಪ್ಪುನು ಕೊರ್ನಂಚಿಂತನ ಶ್ರೀ ಕ್ಷೇತ್ರದ ಟ್ರಸ್ಟಿಲು ಅಂಚನೆ ನಮ್ಮ ಸಂಘದ ಗೌರವಾನ್ವಿತ ಸದಸ್ಯರೈನಂಚಿನ ಶ್ರೀಯುತ ಚಂದ್ರಶೇಖರ್ ಉಚ್ಚಿಲ್ ಇರೆಗ್ ಸಂಘದ ಪರವಾದ ಸೋಲ್ಮೇಲೆನೆ ಸಂದಾಯಿತ ಮಲ್ತೊಂದು ಬಂದುಲೆ ನಮ್ಮ ಬ್ರಹ್ಮಶ್ರೀ ನಾರಾಯಣ ಗುರು ಧ್ಯಾನ ಮಂದಿರಡು ಕೋಡೆ ನಡತನಂಚಿಂತನ ಭಜನಾ ಮಂಗಲೋತ್ಸವದ ಪ್ರಯುಕ್ತ ಮಂದಿರದ ಉಲಾಯ್ಪುಡೆಟ್ ಬಾರಿ ಪೊರ್ಲುದ ಅಲಂಕಾರ ಮಲ್ತನಂಚಿಂತನ ನಮ್ಮ ಸದಸ್ಯರು ಅಂಚನೆ ಮಾತ ಬಂಧುಲೆಗ್ಲೈ ಪೊರ್ತುಡು ಸೊಲ್ಮೇಲೆನ ಸಂದಾಯಿತ ಮಲ್ತೊಂದು ಆ ಒಂಜಿ ಅಲಂಕಾರನ ಮಲ್ತನಂಚಿಂತನ ತಂಡದ ಪ್ರಮುಖರೈನಂಚಿಂತನ ಶಿಲ್ಪಾ ಆರ್ಟ್ಸ್ದ ಯಜಮಾನರೈನಂಚಿಂತನ ಶ್ರೀಯುತ ಗಂಗಾಧರ ಕುಜುಮಗದ್ದೆ ಇರು ಮಿತ್ತ ಚಾವಡಿಗೆ ಬರೋಡು ಬಣ್ಣದ ಭಿನ್ನಯ ಮಲ್ತೊಂದುಲ್ಲ ಶ್ರೀಯುತ ಗಂಗಾಧರ ಕುಜುಮಗದ್ದೆ ಬ್ರಹ್ಮಶ್ರೀ ನಾರಾಯಣ ಗುರು ಧ್ಯಾನ ಮಂದಿರದ ಉಲಾಯ್ಪುಡೆಟ್ ಬಾರಿ ಪೊರ್ಲುದ ಅಲಂಕಾರ ಮಲ್ತನಂಚಿಂತನ ಶಿಲ್ಪಾ ಆರ್ಟ್ಸ್ದ ಯಜಮಾನರೈನಂಚಿಂತನ ಶ್ರೀಯುತ ಗಂಗಾಧರ ಕುಜುಮಗದ್ದೆರೆಗ್ ಒಂಜಿ ನೆಂಪುದ ಕಾಣಿಕೆ ಅಂಚನೆ ಶಾಲ್ನ ಸಂಘದ ಗುರುಕಾರ್ಲು ಕೈ ಪಗತ್ತದರೇನೊಂಜಿ ಗುರುತಿಸೋಡ ಬಣ್ಣದ ಭಿನ್ನಾಯ ಮಲ್ತೊಂದುಲ್ಲ ವರ್ಣಾಲಂಕಾರ ಮಂತನಂಚಿಂತನ ಕೌಶಿಕ್ ಬೊಕ್ಕ ಭವಿತ್ ನಿಕುಲ್ಲ 2 ಜನ ಮಿತ್ತ ಚಾವಡಿಗೆ ಬರಡು ಬಣ್ಣದ ಭಿನ್ನಾಯ ಮಲ್ತೊಂದುಲ್ಲ ಅಂಚನೆ
ಮಲ್ಲ ಜಾನಾದಿಗೆದ ಅಲಂಕಾರನ ಮಲ್ತನಂಚಿಂತನ ಪ್ರಿಯೇಶ್ ಪರ್ಯತ್ತೂರು ಇರ್ಲ ಮಿತ್ತ ಚಾವಡಿಗೆ ಬರಡು ಬಣ್ಣದ ಭಿನ್ನಾಯ ಮಲ್ತೊಂದುಲ್ಲ. ಶಿವನ ಮೂರ್ತಿಗೆ ವರ್ಣಾಲಂಕಾರ ಮಂತನಂಚಿಂತನ ಕೌಶಿಕ್ ಅಂಚನೆ ಭವಿತ್ ಅಂಚನೆ ಮಲ್ಲ ಜಾನಾದಿಗೆಗೆ ಅಲಂಕಾರ ಮಲ್ತನಂಚಿಂತನ ಪ್ರಿಯೇಶ್ ಪರ್ಯತ್ತೂರು ಇರ್ಲ ಸಬೇಟಿ ತರ್ನಾಂಡ ಮಿತ್ತ ಚಾವಡಿಗೆ ಬರಡು ನಿಖಲ್ನ ಈ ಸೇವೆಗೆ ನಮ್ಮ ಅಭಾರಿ ಆದುಲ್ಲ. ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ಸದಾ ನಿಕ್ಲೆಗ್ ಅನುಗ್ರಹನ ಮಲ್ಪಡ ಬಣ್ಣದ ಭಿನ್ನಾಯ ಮಲ್ತೊಂದು ಗುರ್ಕಾರ್ ಮೆದ ಮದಿಪ್ಪುದ ಪೊರ್ತು ಈ ಸಭಾಜಿ ಗುರ್ಕಾರ್ಲು APMC ಮಂಗಳೂರು ಶ್ರೀ ಪ್ರಮೋದ್ ಕುಮಾರ್ ಇರೇನು ಗುರ್ಕಾರ್ ಮೆದ ಮದಿಪ್ಪುಗಾದ ಲೆಪ್ಪೋಲೆ ಕೊರೊಂದುಲ್ಲ. ಆತ್ಮೀಯರೇ, ಬಿಲ್ಲವ ಸೇವಾ ಸಂಘ ಮುಲ್ತ 47ನೇ ವಾರ್ಷಿಕೋತ್ಸವ ಸಮಾರಂಭದ ಸಭೆಟಿನ ಸರ್ವ ಮುಖಂಡರೇ ಜನಪ್ರತಿನಿಧಿಗಳೇ ಸೇರ್ದಿನಂಜಿನ ಆನಂದರೇ ಪಕ್ಕ ಪದ್ಮರಾಜರೇ ಬಿಡ್ದು ಬೇತೆರೆಲ್ಲ ಉಪ್ಪರಿಚ್ಚಿ ಬನವನಗ ಯಾನುಪ್ಪನು ಕಿನ್ನಿಗೋಳಿದ ನಮ್ಮ ಜಿಲ್ಲೆದ ಒಂದು ಆಕೇರಿದ ಜಾಗಡು ಒಂದು ಬೊಕ್ಕೊಂಜಿ ಜಾಗಡು ಒಂದು ಕರಾವಳಿದ ಪ್ರಾಯಶಃ ಇಲ್ಲಿ ಬಿಡೆ ಬರ್ಪಿನ ಅವಕಾಶ ಇತ್ತೀಚೆ ಆಂಡ ನಿರಂತರವಾದ ಅಲ್ಪದ ಸೇವೆ ಮಲ್ತೊಂದು ಅಲ್ಪದ ಸಮಾಜ ಸೇವೆ ಮಲ್ತೊಂದು ಯಾನಿತ್ತಿನೇ ಯಾನು ನಮ್ಮೇರ್ನೊಟ್ಟು ಸೋಂಪಸೋರ್ನೊಟ್ಟು ಒಂಜಿ ಪೊರ್ತುಗು ಒಂಜಿ ಕಾರ್ಯಕ್ರಮ ಇಡೀ ಬೈತತ್ತೆ ಪ್ರಾಯಶಃ ಅವಿಯನ್ನ ಪ್ರಥಮ ಇಡೇ ಬೈದಿನಂಚಿನ ಆಂಡ ಐದು ಬೊಕ್ಕ ಇಂಕ ಈ ಉಳ್ಳಾಲ ನೆಟ್ಟು ನಮ್ಮ ದುಂಬುದ ಮಾಜಿ ಜಿಲ್ಲಾ ಪಂಚಾಯತ್ ಅಧ್ಯಕ್ಷರಾದಿತ್ತಿನ ಸುಷ್ಮಾ ಜನಾರ್ದನ್ ಅರ್ನೊಟ್ಟಿಗೂ ಕೆಲವು ಅಧ್ಯಕ್ಷ ಬತ್ತಿತ್ತೆ ಅದಕ್ಕೆ ಜಿಲ್ಲಾ ಪಂಚಾಯತ್ ಮೆಂಬರ್ ಇರುತ್ತೆ. ನಿರಂತರವಾದ 27 ವರ್ಷ ಗ್ರಾಮ ಪಂಚಾಯತಿ ತಾಲೂಕು ಪಂಚಾಯತಿ ಜಿಲ್ಲಾ ಪಂಚಾಯತಿ ಅಂಚನೆ APMC ಹಿಂಗೆ ಸೇವೆ ಮಲ್ಪರ ಅವಕಾಶ ತಿಕೊಂಡು ಪ್ರಾಯಶಃ ಆನಂದರಿಂದ ಗುರ್ತಾಂಡು ಬಂದಾಗ ಇಂಕುಲೊಂಜಿ ಅಯೋಧ್ಯೆ ಟೂರುಡು ಒಟ್ಟುಗಾದ ಪೋದುತ್ತಾ ಅರ್ನ ಕೆಲವು ಫೋನ್ನಾಗ ಸಾಧ್ಯಡು ಪಾತ್ರ ಬಂದಾಗ ಅರ್ನ ಕೆಲವೊಂಜಿ ಕುಟುಂಬ ವ್ಯವಸ್ಥೆ ಅರ್ನ ಪಾತ್ರ ಪುರ ತೇರ್ದು ಒಟ್ಟಿಗೆ ಒಂಜೇ ರೂಮುಡಿಗಳು ಒಟ್ಟಿಗೆ 10 ದಿನ ಇತ್ತ ಪಂಡ್ವನ ಇಂಕುಲೊಂದು ಕಟೀಲ್ಡು ಒಂಜಿ ಟೂರ್ದ ಒಂಜಿ ಇಂಕುಲೆ ಸೇರ್ದು ಒಂಜಿ ಟೂರ್ದ ಒಂಜಿ ಜನವಲ್ಲ ಹಂಗೆ ಪೋಂದೆ ವರ್ಷ ಒಂಜಿ 2 ಸತಿ ಉತ್ತರ ಭಾರತ ಪ್ರವೇಶ ಆಯ್ತ ಒಂಜಿ ಪ್ರವಾಸ ಮಲ್ತೊಂದೊಪ್ಪುವ ಪ್ರಾಯಶಃ ಆನಂದರ ದಾಯಿಗೆ ಹಿಂಗೆ ನೀನು ಅಧ್ಯಕ್ಷ ಸ್ಥಾನಗಳು ಇದರ ಗೊತ್ತುಜ್ಜಿ ದಾಲತ್ತಿ ಅಂಚದಪ್ಪನಾಗ 6 ಲೆಪ್ಪನ ಬರಂದೆ ಪಂಡ್ರಾಗ ಆಪುಜಿ ಬನ್ನೆಗೆ ಬರಂದೆ ಇಟ್ಟದ್ರ ಏನು ಬರ್ತತ್ತೆ ಇಂಕ ಕಾಂಡ ಪದ್ಮರಾಜರಂತೂನಾಗ ಮಸ್ತ್ ಮನಸ್ಸು ಬೇಜಾರಾಂಡ್ ದೊಡ್ಡ ದುಂಬುದ ಒಂಜಿ ಪೊರ್ತೋಡು ನಂಗೆ ಇದು ನಮ್ಮ ಶಿಕ್ಷಕರ ಪಂಡ್ಯರು ನಂಗೆ ಒಂಜಿ ಇಂಜಿನಿಯರಿಂಗ್ ಕಾಲೇಜ್ ಮೆಡಿಕಲ್ ಕಾಲೇಜ್ ನಮ್ಮ ಸಮಾಜಕ್ಕೂ ಬೋರ್ಡು ಪ್ರಶಾಂತ್ ಯಾನು ಗುರು ಚಾರ್ಜಲ್ ಟ್ರಸ್ಟ್ ಪನ್ಪಿನ ಸುರತ್ ಕಲ್ಡು ಸಂಸ್ಥೆದ ಟ್ರಸ್ಟಿ ಅದಲ್ಲ ಸಾವಿರಾರು ಜೋಕುಲಿಗೆ ವೃತ್ತಿಪರ ಪ್ರೊಫೆಷನಲ್ ಕೋರ್ಸಿಗೂ ಸಹಾಯ ಮಲ್ಪೇರು ಆ ಸಂಸ್ಥೆ ಐಟಿ ಸಹಾಯ ಮಲ್ಪನಂಚಿನ ಆ ಸಂಸ್ಥೆ ಇಲ್ಲ ಯಾನು ಎಲೆಕ್ಷನ್ದ ಪೊರ್ತಗೂ ಪ್ರತಿಯೊಂದು ಜೋಕುಲ್ನ ನಂಬರ್ಗೆ ಫೋನ್ ಮಲ್ತು ಪಂಡ್ಯಾನ ನಂಗೊಂಜಿ ನಮ್ಮ ಬಿಲ್ಲಾವ್ ಸಮಾಜ ಎಲ್ಲೆಲ್ಲ ಸಂಘ ಕಮ್ಯುನಿಟಿ ಸಮಾಜೋಡು ಇನ್ನು ಮೆಡಿಕಲ್ ಕಾಲೇಜ್ ಉಂಡು ಇಂಜಿನಿಯರಿಂಗ್ ಕಾಲೇಜ್ ಉಂಡು ಆಂಡ ನಂಗೆ ಒಂಜಿ ಅವ್ರ ನಮ್ಮ ಮಕ್ಕಳೇ ಬೋರ್ಡು ನನ್ನ ಸಂಸದರ ಬೋರ್ಡು ಬಂದು ಪ್ರತಿಯೊಂದು ಜೋಕುಳೆಗೆ ರಾತ್ರಿಡೆ ನಾನು ಫೋನ್ ಮಲ್ತು ಪಾತ್ರ ಹೊಂದುತ್ತೆ ಆಂಡ ಪುಂಜೋಕುಲು ಒಂಜಿ ರೀತಿದ ಪಾತ್ರನಾಗ ರೆಸ್ಪಾಂಡ್ ಆಂಜೋಕುಲ್ನ ಮಾತ್ರ ಸಾಧ್ಯ ಆಯ್ಚಿ ದಯಪನಾಗ ಇನ್ನು ಒಂಜಿ ವರಿ ಮಗ್ಗೆ ಸೈಂಟ್ ಜೋಸೆಫ್ ಇಂಜಿನಿಯರಿಂಗ್ ಮಲ್ತೆ ಯಾನ ಕಾಲೇಜ್ ನಿರಂತರ ಸಂಪರ್ಕತ್ತೆ ಅಂಚನೆ ಬೊಕ್ಕೂರಿ ಮಗ್ಗೆ ಅಲ್ಲೇ ಏಜ್ಡ್ ಮೆಡಿಕಲ್ ಕಾಲೇಜ್ ಕಲ್ತೊಂದುಲ್ಲೆ ದಯಪನ ಬನ್ಪ್ಯಾನ್ ಅದೇ ಪೋದು ಉಲೈ ಪೋನಾಗ ಗೊತ್ತಾಪುಂಡು ನಮ್ಮ ಏತು ಸಮಾಜ ನಮ್ಮ ಏತು ಜೋಕುಲೆಗೆ ಈ ವಿದ್ಯಾಭ್ಯಾಸ ತಿಕ್ಕಿತಿಚ್ಚಿ ನಮ್ಮ ಸಂಸ್ಥೆ ನಿತ್ತನ ಇನ್ನು ಏತು ಪ್ರಯೋಜನ ಆತು ಬಂದು ಉಲೈ ಪೋನ ಗೊತ್ತಾಪ ಒಂಜಿ ಉದಾಹರಣೆ ಕೊರ್ಪೆ ಇಂಕ ನನ್ನ ಕುಟುಂಬದ ಒಂಜಿ ಪೊಣ್ಣು MD ಆದಿತ್ತೇರಿ ENT ಅರೆಗೆ ಒಂಜಿ ಕೆಲಸ ಬೋರ್ಡ್ ತುಂಡು ವೇಕೆನ್ಸಿ ಇತ್ತೇನೆ AJ ಮೆಡಿಕಲ್ ಕಾಲೇಜ್ ಯಾನ್ ಮಸ್ತ್ ಬಂಗವತ್ತೆ ಒಂಜಿ ಸೀಟ್ ದೆಪ್ಪಾಕೊರಡು ಬಂದು ಆಯ್ಜಿ ಅಭಯಡ ಪಂಡೆ ಅದು ಅಭಯರ್ ಪಂಡ್ಯರು ಒಂಜಿ ಅಭಯ ಚಂದ್ ಜೈನ್ ಪಂಡ್ಯರು ಒಂಜಿ ಸಹಿತ್ ಮಲ ಸಮಾಜ ಒಂಜಿ ಮೆಡಿಕಲ್ ಕಾಲೇಜ್ ಮಲ್ತಿಜರ್ ಒಂಜಿ ಇಂಜಿನಿಯರಿಂಗ್ ಕಾಲೇಜ್ ಆಯ್ಜಿ ಪ್ರಾಯಶಃ ಭಾರಿ ದುಃಖದ ಸಂಗಾತಿ ಶಿಕ್ಷಣ ಪಂಡಿತನೆ ನಂಗೆ ಬೋರ್ಡ್ ಅಗತ್ಯ ಬೋರ್ಡ್ ನೂರಾರು ಜೋಕುಲಿಗೆ ನೀ ಗುರು ಚಾರ್ಜಲ್ ಟ್ರಸ್ಟ್ ಆಕನ ಪ್ರೊಫೆಷನಲ್ ಕೋರ್ಸಿಗೂ ಸಹಾಯ ಮಲ್ತೊಂದುಂಡು
ಖಾಲಿ ಒಂಜಿ ಸತ್ಯ ಆಕನ ಕೋರ್ಸ್ ಮುಗ್ಗಿನ ಮುಟ್ಟ ಆಕಲನ್ನು ಜೋಕುಲೆ ಪತ್ತದಿದ್ದು ಆಕಲೆ ಒಡ್ಡು ಗೆಡ್ಡೆ ಗೈಡೆನ್ಸ್ ಕೊರ್ದು ಮಲ್ತೊಂದುಲ್ಲ ಅಂಚೋದಪ್ಪನಾಗ ಆ ಇನಿ ನಿಕಲ್ಪ ಇನಿ ಸೇದಿನ ಮಹಿಳೆಯರು ಪನ್ಪಿನ ಒಂಜಿ ಚೋಕುಲು ವಿದ್ಯೆಗೋಸ್ಕರ ಪ್ರೊಫೆಷನಲ್ ಕೋರ್ಸ್ ಮಸ್ತ್ ಖರ್ಚು ಹಾಕೊಂಡು ಇನ್ನು ನನ್ನ ಮಗಕ್ಕೆ ಒಂಜಿ ಮೆಡಿಕಲ್ ಕಾಲೇಜ್ ಕಲ್ಪೋಡಾಂಡ ಆ ಸೀಟ್ ತಿಕ್ಕನಲ್ಲ 10 ಲಕ್ಷ ವರ್ಷ ಬೋರ್ಡ್ ಹಾಕೊಂಡು 500 ವರ್ಷ ಕೋರ್ಸು ಅಂಚಿನ ಆ ಸಾಮರ್ಥ್ಯ ಪೂರೈ ಪೂಜಿ ಅಂಚದು ಟ್ರಸ್ಟ್ ಇನ್ನೇ ಐಕ್ ಸಹಾಯ ಮಲ್ತೊಂದುಂಡು ನಿಕನ ಮುಲ್ಪ ಪಾಪದ ಜೋಕುಲು ಕಲ್ಪರ ಸಾಧ್ಯನೇ ಇಜ್ಜಿ ಬಂಡಿಡ್ತಾರ ದಯದಿದು ಒಂಜಿ ಆನಂದಿರಲು ಅರಡನ ಪಾತಿರ್ಲೆ ಆರು ಇಂಕ್ ಮಲ್ತನ ಖಂಡಿತವಾದ ಆ ಟ್ರಸ್ಟೆಡ್ ಎಂಚಿನ ಸ್ಥಿಕ್ಕನ ಕಾಸ್ತ ಸಹಾಯ ಖಂಡಿತವಾದ ಕೊರ್ಪದೆ ಬನ್ನಾಗ ಆ ಟ್ರಸ್ಟ್ ಸಾವಿರಾರು ಜೋಕುಲೆಗೆ ಬಿಲ್ಲವ ಸಮಾಜದ ಜೋಕುಲೆಗೆ ಮುಖ್ಯವಾದ 90% 95% ಬಿಲ್ಲವ ಸಮಾಜ ಕೊರ್ಪಿನಂಚಿನ ಸ್ಕಾಲರ್ಶಿಪ್ ಅವು ಆ ಜೋಕುಲಿನ ಪದ್ಧತಿ ಇದು ಖಾಲಿ ಪೊಕ್ಕಡೆ ತಗ ಇಲ್ಲಡೆ ಬತ್ತು ತೂಪೇರು ಇಲ್ಲಡೆ ಬತ್ತು ತೂದು ಇಲ್ಲಡೆ ಅಕು ಅಂದಾದತನ ಮಾತ್ರ ಸಹಾಯ ಮಲ್ಪರು ಇದನ್ನು ಕೊರ್ಪುಜರು ಕೊರ್ಪಿನ ಕಾಸಲ ಮಲ್ಲ ಅಮೌಂಟ್ ಅದಪ್ಪು ಜೋಕುಲೆ ಮಸ್ತ್ ಪ್ರಯೋಜನ ಹಾಪುಂಡು ಅಂಚದಪ್ಪನಾಗ ಸಮಾಜದ ಇನಿ ನಮ್ಮ ಈತ್ ನಮ್ಮ ಸಂಘಟನೆ ಅದು ಈತಿ ಬಿಲ್ಲವ ಸಂಘಟನೆ ಆಂಡಲ ನಂಗೆ ಒಂಜಿ ಎಡ್ಡಂತಿನ ಒಂಜಿ ಕೋರ್ಸ್ ಒಂಜಿ ಕಾಲೇಜ್ ಮಲ್ಪರ ಆಯ್ತು ಬಂದ ದುಃಖ ನಮ್ಮಡ ಉಂಡು ಖಂಡಿತವಾಗಿ ಕುದ್ರೋಳಿ ಒಂಜಿ ನಮ್ಮ ತೋಜು ಬರ್ಪಿನ ಒಂಜಿ ದೇವಸ್ಥಾನ ನಂಗೆ ನನ್ನ ಅವಕಾಶ ನಮ್ಮ ಮಲಮಲ್ಲ ಮುಖಂಡೇರು ನಮ್ಮ ಇನ್ನು ರಾಜಕೀಯ ಪಕ್ಷಡುಲ್ಲೇರು ಅಂಚದಪ್ಪನಾಗ ಅಕ್ಕನ ಸಹಾಯದ ಒಂದು ನಮ್ಮ ಪೂರ ಒಂಜಿ ಪ್ರತಿ ಒಂಜಿ ಚುನಾವಣೆ ಪೊರ್ತು ಬೇತೆಂಚೆ ಬೇತಗಳು ಒಟ್ಟುಗಾಪಿರು ಅಂಚಿನ ನಮ್ಮನ್ನ ಒಟ್ಟುಗಾಣ ಮಾತ್ರ ನಮ್ಮ ಸಮುದಾಯದ ಒಂಜಿ ಮುಖಂಡೆ ತುಂಬು ಬತ್ತೇಡ ನಮ್ಮ ಸಮಾಜವು ಖಂಡಿತವಾದ ಒಂಜಿ ಪುಂಡಿಯಾಣ ಜಾಸ್ತಿ ಸಹಾಯ ಮಲ್ಪೆ ಅಂಚದಪ್ಪನಾಗ ಯಾನ್ ಪನ್ಪಿನ ಅತ್ತೆ ಸಮಾಜ ಬೇತಗಳಿಂದ ತೂಪೇರು ಚುನಾವಣೆಯನ್ನು ಪಕ್ಷವನ್ನು ಅಂಚೆ ನಾವಂತೂ ನಮ್ಮ ಸಮಾಜ ಬಂದಾಗ ನಮ್ಮ ಸಹಾಯ ಮಲ್ಪೋಡೆ ಇನ್ನು ಈ ಊರುಡು ಹೆಂಗೆ ನಾನು ಲೆಪ್ಟಾದ ಅವಕಾಶ ಮಲ್ತು ಕೊರಿಯಾರು ಹೊಸಮ್ಮನೆ ಕಿನಿಗೋಳಿದ ಆ ಪ್ರದೇಶಡು ಇಂಚಿನ ಕೆಲಸ ಆವಡುತ್ತುಂಡ ದಯದೀದು ಬಲೆ ಬನ್ನ ಕಟೀಲ್ ಮುಲ್ಕಿ ಆ ಪರಿಸರಡು ನಿರಂತರವಾದ 22 ವರ್ಷ ಯಾನು ಸಮಾಜ ಸೇವೆ ಮಲ್ದೆ ಒಂದು ಅವಕಾಶ ಉಂಟು ಆ ಅಲ್ಪ ಆ ಪ್ರದೇಶದ ದಾದಾಂಡ ಕೆಲಸ ಆವಡುತ್ತುಂಡ ಆನಂದ ನಡಬಲ್ಲೆ ಇದನ್ನು ನೇರವಾದ ಎನ್ನಬಲ್ಲೆ ಈಗ ನಾವು ಹೋಟೆಲ್ ಕಿನಿಗೋಳಿ ಬಸ್ ಸ್ಟ್ಯಾಂಡ್ ಉಂಟು ಹೆಚ್ಚಾದ ಅಲ್ಪನೆ ಉಪ್ಪು ಅಲ್ಪನೆ ಜೀವನ ಉಂಟು ನಿಖಲಿಗೆ ಆ ಊರು ತಾಲ ಸಹಾಯತನ ಖಂಡಿತ ಮಲ್ಪ ಇನಿ ಒಂಜಿ ಪರಿಚಯ ಒಪ್ಪಂದಿನ ಇನಿ ವೇದಿಕೆಯಲ್ಲಿ ತದ ಅವಕಾಶ ಮಲ್ತುಕೊಂಡು ಅಧ್ಯಕ್ಷ ಆನಂದನಾಗ ಅಂಚನೆ ಸಂಘದ ಪೂರ ಅಧ್ಯಕ್ಷರು ಪದಾಧಿಕಾರಿಗಳಿಗೆ ಗಣ್ಯರಿಗೆ ನೇರಿನ ಸಮಾಜ ಬಂದರೆ ಒಂದಿಸ ಒಂದು ಎರಡು ಪಾತ್ರ ಮುಗಿತೊಂದಿಲ್ಲ. ಜೈ ಹಿಂದ್, ಜೈ ಕರ್ನಾಟಕ. ಕಜ್ಜಗು ಗುರ್ಕಾರ್ಲಾದ ಬತ್ತದ ಗುರ್ಕಾರ್ಮೆದ ಮದಿಪುನ ಪಟ್ಟೊನ್ನ ಶ್ರೀ ಪ್ರಮೋದ್ ಕುಮಾರ್ ಮಾಜಿ ಗುರ್ಕಾರ್ಲು APMC ಮಂಗಳೂರು ಇರೆಗೆ ಮಾತೆರ್ನ ಪರವಾದ ದಿಂಜಿ ಉಡಲ್ದ ಸೋಲ್ಮೆನನು ಕೊರೊಂದುಲ್ಲ ಸೇವಾ ಸಮಾಜ ರಿಜಿಸ್ಟರ್ಡ್ ಕೊಲ್ಲಿಯನೈತ ಬಂಧುಲೆಗೋಸ್ಕರ ಕರಿನ ಐತಾರದನಿ ನಡತಿನ ಪಂಥದ ಗೊಬ್ಬುದ ಇನಾಮು ಪಟ್ಟುನಲಿಸ್ ಈ ಇನಾಮು ಪಟ್ಟುನ ಆ ಒಂಜಿ ಕಜ್ಜನು ನಮ್ಮ ಬಿಲ್ಲವ ಸೇವಾ ಸಮಾಜ ಸಂಘ ರಿಜಿಸ್ಟರ್ ನೇತ ಕ್ರೀಡಾ ಕಾರ್ಯಂತೆರಾಯಿನ ನಿತಿನ್ ಕರ್ಕೇರ ಮೇರೆ ನಡಪಾದ ಕೊರಡು ಬಂದು ಅಡ ಭಿನ್ನಯ ಮಂತೊಂದುಲ್ಲ. ವೇದಿಕೆಯಲ್ಲಿ ಉಪಸ್ಥಿತಿರುವಂತಹ ಎಲ್ಲ ಗಣ್ಯರಿಗೂ ವಂದಿಸುತ್ತಾ ಹಾಗೂ ಮುಂಭಾಗದಲ್ಲಿ ಆಸೀನರಾಗಿರುವ ಎಲ್ಲ ಬಂಧುಗಳಿಗೂ ವಂದಿಸುತ್ತಾ ದಿನಾಂಕ 2/2/2025 ಅಂದು ನಡೆದ ವಾರ್ಷಿಕ ಕ್ರೀಡಾಕೂಟದ ಬಹುಮಾನ ವಿತರಣೆ ಈಗ ನಡೆಯಲಿದೆ. ವಿಜೇತರು ವೇದಿಕೆಗೆ ಬಂದು ಅತಿಥಿಗಳಿಂದ ಬಹುಮಾನ ಪಡೆಯಬೇಕಾಗಿ ವಿನಂತಿಸುತ್ತಾ, ಮೊದಲಿಗೆ ಮಕ್ಕಳ ಆಟೋಟ ಸ್ಪರ್ಧೆ 50 ಮೀಟರ್ ಓಟ LKG ಮತ್ತು UKG ವಿಭಾಗ ಪ್ರಥಮ ಮನ್ವಿತ್ ಕೊಲ್ಯ. ವೇದಿಕೆ ಉಪ್ಪುನಂಚಿಂತನ ಬಿನ್ನೇರು ಇನಾಮು ಗೆಂದಿನಕ್ಲೆಗ್ ನ್ಯಾಯ ಮಲ್ತೊಂದುಲ್ಲ. ದ್ವಿತೀಯ ರಿಷಿಕ್ ಕೊಲ್ಯ, ತೃತೀಯ ಯದ್ವಿಕ್. ದ್ವಿತೀಯ ರಿಷಿಕ್ ಕೊಲ್ಯ, ತೃತೀಯ ಯದ್ವಿಕ್. ಹಾಗೂ ಪ್ರೋತ್ಸಾಹಕ ಬಹುಮಾನ ರಿಯಾನ್ಶ್ ಕೊಲ್ಯ ಮತ್ತು ಲಾಶ್ಯ ಕೊಲ್ಯ. ಹಾಗೂ 100 ಮೀಟರ್ ಓಟ 1ರಿಂದ 4ನೇ ತರಗತಿ ಹುಡುಗರು ಪ್ರಥಮ ಜಾಕ್ಷ್ ಕಾರ್ಮೆಲ್ ಸ್ಕೂಲ್, ದ್ವಿತೀಯ ಕ್ರಿಶ್ ಹಾಗೂ ದಕ್ಷ್.
100 ಮೀಟರ್ ಓಟ 1ರಿಂದ 4ನೇ ತರಗತಿ, ಪ್ರಥಮ ಜಕ್ಷ್, ದ್ವಿತೀಯ ಕ್ರಿಶ್, ತೃತೀಯ ರಿದಿಕ್ ಉಚ್ಚಿಲ. ಜೋಕ್ಲೆಗ್ ಜೋರ್ದ ತಾಟಿದ ಹೊರಟು ಜೋಕ್ಲೇನು ಪ್ರೋತ್ಸಾಹ ಮಲ್ಪೋಡು ಬಣ್ಣದ ಭಿನ್ನಾಯ ಮಲ್ತಂದುಲ್ಲ. ಇದು ಮಹತ ನಮ್ಮ ಸಮಾಜದ ನನ್ನ ದುಂಬಾತ ಬೊಳ್ಳೆಲು 100 ಮೀಟರ್ ಓಟ 1ರಿಂದ 4ನೇ ತರಗತಿ, ಮಹಿಳೆ ಹುಡುಗಿಯರು, ಪ್ರಥಮ ಶಾರ್ಮಿ, ದ್ವಿತೀಯ ಅಂಶಿಕಾ, ತೃತೀಯ ಅದಿತ್ರಿ. 100 ಮೀಟರ್ ಓಟ ಹುಡುಗಿಯರು 1ರಿಂದ 4ನೇ ತರಗತಿ, ಪ್ರಥಮ ಶಾರ್ಮಿ, ದ್ವಿತೀಯ ಅಂಶಿಕಾ, ತೃತೀಯ ಅದಿತ್ರಿ. ನೂರು ಮೀಟರ್ ಓಟ 5ರಿಂದ 7ನೇ ತರಗತಿ ಹುಡುಗರು, ಪ್ರಥಮ ಆವಿಶ್, ದ್ವಿತೀಯ ಸಮರ್ಥ್, ತೃತೀಯ ಲೇಖನ್. ಮುಂದಿನದು 100 ಮೀಟರ್ ಓಟ 5ರಿಂದ 7ನೇ ತರಗತಿ ಹುಡುಗಿಯರು, ಪ್ರಥಮ ದೀಪ್ತಿ, ದ್ವಿತೀಯ ಸಮೀಕ್ಷಾ, ತೃತೀಯ ಜ್ಞಾನ. 100 ಮೀಟರ್ ಓಟ 5ರಿಂದ 7ನೇ ತರಗತಿ ಹುಡುಗಿಯರು, ಪ್ರಥಮ ದೀಪ್ತಿ, ದ್ವಿತೀಯ ಸಮೀಕ್ಷಾ, ತೃತೀಯ ಜ್ಞಾನ. ಪುದರ್ಲೆತ್ತನ ಜೋಕುಲು ಬೇಗ ಮಿತ್ತ ಚಾವಡಿಗೆ ಬತ್ತದ ಇನಾಮನು ಸ್ವೀಕಾರ ಮಲ್ಪಡು ಬಣ್ಣದು ಕೇನೊಂದುಲ್ಲ. 100 ಮೀಟರ್ ಓಟ 8ರಿಂದ 10ನೇ ತರಗತಿ, ಪ್ರಥಮ ಕೃತಿಕ್, ದ್ವಿತೀಯ ಇಮಾನ್ಶ್. 100 ಮೀಟರ್ ಓಟ 8ರಿಂದ 10, ಪ್ರಥಮ ಕೃತಿಕ್, ದ್ವಿತೀಯ ಹಿಮಾಂಶ್. ಜೋಕುಲು ಇಜ್ಜೇರ್ಂಡ ಇಲ್ಲಲ್ದ ಕುಲಿತ್ತೇರ್ನಂಡಲ ಬತ್ತದ ಆ ಇನಾಮನು ದೆತೊನೊಲಿ. ವಿಕೆಟಿಗೆ ಗುರಿ ಇಡುವುದು LKG UKG ವಿಭಾಗ, ಪ್ರಥಮ ಯದ್ವಿಕ್ ಕೊಲ್ಯ, ದ್ವಿತೀಯ ರಿಷಿಕ್ ಕೊಲ್ಯ, ತೃತೀಯ ಮನ್ವಿತ್. LKG UKG ವಿಕೆಟಿಗೆ ಗುರಿ ಇಡು, ಪ್ರಥಮ ಯದ್ವಿಕ್ ಕೊಲ್ಯ, ದ್ವಿತೀಯ ರಿಷಿಕ್ ಕೊಲ್ಯ, ತೃತೀಯ ಮನ್ವಿತ್. ತೃತೀಯ ರಿಷಿಕ್ ಕೊಲ್ಯ. ವಿಕೆಟಿಗೆ ಗುರಿ ಇಡುವುದು 1ರಿಂದ 4ನೇ ತರಗತಿ, ಪ್ರಥಮ ಗೌಶಿಕ್ ಕೊಲ್ಯ, ದ್ವಿತೀಯ ರಿದಿತ್ ಕೊಲ್ಯ, ತೃತೀಯ ಚಿನ್ಮಯ್ ತಲಪಾಡಿ. 1ರಿಂದ 4 ವಿಕೆಟಿಗೆ ಗುರಿ ಇಡುವುದು, ಪ್ರಥಮ ಗೌಶಿಕ್ ಕೊಲ್ಯ, ದ್ವಿತೀಯ ರಿದಿತ್ ಕೊಲ್ಯ, ತೃತೀಯ ಚಿನ್ಮಯ್. LKG UKG ವಿಭಾಗ, ಪ್ರಥಮ ಯದ್ವಿಕ್ ಕೊಲ್ಯ, ವಿಕೆಟ್ಗೆ ರಿಂಗ್ ಇಡುವುದು. ಯದ್ವಿಕ್ ಕೊಲ್ಯ, ರಿಷಿಕ್ ಕೊಲ್ಯ, ರಿಯಾನ್ಶ್ ಕೊಲ್ಯ. ಕೈ ನಿಲಿಕ್ಕೆ ತಾಟಿದ ಅವರು ಈ ಜೋಕ್ಲೆಗೆ ಪ್ರೋತ್ಸಾಹ ಕೊರಡು ಐದು ಬೊಕ್ಕ ಬಂಜಿ ನಿಲಿಕ್ಕೆ ಒನಸದಲ ವ್ಯವಸ್ಥೆ ಉಂಟು. ಈ ಪೊರ್ತುಡು ಕೈ ನಿಲಿಕ್ಕೆ ತಾಟಿ ಬರಡೆ ಜೋಕ್ಲೆಗೆ. ವಿಕೆಟ್ಗೆ ರಿಂಗ್ ಹಾಕುವುದು 1ರಿಂದ 4ನೇ ತರಗತಿ, ಪ್ರಥಮ ಗೌಶಿಕ್ ಕೊಲ್ಯ, ದ್ವಿತೀಯ ಧ್ರುವನ್ ಕೊಲ್ಯ, ತೃತೀಯ ದಕ್ಷ್ ವೈ ಕೊಲ್ಯ. ವಿಕೆಟಿಗೆ ರಿಂಗ್ ಹಾಕುವುದು 1ರಿಂದ 4ನೇ ತರಗತಿ, ಪ್ರಥಮ ಗೌಶಿಕ್ ಕೊಲ್ಯ, ದ್ವಿತೀಯ ಧ್ರುವನ್ ಕೊಲ್ಯ, ತೃತೀಯ ದಕ್ಷ್ ವೈ. ಧನ್ಯವಾದಗಳು ಸರ್. ಬಾಲ್ ಪಾಸ್ 1ರಿಂದ 7ನೇ ತರಗತಿ, ಪ್ರಥಮ ತ್ರಿಶಾಲ್ ಪರಿಯತ್ತೂರ್, ದ್ವಿತೀಯ ಅಂಶಿಕಾ ಕೊಲ್ಯ, ತೃತೀಯ ಆವಿಶ್.
ಮುಂದಿನದು ಲಕ್ಕಿ ಗೇಮ್ 1ರಿಂದ 7ನೇ ತರಗತಿ. ಪ್ರಥಮ ವೃಷ್ಟಿ ಕೋಟೆಕರ್, ದ್ವಿತೀಯ ಮನಸ್ವಿ ಕಿನ್ಯ, ತೃತೀಯ ಆವಿಷ್. ಲಕ್ಕಿ ಗೇಮ್ 1ರಿಂದ 7. ಪ್ರಥಮ ವೃಷ್ಟಿ ಕೋಟೆಕರ್, ದ್ವಿತೀಯ ಮಾನಸ್ವಿ ಕಿನ್ಯ, ತೃತೀಯ ಆವಿಷ್. ಮುಂದಿನದು ಮ್ಯೂಸಿಕಲ್ ಚೇರ್ ಮಕ್ಕಳ ವಿಭಾಗ. ಪ್ರಥಮ ವೇನಿಷ ಕೊಲ್ಯ, ದ್ವಿತೀಯ ಮಾನಸ್ವಿ, ತೃತೀಯ ಮಾನ್ವಿ. ಸಂಗೀತ ಕುರ್ಚಿ ಮಕ್ಕಳ ವಿಭಾಗ. ಪ್ರಥಮ ವೇನಿಷ ಕೊಲ್ಯ, ದ್ವಿತೀಯ ಮಾನಸ್ವಿ, ತೃತೀಯ ಮಾನ್ವಿ. ಮುಂದಿನದು ಮೈದ್ಯದಿಂದ ನಾಣ್ಯ ತೆಗೆಯುವ ಸ್ಪರ್ಧೆ 5ರಿಂದ 7. ಪ್ರಥಮ ಆರುಷ್ ಕುಂಪಲ, ದ್ವಿತೀಯ ಸಮೀಕ್ಷಾ ಕಣೀರ್ತೋಟ. ಪ್ರಥಮ ಆರುಷ್ ಕುಂಪಲ, ದ್ವಿತೀಯ ಸಮೀಕ್ಷಾ ಕಣೀರ್ತೋಟ. ಧನ್ಯವಾದಗಳು ಸರ್ ನಿಮಗೆ. ಮುಂದಿನದು ಲಿಂಬೆ ಚಮಚ ಓಟ. ಪ್ರಥಮ ಪ್ರಣ್ಯ ಕಿನ್ಯ, ದ್ವಿತೀಯ ಶಾರ್ಮಿ ಕೊಲ್ಯ, ತೃತೀಯ ರಿದಿತ್ ಕೊಲ್ಯ. ಪ್ರಥಮ ಪ್ರಣ್ಯ ಕಿನ್ಯ, ದ್ವಿತೀಯ ಶಾರ್ಮಿ ಕೊಲ್ಯ, ತೃತೀಯ ರಿದಿತ್ ಕೊಲ್ಯ. ಲಿಂಬೆ ಚಮಚ ಓಟ ಹುಡುಗಿಯರು. ಪ್ರಥಮ ರಿಧಿ ಸೋಮೇಶ್ವರ, ದ್ವಿತೀಯ ತೃಪ್ತಿ ಸೋಮೇಶ್ವರ. ಲಿಂಬೆ ಚಮಚ ಓಟ ಹುಡುಗಿಯರು. ಪ್ರಥಮ ರಿಧಿ ಸೋಮೇಶ್ವರ, ದ್ವಿತೀಯ ತೃಪ್ತಿ ಸೋಮೇಶ್ವರ. ಕಬ್ಬಿಣದ ಗುಂಡೆ ಎಸೆತ ಹುಡುಗಿಯರು. ಪ್ರಥಮ ಖುಷಿ ಕೋಟೆಕರ್, ದ್ವಿತೀಯ ರಿಧಿ ಸೋಮೇಶ್ವರ. ಕಬ್ಬಿಣದ ಗುಂಡೆ ಎಸೆತ. ಇನ್ನು ಧನ್ಯವಾದಗಳು ಸರ್. ಇನ್ನು ಮುಂದೆ ಮಹಿಳೆಯರ ವಿಭಾಗ. 100 ಮೀಟರ್ ಓಟ. ಪ್ರಥಮ ಆಶಾ ಕಿನ್ಯ, ದ್ವಿತೀಯ ಧನ್ಯಶ್ರೀ ಮಾಡೂರು. ಮಹಿಳೆಯರ 100 ಮೀಟರ್ ಓಟ. ಪ್ರಥಮ ಆಶಾ ಕಿನ್ಯ, ದ್ವಿತೀಯ ಧನ್ಯಶ್ರೀ ಮಾಡೂರು. ವೇಗದ ನಡಿಗೆ. ಪ್ರಥಮ ರೂಪ ಕೊಲ್ಯ, ದ್ವಿತೀಯ ಸುಧಾ ಸುರೇಶ್ ಕೊಲ್ಯ. ವೇಗದ ನಡಿಗೆ. ಪ್ರಥಮ ರೂಪ ಕೊಲ್ಯ, ದ್ವಿತೀಯ ಸುಧಾ ಸುರೇಶ್ ಕೊಲ್ಯ. ಮ್ಯೂಸಿಕಲ್ ಚೇರ್. ಪ್ರಥಮ ರಮ್ಯ ಲೋಕೇಶ್ ಕೊಲ್ಯ, ದ್ವಿತೀಯ ಸೌಮ್ಯ ಯೋಗೀಶ್ ಕೋಟೆಕಾರ್. ಮ್ಯೂಸಿಕಲ್ ಚೇರ್. ಪ್ರಥಮ ರಮ್ಯ ಲೋಕೇಶ್ ಕೊಲ್ಯ, ದ್ವಿತೀಯ ಸೌಮ್ಯ ಯೋಗೀಶ್ ಕೋಟೆಕಾರ್. ಸ್ಟ್ರಾದಿಂದ ಬಟಣಿ ತೆಗೆಯುವ ಸ್ಪರ್ಧೆ. ಪ್ರಥಮ ಮಮತಾ ಕಿನ್ಯ, ದ್ವಿತೀಯ ಸುನಂದ ಕೊಲ್ಯ. ಸ್ಟ್ರಾದಿಂದ ಬಟಣಿ ತೆಗೆಯುವ ಸ್ಪರ್ಧೆ. ಪ್ರಥಮ ಮಮತಾ ಕಿನ್ಯ, ದ್ವಿತೀಯ ಸುನಂದ ಕೊಲ್ಯ. ಧನ್ಯವಾದಗಳು ಸರ್. ಲಕ್ಕಿ ಗೇಮ್ ಮಹಿಳೆಯರು. ಪ್ರಥಮ ವಿಜೇತ ಕೊಲ್ಯ, ದ್ವಿತೀಯ ಶಶಿಕಲಾ ಅಡ್ಕ. ಲಕ್ಕಿ ಗೇಮ್. ಪ್ರಥಮ ವಿಜೇತ ಕೊಲ್ಯ, ದ್ವಿತೀಯ ಶಶಿಕಲಾ ಅಡ್ಕ. ಕಬ್ಬಿಣದ ಗುಂಡೆಸೆತ ಮಹಿಳಾ ವಿಭಾಗ. ಪ್ರಥಮ ತೃಪ್ತಿ ಸೋಮೇಶ್ವರ್, ದ್ವಿತೀಯ ಇಬ್ಬರಿಗಿದೆ ಆಶಾ ಕಿನ್ಯ ಮತ್ತು ಮೇಘಶ್ರೀ ಕೋಟ್ಯಾನ್. ಪ್ರಥಮ ತೃಪ್ತಿ ಸೋಮೇಶ್ವರ್, ದ್ವಿತೀಯ ಬಹುಮಾನ ಆಶಾ ಕಿನ್ಯ, ಮೇಘಶ್ರೀ ಕೋಟ್ಯಾನ್. ಕಬ್ಬಿಣದ ಗುಂಡೆಸೆತ ಪುರುಷರ ವಿಭಾಗ. ಪ್ರಥಮ ಜಿತೇಶ್ ಕೊಲ್ಯ, ದ್ವಿತೀಯ ನಾಗೇಶ್ ಕೊಲ್ಯ. ಕಬ್ಬಿಣದ ಗುಂಡೆಸೆತ ಪುರುಷರ ವಿಭಾಗ. ಪ್ರಥಮ ಜಿತೇಶ್ ಕೊಲ್ಯ, ದ್ವಿತೀಯ ನಾಗೇಶ್ ಕೊಲ್ಯ.
ಮುಂದಿನದ್ದು ಮಡಕೆ ಹೊಡೆಯುವುದು ಮಹಿಳಾ ವಿಭಾಗ. ಪ್ರಥಮ ಲವಿತಾ ಯತೀಶ್. ಪುರುಷರ ವಿಭಾಗ ಆವಿಷ್ ಕೊಲ್ಯ. ಮುಂದಿನದು ಟೀಮ್ ಸ್ಪರ್ಧೆ ಡಾಜ್ ಬಾಲ್. ಪ್ರಥಮ ಮಂಗಳ ಆ್ಯಂಡ್ ಟೀಮ್, ದ್ವಿತೀಯ ಪೂರ್ಣಿಮಾ ಆ್ಯಂಡ್ ಟೀಮ್. ಡಾಜ್ ಬಾಲ್ ಪ್ರಥಮ ಮಂಗಳ ಆ್ಯಂಡ್ ಟೀಮ್, ದ್ವಿತೀಯ ಪೂರ್ಣಿಮಾ ಆ್ಯಂಡ್ ಟೀಮ್. ಥ್ರೋ ಬಾಲ್ ಪ್ರಥಮ ಸುನೀತಾ ಭಂಡಾರಮನೆ ಆ್ಯಂಡ್ ಟೀಮ್, ದ್ವಿತೀಯ ರೂಪಾ ಆ್ಯಂಡ್ ಟೀಮ್. ಥ್ರೋ ಬಾಲ್ ಪ್ರಥಮ ಸುನೀತಾ ಭಂಡಾರಮನೆ ಆ್ಯಂಡ್ ಟೀಮ್, ದ್ವಿತೀಯ ರೂಪಾ ಆ್ಯಂಡ್ ಟೀಮ್. ಧನ್ಯವಾದಗಳು ಸುಧಾ ಸುರೇಶ್ ಮೇಡಮ್. ಕ್ರಿಕೆಟ್ ಜೂನಿಯರ್ ವಿಭಾಗ ಪ್ರಥಮ ಇಮಾನ್ಶು ಆ್ಯಂಡ್ ಟೀಮ್, ದ್ವಿತೀಯ ಲೇಖನ್ ಆ್ಯಂಡ್ ಟೀಮ್. ಜೂನಿಯರ್ ಕ್ರಿಕೆಟ್ ಪ್ರಥಮ ಇಮಾನ್ಶು ಆ್ಯಂಡ್ ಟೀಮ್, ದ್ವಿತೀಯ ಲೇಖನ್ ಆ್ಯಂಡ್ ಟೀಮ್. ಕ್ರಿಕೆಟ್ ಸೀನಿಯರ್ ವಿಭಾಗ ಪ್ರಥಮ ವೇಣುಗೋಪಾಲ್ ಕೊಲ್ಲೆ ಆ್ಯಂಡ್ ಟೀಮ್. ಕ್ರಿಕೆಟ್ ಸೀನಿಯರ್ ವಿಭಾಗ ಪ್ರಥಮ ವೇಣುಗೋಪಾಲ್ ಆ್ಯಂಡ್ ಟೀಮ್, ದ್ವಿತೀಯ ಈಶ್ವರ್ ಕಣ್ಣೀರ್ ತೋಟ ಆ್ಯಂಡ್ ಟೀಮ್, ಈಶ್ವರ್ ಸುವರ್ಣ ಕಣ್ಣೀರ್ ತೋಟ ಆ್ಯಂಡ್ ಟೀಮ್. ಧನ್ಯವಾದಗಳು. ಹಗ್ಗ ಜಗ್ಗಾಟ ಮಹಿಳಾ ವಿಭಾಗ ಪ್ರಥಮ ಪೂರ್ಣಿಮಾ ಆ್ಯಂಡ್ ಟೀಮ್. ಹಗ್ಗ ಜಗ್ಗಾಟ ಮಹಿಳೆಯರ ವಿಭಾಗ ಪ್ರಥಮ ಪೂರ್ಣಿಮಾ ಆ್ಯಂಡ್ ಟೀಮ್, ದ್ವಿತೀಯ ಸವಿತಾ ಸಂತೋಷ್ ಆ್ಯಂಡ್ ಟೀಮ್. ಹಗ್ಗ ಜಗ್ಗಾಟ ಪುರುಷರ ವಿಭಾಗ ಪ್ರಥಮ ನಿತಿನ್ ಕರ್ಕರ್ ಆ್ಯಂಡ್ ಟೀಮ್, ದ್ವಿತೀಯ ಶಶಿಕಾಂತ್ ಪರಿಯತ್ತೂರು ಆ್ಯಂಡ್ ಟೀಮ್. ಇಲ್ಲಿಗೆ ಬಹುಮಾನ ವಿತರಣೆ ಕಾರ್ಯಕ್ರಮ ಮುಕ್ತಾಯವಾಯಿತು. ಕ್ರೀಡಾಕೂಟದಲ್ಲಿ ಭಾಗವಹಿಸಿದ ಎಲ್ಲರಿಗೂ ಧನ್ಯವಾದಗಳು ಮತ್ತು ಸಹಕರಿಸಿದ ಸರ್ವರಿಗೂ ಧನ್ಯವಾದಗಳು. ಪಂತಗೊಬ್ಬದ ಪಂತಾರ್ತಿಲೆಗೆ ಇನಾಮನ ಕೈಪಾಗಪಾದ ಕೊರ್ನ ಮಲ್ಲ ಬಿನ್ನೆರೆಗೆ ದಿಂಜಿ ಬಿಡಲ್ದ ಸೊಲ್ಮೇಲು ಅಂಚನೆ ಇನಾಮನ ದೆತ್ತನ್ನ ಪಂತಾರ್ತಿಲೆಗಳ ದಿಂಜಿ ಬಿಡಲ್ದ ಸೊಲ್ಮೇಲು ಈ ಒಂಜಿ ಪಂತಗೊಬ್ಬದ ಇನಾಮ ಪಟ್ಟುನ ಲೇಸನ ಬಾರಿ ಪೊರ್ಲುಡೆ ನಡಪಾದ ಕೊರ್ನ ನಮ್ಮ ಸಂಘದ ಕ್ರೀಡಾ ಕಾರ್ಯಂತರು ನಿತಿನ್ ಕರ್ಕೇರ ಅಂಚನೆ ಅರೆಗೆ ಬೆರಿತಾಂಗ್ ಕೊರ್ನ ಮೋಹನ್ ಮಾಡೂರು ಮೇರೆಗಿಲ ದಿಂಜಿ ಬಿಡಲ್ದ ಸೊಲ್ಮೇಲು. ಈಶ್ವರ್ ಸುವರ್ಣ ಕಣ್ಣೀರ್ ತೋಟ 47ನೇ ವಾರ್ಷಿಕ ಸಮಾರಂಭದ ಉದ್ಘಾಟನೆ ಮಂತಿನ ಶ್ರೀ ದಿನೇಶ್ ಅವರ ಅಂಚನೆ ಅಧ್ಯಕ್ಷತೆ ವಹಿಸೊಂದಿನ ಪ್ರಮೋದ್ ಕುಮಾರ್ ಮಾಜಿ ಅಧ್ಯಕ್ಷರು APMC ಮಂಗಳೂರು ಅಂಚನೆ ಕೇಶವ ಪೂಜಾರಿ, ಪ್ರವೀಣ್ ಬಗಂಬಿಲ, ಭಾಸ್ಕರ್ ತೊಕ್ಕೋಟು, ಮಹೇಶ್ ಪ್ರಸಾದ್, ಮನೋಹರ ವಕೀಲರು, ಬಿ ಹರೀಶ್ ಪ್ರಸಾದ್, ಲೋಕೇಶ್ ಸುವರ್ಣ, ಗಣೇಶ್ ಕೊಲ್ಯ ಮೊಗಲೇ ಮಾತೆರೆಗಳ ಒಟ್ಟಿಗೂ ಧನ್ಯವಾದ ಸಮರ್ಪಣೆ ಮಂತೊಂದುಲ್ಲೆ. ಅಂಚನೆ ಇನಿತ ಸಮಾರಂಭಗೂ ವೇದಿಕೆ ಉಪ್ಪುನ ಮಾತಾ ಗಣ್ಯರೆಗಿಲ ಒಂಜೇ ಪುದರಡೆ ಧನ್ಯವಾದ ಸಮರ್ಪಣೆ ಮಲ್ತೊಂದು ಬತ್ತಿನಂಚಿನ ಮಾತಾ ಸಮಾಜ ಬಾಂಧವರಿಗಿಲ ಧನ್ಯವಾದ ಸಮರ್ಪಣೆ ಮಂತೊಂದುಲ್ಲೆ. ಅಂಚನೆ ಮಾಧ್ಯಮ ಮಿತ್ರರೇ ಹೊಸಕುರಲ್ ಬಕ್ಕ ಹಬ್ಬಕ್ಕ ಟಿವಿದಗಳು ಅಂಚನೆ ಉದಯವಾಣಿ ಮೋಹನರಿಗೆ ಅಂಚನೆ ವಿದ್ಯುತ್ ಅಲಂಕಾರ ಮಂತಿನ SGK ಗಣೇಶ್ ಬಕ್ಕ ಗಂಗಾಧರ ಕುಜುಮಗದ್ದೆ ಎಂಬರಿ ನಮ್ಮ ಮಂದಿರದ ಅಲಂಕಾರನು ಅಂಚನೆ ಸ್ವಾಗತ ಕಮಾನು ಮಂತಿನ ಮಂತಿರಿ ವೇದಿಕೆನ ಅಲಂಕಾರ ಮಂತಿನ ಮಹೇಶ್ ಕಣ್ಣೀರ್ ತೋಟ ಬಕ್ಕ ಶಾಮಿಯಾನ ಕ್ರೀಡಾಕೂಟಡು ಶಾಮಿಯಾನ ಬಕ್ಕ ವನಸ್ಥ ವ್ಯವಸ್ಥೆ ಮಂತಿನ ಶ್ರೀನಿವಾಸ
ಭಜನಾ ಮಂಗಲೋತ್ಸವದಲ್ಲಿ ಭಾಗವಹಿಸಿದ ಮಾತಾ ತಂಡಲಿಗಳ ಅಂಚನೆ ಬಿಲ್ಲವ ಸೇವಾ ಸಮಾಜ